कोण है सुशांत? हाय हाय सुशांत, कैसे हो? सभी लोग कैसे हो? कैसे हो? एक लाइक एंड कमेंट कर दो। कौन कौन है लाइव पे? आई बड़ी अमीर पुलिस रुंडू रुंडू आर उड्डू ಎಂತವ ಬಡ್ಡಿ ಬಡ್ಡಿ ಗೆಬ್ಬುದೀಪ ಅಪ್ಪೆ ಟೀಚರ್ ಈ ಪೊಲೀಸ್ ಅದ ಕಾರ್ಡುಗಳು ನಿನ್ನೆ ವೆನಿತ ಕಾರ್ ಏರೊಂದೊಂದು ಯಾನು ಕುಡ್ಲ ಬಿರ್ವಾಸ್ ದಾದಯ್ಯ ನಿನ್ನ ಎಂಚಿನ ಅಂದು ಗೊತ್ತಿಜ್ಜಿ ಕುಲೋ ನೆನೆಟೆ ಬಕ ದಾದ ಮನ್ಪೊಡಿ ಯಾನು ಕಾರ್ದೊಲ್ಲ ಕುಚಿದೀನಿ ಯಾನು ಸುರ್ಮಂತನೈ ಓ ಕಿತ್ತ ಕಾಸು ಕೊರ್ರಿಜ್ಜ ಅಂಚನೆ ಬೋಬುಣ ಓ ಅಂದ ಒಲ್ತಾ ನು ಕೂಡ ಬಿರ್ಬಾಸು ಸುಶಾಂತ್ ಬಾತದ ಕಮೆಂಟ್ ಆತಂದು ಲೈಕ್ ಆತಂದು ಕೂಡ ಒಲ್ತಾ ಅದಕ್ಕೇನು ವಾಟ ಪಂಡ್ಯಾ ಹಾಯ್ ಕೋಟ್ಯಾನ್ ಹಾಯ್ ಅಕ್ಕ ಹೆಂಗನೆ ಉಳ್ಳಾರು ಲೈಕ್ ಡನ್ ಥ್ಯಾಂಕ್ ಯು ನಾನು ಸೂಪರ್ ಆയിട്ട് ಉಳ್ಳೇಲಾ ನೀನೇಂದ್ರಲ್ಲ ಪಾನಿಪುರಿ ಎಲ್ಲ ಬಿತ್ತೆ ಉಂಟು ಡ್ಯಾನ್ಸ್ ಅತ್ತು ಭರತನಾಟ್ಯ ಬಕ ವನಿತಾ ದೇ ಕಾಸ್ ಪಪ್ಪುಜ ಮಾರಯಾ ಪನೋಡು ಕೋಟ್ಯಾನ್ ಪನೋಡು ಕೇಳೇನು ಇನ್ನೇನು ಗೆಳೆಯ ನಡಿಗೆ ಪ್ರೀತಿಸು ನನ್ನನು ನಿನ್ನ ನಿನ್ನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು ದಾದ ಪನ್ಪುನಿ ಫುಲ್ ಮಳೆ ಆರಾಯತ್ಲು ಎಂದ್ರ ಮಲೆ ಉಡೆ ಮಲೆಮೇ ಇಲ್ಲ ಬೇಯ್ಲು ನಿನ್ನೆಲ್ಲ ಮುಂಜಾನೆ ತೆಲಿಂತು ಇಪ್ಪ ಇಲ್ಲ ಎಲ್ಲ ಬೈಡು ಓಡೆ ಮುಟ್ಟ ಬಲ್ತಿನ ಲಲಿತಾ ಓಡೆ ಮುಟ್ಟ ಬಲ್ತಿತ್ತ ಪಂಡ ಇಡೆ ಮುಟ್ಟ ಬಲ್ತಿತ್ತೆ ಚಳಿ ಜ್ವರ ಶುರು ಆತಂಡು ಇತ್ತೆ ಮಾತ ಕೋಡಿಲ್ಲುಂಡು ಚಳಿ ಜ್ವರ ಕಕ್ಕುನಿಗೆ ಅವು ಒಂದು ಪೂರ ಉಂಡು ಅರ್ಶಿನ ಲೈವ್ ಉಂಡು ಅಲ್ಪ ಅಂದಂದು ಆಲೊಡ್ತಿ ಬೈಯಾಗ ಮನ್ಪುನಿ ಕಾಣೆ ಬಂತಾರೆ ಯಾನ್ ಹೋದ್ ಕಮೆಂಟ್ ಬಾರ್ದು ಬತ್ತಿತ್ತ ಬಗೆ ಏರ್ಲೆತ್ತಿಜೆ 87 ಜನ ಲೈನ್ ಇತ್ತೇರು ಒಂಜಿ 2 ಕಮೆಂಟ್ ಪಾಡಿಯ ಅಲ್ದ್ರ ಬಕ್ಕ ಒಂಜಿ ಲೈಕ್ ಕೊರಿಯ ಬತ್ತೆ ಸ್ಟಾರ್ ಥ್ಯಾಂಕ್ ಯು ತೆಂಕಾಲ ಸೂಪರ್ ಸ್ಟಾರ್ ಎಕಡು ಸ್ಪಾರ್ಕಲ್ಸ್ ಈತೆ ಸ್ಟಾರು ದಾದ ಕಜಿಪು ಇಂಕ್ ಕೋಡದ ಬೂತ ಇದು ಅಂತ ಗಸಿತ್ತನು ವನಿತಾ ಇನ್ನು ಅಂದಾದ ಮಂತೆ ಬೊಕ್ಕ ನೀರುಳ್ಳಿ ಸಾರು ಮಂತೆ ಬೊಕ್ಕ ದಾದ ಮೀನ್ದ ಅವಸ್ಥೆ ಕೇಂಡ ಸಾಧ್ಯನೇ ಇಜ್ಜಿ ಮೀನುಂಡತ ರೇಟು ಜಾಸ್ತಿ ಅದು ಉಂಡತ ಚಲಿ ಆಪುಂಡು ದಾದ ಮಲ್ಪುನು ಬಂದು ಗೊತ್ತಾಪುಜಿ ಟ್ಯಾಬ್ಲೆಟ್ ಉಂಡ ಅರೆ ಯಾರ್ ಕ್ಯಾ ಯಾರ್ ತು ಐಸೆ ಕರ್ತಾಯಿ क्या रे ये क्या है मैसेज आ गया मेरे को क्या रे 50% अलर्ट आता है मर्द कनले अवेंच 50% अलर्ट आपनो नेंग तू ओडू अब्बो देवा मेरा दिल भी इतना पागल है ये प्यार तो तुमसे करता है मेरा दिल भी
कितना पागल है ये प्यार तो तुमसे करता है करता है. ಅನ್ಲಿಮಿಟೆಡ್ ಪಾಡ್ದಿನ ಯಾನು ಇತ್ತನೇ 50% ಬರ್ಪುಡು ಮಾರ್ರೆ. ಅನ್ಲಿಮಿಟೆಡ್ ಪಾಡ್ದಿನ ಇತ್ತನೇ 50%. ನೀನೆಂದು ನನ್ನವನು ಮಚ್ಚ ಅಲ್ಪ ಜನ ಇಜ್ಜೇರು ಲೈವೋಡು ಅಂದ್ಯ ವನಿತಾ ಇತ್ತೆ ಏರ್ಲಿ ಇಜ್ಜೇರಿಯ ವನಿತಾ ಜಾಸ್ತಿ ಮಸ್ತ್ ಕಮ್ಮಿ ಆತೇರದು ಅದಂದು ಗೊತ್ತುಜ್ಜಿ. ಆಲ್ ಪಾತೇರೊಂದು ಇಜ್ಜಲತ ದೀದು ಬಿಡ್ತಲ್ಲ ಆಲ್ ಹಂಚಿರಿ ಏನ್ ಎಕ್ಕಡೆ ಪೋತಾಯನ್ ಪೋದು ಕಮೆಂಟ್ ಪಾಡ್ದು ಲೈಕ್ ಹೊಡ್ದು ಬತ್ತೆ ಜನ ಇಜ್ಜೇರು ಬರ್ಪಜೇರು ಕಾಲಂಜಿ 4-7 ಜನ ಮೆಸೇಜ್ ಮಂತಿತ್ತೇರು ಐತ ನಡುಟು ಪೋದು ಏನ್ ಮಂತೆ ಐಟ ಪಗಲ ಅಕ್ಕಿ ಇತ್ತೇರು. ವನಿತಾ ದಾದ ಮಲ್ಪುನು ದಾದ ಮಲ್ಪುನು ಬಂದು ಪನ್ಪುನು ಎಂದಾಲಿಜ್ಜಿ 4 ಕಿಲೋ ನೀನು ಅದ ವನಿತಾ. ಹಿಂದೆಂದು ನಿನ್ನನ್ನು ಮರೆತು ನಾನಿರಲಾರೆ ಇನ್ನೆಂದು ನಿನ್ನನ್ನು ಅಗಲಿ ಬದುಕಿರಲಾರೆ ಒಂದು ಕ್ಷಣ ತಾಳಲಾರೆ ವಿರಹವನ್ನು. చలియాపుడు చలియాపుడు తప్పద మందిరి పార్దు పోదెత్తు చెప్పు నీకు చలి అప్పుడు మారయా ఇంక తరపోయినప్పుడు నజ్జెరవు దీపెత్తాయి పెదం దీపే డిబ్బ వండుదు വെച്ചപ്പാത്തേട്ട് മര്യാദത്തെ എനിക്ക് ഉണ്ടിത്തെ 50% ഉണ്ട് മുಗಿನ ದುಂಬಿ ಇಂಕ ಬರಪ್ಪ 39 ರೂಪಾಯಿ ಪಾಡ್ದಿಲ್ಲ ಮಾರ ಯಾರು ಬಿದೇ ಬರ್ತದೆ ದುಂಬಗು ಅಂತೆ ಬೊಲಿ ಕಿರಿಗುಲ್ಗ ಅಂದಲ್ಲ ಕುರ್ಸದಿದ್ದು ಬೊಲಿ ಕಿರಿಗುಲ್ವೆ. ಓಕೆ ಪ್ರಜ್ಜು ಕೋನ್ರೆ ಪ್ರಜ್ಜು ಅವು ಕೋನ್ರೆವನೇ मैं थोड़ा कुर्सी को इधर रख के बैठती हूँ, इधर जाल में बैठते हैं. तुम है ना मेरे को ये डाल करेंसी डाल जा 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 रे. मैं अभी मोबाइल इधर नहीं ले गया, छोटा मोबाइल अंदर है. तरे मैंने कम्मी उंडा इज्जी वनिता दादंದು ಗೊತ್ತು ಜಿ ಕಮ್ಮಿಜ್ಜಿ ಪ್ರಜ್ಜುಗೆ ಲೈಕ್ ಡನ್ MK ಫೇಸ್ ಥ್ಯಾಂಕ್ ಯು ಲೈಕ್ ಕೊಡಿ. പോയ എന്നോട് കാശിച്ച് പാടിയാ 33 ರೂಪಾಯಿ പാടിയാ ನಟ್ಟೊಂದಿಲ್ಲ ತಾಯಿತ್ತು ತೂಲೆಯ ವನಿತ 33 ರೂಪಾಯಿ ಪಾಡ್ರೆ ಪನಿಯಾ. ಜ್ಯೋತಿಷಿಸ್ ಲೈವ್ ಮಾಡಲ್ವ ಇವಾಗ? ಯಾವ ಜ್ಯೋತಿಷಿಸ್ ನಂಗೆ ಗೊತ್ತಿಲ್ಲ ಅಲ್ವಾ ಯಾರಂತ, ಗೊತ್ತಿಲ್ಲ ಯಾರು ಅಂತ. ಜ್ಯೋತಿಷಿಸ್ ಯಾರು ಇವರೇ? ಜ್ಯೋತಿಷಿಸ್ ಯಾರ? ನನ್ನ ಕಿವಿದು ನೋಡ ವಜ್ರದ ಕಲ್ಲು. ವನಿತಾ ಪಾಡ್ಬಲ್ ನಿಕ್ ಇಂಕ ವನಿತಾ ಬರ್ಚಿ ಇಂಕ ಈ ಪಾಡು ವನಿತಾ ಡೆಂಡ ನಂಬರ್ ಇಜ್ಜಿ ಜನ ಪಾಡ್ಪಾದ್ವೆ 33 ಪಾಡ್ ಬೇಗ 50% ಇಪ್ಪುನು ಎಂಚಿನ ಕಂಜಸ್ ಕೋಟಿ ತೂಲಯ ವನಿತಾ ಇಂಚ ಮೆಂಪರ ಬಲ್ಲಿಯತ ಕೊರೋಡಾತ ಈತು ಬರಪ್ಪನಗ ನಾನೊಂದು ಎಡ್ಡೆಡಿಗೆ ಏನು ಮಾರ್ರೆ ಕಂಜಸ್ ಮನ್ಪರ ಬಲ್ಲಿಯ ವನಿತೆಗೆ ನಂಬರ್ ಇತ್ತದನ್ನ ಗ್ಯಾರಂಟಿ ಅಲ್ಲಿ ಪಾಡ್ದು ಪನ್ನೊಡು ಬಂಡೆ ತೆಜ್ಜಿ ಆತ ವನಿತಾ ಕಂಜೂಸು ಕುರ್ತು ಸಾಕಾತು. ಈತ 33 ಪಾಡು ಮಾರೆ 50% ಅರ್ಧದ ಪೋಡಿ ಅಕಾಡೆಮಿನಿ ಗೊತ್ತಿದ್ರೆ ಯಾನೇ ಪಾಡ್ದ್ವೆ ಏನೇ ಇನ್ನು 389 ಪಾಡ್ದೆ ನೆಕ್ಕ್ಯಾನು ಆಂಡಲ್ಲ ಎಂಕ್ ಅನ್ಲಿಮಿಟೆಡ್ ಇಜ್ಜದ ಅಂದಿಗೆ बाहर बैठता है ना मैं बहुत बहुत सुंदर गाली आता है, बहुत अच्छा गाली है. ಕಾಸಿಜ್ಜಿ ಮಾರಯ್ಯ ನಿಂಡ ಕಾಸಿಜ್ಜ ಕಾಸು 33 ರೂಪಾಯಿ ಇಜ್ಜ ನಿಕ್ಕು ಶೆಕ್
ಇಂಚ ಬಂದ್ರೆ ಬಲ್ಲಿ ಇಂಚ ಬಂದ್ರೆ ಇಜ್ಜಾತ ವನಿತಾ ಇಂಚ ಬಂದ್ರೆ ಇಜ್ಜಾತ ತೂಲ ತೂಲ ಕಣ್ಣು ಬೇನೆ ಕಣ್ಣು ಕೇಳೇನು ನಾನೆಂದು ಗೆಳೆಯ ನೋ ಕ್ಯಾಶ್ ಪುನಿ ಮಲ್ಲೆಜ್ಜಿ ಮೊಬೈಲ್ 7 ఆండల పోదు పాడిపోద్దు 30 బజ్జి పాడుతూ ఇంకా పాడు లాన్ తెప్పు తులా నికల్ సెంట్ కాంచో క్యాంచో కేంచో అంచపూర పండ్ర బల్లి అందుకే నగర అప్ప పాడు ఇంచ మత 12 ఆవా ಹೌದವ ಹಾಗೆಲ್ಲ ಹೇಳಿದ್ರೆ ಆಗ್ತದಾ ನೀನಿರುವಾಗ ಎನ್ಮನೆ ಲೈಕ್ ಉಮೇಶ್ ಗೌಡರ ಓಯಾ ಬೇರೆಡುಲ್ಲೆ ಒಜ್ರ ಪಾಡು ಮಾರಯ್ಯ ಭಾರತಿ ನಮಸ್ತೆ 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 ಅನ್ಲಿಮಿಟೆಡ್ ಪಾಡದಿನತ್ತ ಕಟ್ಟಾಪುಜಿ ಆಪುಣಿಯ ಐತೆ 50% ಬರ್ತನೆ ಇಂಕ್ ಕನ್ನದಿಲ್ಲ ಈ ಸೈಡ್ ಉಡತ ಮಾಟೆ ಒಂಥರ ಕೆಂಪಾತ ಒಲ್ಪಲ್ಲೇರು ಪೂರ ಒಲ್ಲರಿಗೆ ಗೊತ್ತಿಜ್ಜ ಬರ್ಬೇರಿತ್ತ ಒಂಜೊಂಜಿಲಕ್ಕೊಂದು ಬರ್ಬೇರು ನಿಕ್ ಬರ್ಸ ಉಂಡದೆ ಅಲ್ಪ ಇಜ್ಜು ಮೇಷ ಎಂತ ಮಾಡುದಾ ಮಳೆ ಇಲ್ಲ ಬಿಸಿಲು ಮಾತ್ರ ಇರುವುದಿಲ್ಲಿ ಡಾಟಾ ಸೆಟ್ಟಿಂಗ್ಸ್ ಚೇಂಜ್ ನಿನ್ನ ಯೂಸ್ ದ ಗೊತ್ತಿಜ್ಜಿ ಎಂಕೆ ಬೊಕ್ಕ ತೂಡು ಎಂಚ ಆತನ ಪಂಡದು ತೂಪೆ ಉಮೇಶನಲ್ಲಿ ಪೆಂಚ ಕಾಡು ಬರ್ಸೊಂಡ ಬರ ಆತನ ಮರೆತ ಬಲ್ಪರೆ ಪುಡಿಸೋತಿಜ್ಜಿ ಎಂಕಲ್ ಹಾಕೊಂಡು ಬಲ್ತದ್ವೆ ಅಂದು ರಾತ್ರಿಗೆ ಸುರಪಿನೆಂಕಿ ಮೊಬೈಲ್ ಏರ ಮಂತದೇರಿ ಎಂಕ್ ದಾದನ ಮೊಬೈಲ್ ಲೈವ್ ಉಡುಪೆರ ಬಲ್ಲಿ ಅಂಚ ಇಂಚ ಪಂಡದು ದಾಲಾಪುಜಿ ಆಪುಂಡು ಹೆಂಗೆ ಗೊತ್ತಿಜ್ಜಿ ಪಾಡು ಪಾಡು ಮರ್ಯಾದಿರಿ ಪಕ್ಕಡೆ ಬೆಚ್ಚ ಕಟ್ಟ ಹೊರ್ಸಿ ಕಟ್ಟಾಂಡ ಈಗ ಜವಾಬ್ದಾರಿ ಪಾನಿಪುರಿ ಯಾವ ಪುರ ಅತ್ತೆ ಅವು ಕಾಸು ಕಟ್ಟಾಪುಜಾ ಗಿಫ್ಟ್ ಕೊರೊಂದು ಪತ್ತಾಯ್ತು ಗಿಫ್ಟ್ ಸೈಡ್ ಬೈ ನಡಿದ ಕಾಸು ತಲ ಕಟ್ಟಾಪುಜಾ ಈ ಪಾನಿಪುರಿ ತಿನ್ನ ಹೆಂಗೆ ಭಾರಿ ಆಸೆ ಒಂದುಂಡು ಮಾರೈತೆ ಪಾನಿಪುರಿ ಮತ್ತು ಕಡಪುರ್ನಾಗ ಸತ್ಯ ಹೆಂಗೆ ಓಡು ಶೇ ಬೊಕ್ಕ ಮರೆಯಲ್ಲ ತಿನ್ರ ಬಲ್ಲಿ ಪಂಡದು ಏನು ಹೆಂಗಿತ್ತ ಪಾನಿಪುರಿ ಅತ್ತೆ ಹೆಂಗೆ ಕಾಜು ಕಾಜು ಮಸಾಲ ಬೊಕ್ಕ ನಾನ್ ಅಬೋಡು ಕಾಸು ಕಟ್ಟಾಪ ಏತಾಪ ಫಸ್ಟ್ ಪಾಡ್ನಾನಿಗೆ ಏತಿಕ್ಕು ಕಾಸು ಕಟ್ಟ ತಿಕ್ಕೊಂಡು ಇಷ್ಟನೇ ಈಗ ಅಬ್ಬಾ ಯಾನೊಂಜಿ ಪಾನಿಪುರಿ ತಿನ್ಬೋದಕ್ಕೋ ಅವು ಟೇಸ್ಟ್ ಪೋಡು ನಾಲಾಯ್ಗುಂಡತ್ತ ನಮ್ಮ ತಿನ್ನಗನೆ ಎಂದು ಆವು ಪಂಡು ದಾಂಡ ಮಾತ್ರ ಬಾಕಿದ ಕೂಡ ತಿನ್ಪುಜಾನು ಆ ಉಡಿಪುಡು ಒಂಜಿ ಲಾಸ್ಟ್ ಒಂಜಿ ಉಂಡಿಯ ಒಂದಿತ್ತು ಅವು ತಿಂದಿನತಿ ಅವಜು ಒಂಜಿ ಟೇಸ್ಟ್ ಬೇತೆ ಆಯ್ತಾ ಪೂರಿ ಉಂಡತ್ತ ಭಾರಿ ಕ್ರಂಚ್ ಉಂಡು ಎಡ್ಡ ಪುಂಡು ತಿನ್ರೆ ಮಸ್ತ್ ತಿನ್ಪ ಅವನು ಒಂಜಿ ಸಾಧಾರಣ ತಿನ್ಪೆ ಬೊಕ್ಕ ಹಿಂಗೆ ದೇಯಿ ಪೂರಿ ಒಂದು ದೇಯಿ ಪಾನಿಪುರಿ ಗೊತ್ತುಂಡ ಕೊಜ್ಜಪ್ಪಾರ್ದು ಪಾನಿಪುರಿ ಕೊರ್ಪೆ ಅವಲ ಮಸ್ತ್ ಇಷ್ಟ ಹೆಂಗೆ ಸ್ವೀಟ್ ಪಾರ್ದು ಕೊರ್ಪೇರು ಸೂಪರ ಮಸ್ತ್ ಇಷ್ಟ ಹೆಂಗೆ ಅವು ಪೂರ ಹೆಂಗೆ ಕಾಜು ಮಸಾಲ ಬೊಕ್ಕ ನಾನು ಉಂಡತ ಅವು ಪೂರ ಇಷ್ಟ ಹೆಂಗೆ ಆಸೆ ಒಂದುಂಡು ಏನನ್ನ ಲಗಾಡಿ చెప్పాలి ಉಡುಪಿ ಬತ್ತಲ್ಡ ಇಲ್ಲಡ ಮಲ್ಪರ ಆಪಡು ಓಯ್ನು ಅವು ಬರ್ಚಿ ಏ ಅಂಕುಲು ಯಾನ ಅದು ಮಂತದ್ದು ಒವೆಲ್ಲ ತಿಂದ್ರೆ ಬೆಲಿಪಿ ಇದೈದು ಐಟಮ್ಸ್ ಉಂಡತ ಪಾನಿಪುರಿ ತಾಯನೇ ಎಂಕ ಮಂತದ್ದು ಕೊರಡು ಯಾನ ಮಂತದ್ದು ಯಾನ್ ತಿನ್ಪುಜಿ ಎಂಕ ಅವು ಇಷ್ಟಲ್ಲ ಇಜ್ಜಿ ಎಂಕ ನಾ ಆ ಪಾನಿಪುರಿ ತಂಗ ಒಂಜೋಲಿ ಪಾನಿಪುರಿದ ಇಡೇ ಬರ್ತದೆ ಎಂಕ ಮಂತು ಕೊರಡಲ್ಲ ಯಾನ್ ತಿನ್ಪೆ ಎಂಕ ಅವು ಆಪುಜಿ ಎಂಕ ಯಾನೇ ಮಂತ್ ತಿಂದ್ರೆ ಬಲ್ಲಿ ಎಡ್ಡೆ ಆಪುಜಿ ಟೇಸ್ಟ್ ಇಜ್ಜಿ ಅಕಲ್ ಮಂತು ಕೊರಡ ಮಾತ್ರ ತಿನ್ನೋಡು ಒವ್ಲ ವಸ್ತು ನಮ್ಮ ದೋಸೆ ನಮ್ಮ ಮುಲ್ಪ ಇಲ್ಲಡ ತಿನ್ಪುಜ ಪಿದೇ ಪಂಡು ತಿನ್ಪುಜ ನಮ್ಮ ಮಸಾಲೆ ದೋಸೆ ಬರ ಅಂಚ ಅವೊಂಜೊಂಜಿ ಟೈಪ್ ಲಕ ಇಷ್ಟ ಆಪುನ ಆತೆ ಈಜಿನ ಇಜ್ಜಿ ವನಿತಾ ಬೊಂಬೈಡು ಬೇಲೆ ಉಂಡಯ ಬರ್ಪೆ ಅవి ಬಲ್ಪುನಿಯಾ ಪೋಡಿದು ಸಾವು ಯಾ ಪನ್ಪೇತ ಎಂಗ್ ದೆತ್ತ ಕೊರ್ಲ ಬಂಡು ದವಿಕ್
ಸಿಡ್ಚಾಪೆ ದಾದ ಬೇಲೆ ದಾದ ಬೇಲೆಗೆ ಮಾರ್ಗಾಡಿ ಪೇರೆ ಕೋರು ಮಾರ್ಗಾಡಿ ಪಾಡು ఊడిత్తిన పూర కాలి కాలి ఆ ఎంకొరడు అప్పుడు బలుపుందిలే మంగి ಕೇಳೇನು ನಾನು ಎಂಕ ಈ ಪೋ ಎಂಕ ದಾಲ ಬೇಜಾರಿಜ್ಜಿ ತಿಂಗಳು ಪಾಡಂದು ಉಪ್ಪೆ ಎಂಕ ತಿನ್ನರೆ ಯಾನು ಪೋದು ತಿನ್ನೊಂದು ಬರೊಂದು ಉಪ್ಪೆ ಪೋಂಡು ಬೇಜಾರಿಜ್ಜಿ ಎಂಕ ನಿನ್ನ ನಗು ಎಲ್ಲದಕ್ಕೂ ಪರಿಹಾರ ನಿನ್ನೆಯ ನಡೆ ಅಲ್ಲ ಇತ್ತನ ಯಾನು ಬರ್ಪೆ ಮಂಗಿ ಪಲ್ನ ಇತ್ತನ ಬರ್ಪೆ ಪನ್ನಚ್ಚಿ ವನಿತಾ ಪನ್ನಚ್ಚಿ ಮೂಲೆ ಇಪ್ಪಡು ಎಂಕಿತ್ತೆ ಭಾರಿ ಆಸೆ ಒಂದುಂಡು ಕಾಜುದಲ ಬಕ್ಕೊಂಜಿ ಕಾಜು ಮಸಾಲೆ ಬಕ್ಕ ನಾನ್ ಬೋಡು ನಾನ್ ಬಟರ್ ನಾನ್ ಸೂಪರ್ ಆಪ್ ಮರ್ತಿ ನೋಡು ಯಾಪ ಬೇಡಿಯಾ ದುರ್ಗಾ ಪುಟ್ಟ ಹಾಯ್ ಗಡ ಲೈಕ್ ಕೊಡಿ ಆಯ್ತಾ ದುರ್ಗಾ ಅವರೇ ಬೊಕ ಒಂಜಿ ಪೊನ್ನುಲ ನಾಡ್ಲೆ ಅಲ್ಪನೆ ಮದುವೆ ಅದು ಸೆಟ್ಲ್ ಆಪೆ ಅವಾಂಡ ಓಕೆ ಅವಾಂಡ ವನಿತಾ ನಾಡ್ದು ಕೊರುವಲ್ಲ ವನಿತಾ ನಾಡ್ದು ಕೊರವಪ್ಪ ಒಂಜಿ ಪೊರ್ಲು ಒಂಜಿ ಮದುವೆ ಅದು ಖುಷಿ ಪಡು ಅಂಡ ಕಾಸು ಪಾಡ ಇಂಕೊಂತೆ ಪೊನ್ನು ತೂಕ ಹಾಂ ತುಳು ಬರೆಪುಂಡು ತುಳು ಬರ್ಪುಂಡ ಏನ ಲೈವ್ ಬರ್ಪೇರದು ಕನ್ನಡ ಪಾತಿರು ಐಕೆ ಮಾತಾಡ ಫಸ್ಟ್ ಕನ್ನಡ ಪಾತಿರು ಬಕ್ಕ ಅಕುಲೆ ಬನ್ಪೇರು ಆ ಎಂಕ ತುಳು ಬರ್ಪುಂಡು ಅಂಚ ಬಕ್ಕ ತುಳೆ ಪಾತಿರು ದುರ್ಗಾ ಒಂಜಿ ಲೈಕ್ ಕೊರ್ಲೆ ಚಾನಲ್ಗೆ ಒಂಜಿ ಅಂಚೆನೆ ಚಾನಲ್ ಕನೆಕ್ಟ್ ಆದಿತ್ತು ಜರಡ ಒಂಜಿ ಕನೆಕ್ಟ್ ಆಲೆ ಫಸ್ಟ್ ಬೇಲೆ ಬೋಡು ಮದುವೆ ಆವಡು ಕೋಟಿ ಅನ್ನ ಅಂದು ಬಕ್ಕ ಏಪ ಇಂಚೆನೆ ಕುಲ್ಲುನು ಮುದ್ರ ತುಲೆಯ ಏನ ಸ್ವಲ್ಪ ಊರು ಇಂಕಲ್ನ ಊರು ಸುರತ್ಕಲ್ ಕುಡ್ಲದಕ್ಕುಲು ಎಂಕುಲು ಅಂಡ ಸುರತ್ಕಲ್ ಇಪ್ಪುನು ಸುರತ್ಕಲ್ ಕತ್ತಲೆ ಬರ ನನಗೆ ಬಲ್ಪೈತೆ ಎನ್ನ ಎದ ಪದವು ಇರ್ನ ಎಡ ಪದವ ಎನ್ನ ಬಲ ಪದವು ಇರ್ನ ಎಲ್ಲ ಎಡ ಪದವು ಯಾ ಬಲ ಪದವು ಅತಿ ಎನ್ನ ಸುರತ್ಕಲ್ ಅವೆ ಕುಡ್ಲದಕ್ಕಲು ಅಂಡ ಸುರತ್ಕಲ್ ಇಪ್ಪುನು ಮದಿಮೆ ಬೊರ್ಚಿ ಫಸ್ಟ್ ಬೇಲೆ ಕಾಸು ಮಲ್ಪೊಡು ಬೊಕ್ಕ ಪೂರ ಎಡ್ಡೆಂಡು ಚಟ್ಪಟ್ ಡಮ್ ಡುಡುಮ್ ಬತ್ತನತ ನಿನ್ನ ಅಜ್ಜಿ ಬೇಡಿ ಯಾಕಡೆ ಲೈವ್ಗೆ ಬತ್ತೆ ನಿಕ್ಲೆಗೆ ಒಂಜಿ ಮೆಸೇಜ್ ಆತು ಪಿಲಿ ಪೂರ ಬತ್ತು ಪೋನಾಗ ನಿಕ್ಲೆಗೆ ಒಂಜಿ ಮರಿ ಎದಿಜ್ಜಾತ ಒಂಜಿ ಪಿಲಿಗೆ ಮದಿ ಮ್ಯಾಲೆ ಬೊಕ್ಕ ಪೂರ ಆಪುಂಡು ಅಂದು ತನ್ನತಿಗೆ ಕಾಸು ಆಪುಂಡು ನಿನ್ನ ಅಜ್ಜಿ ಕುಟು ಬತ್ತನು ಅಜ್ಜಿ ಕುಟು ಬತ್ತು ಮೋಲ್ ಇತ್ತಿಜಲ್ ಕಾಂಡೇರ್ ದಿಂಚಿ ಕಾಲು 2 ಶಾರ್ಟ್ಸ್ ಬಾಡ್ದಲ್ಲ ಆತೆ ಯಾಕಂಡು ಲೈವ್ పోತೀನಿ ముందు టక బొట్టుందండి బ్యాండ్ యాన్ లైవ్ ఇది ಜನಕ್ಲೆಗ್ ಜಲಕ పోದಿತ್ತಾಗೆ ಅಂದ್ ಯಾ ಬತ್ತದನಗೆ ಲೆಜ್ಜೇರು ಬೊರ್ಚಿವನತ ಫಸ್ಟ್ ಕಾಸು ಮಲ್ಪು ಹಾಯ್ ಮ್ಯಾಂಗ್ಳೂರು ತುಳು ಬರ್ಪುಂಡು ಎಂಕ್ ತುಳು ಬರ್ಪುಜಿ ಕಡಲಮಗೆ ಬಾಂಬು ತಕ್ಕಜ್ಜಿ ಅಜ್ಜಿಬೇಡಿ ದೆತ್ತಕ್ಕ ಹಚ್ಚಿ ಬಾಂಬು ಪುಡತ್ತು ಪಾಡಜ್ಜಿ ಅವಿತ್ರದಾನೆ ಇಜ್ಜಿರದಾನೆ ಬಂಡೆ ಅನ್ನೈತೆ 50% ಖಾಲಿ ಅಂಡಿ ಆರ್ಸಿ ಪಾಡು ಬೇಗ 33 ರೂಪಾಯಿ ಖಾಲಿ ಆಪಿರೋದು ಮುಂದು ಇತ್ತೆಲ್ಲ ಬಿಸಿ ಚೂರು ಓದರೆ ಉಂಡು ಅಂದ ಅಲ್ಲಿಗೆ ಲೈವ್ ಮೆಸೇಜ್ ಮಲ್ತಂಡ ವೇಸ್ಟ್ ಅಂದ ಆಲು ಉಪ್ಪು ಜಾಲ ಹಚ್ಚಿಬೇಡಿ ಆಲ ಲೈವ್ ಜನಕ್ಲಿಂದ ಇದು ಕುಲ್ಲದು ವೈದಲ್ ದಿಕ್ಕುಲು ಮೂಲೆ ಕುಲ್ಲೆ ಓಡ್ಲ ಪೋರ್ಚಿಂದು ತೆಲುಗು ಬರ್ಪುಂಡ ತೆಲುಗುಲ ಬರ್ಪುಜಿ ನಿನ್ನ ಅಜ್ಜಿ ಗುಡು ಬತ್ತು ಪೋಕ ಪಂದು ಒಂಜಿ ರೌಂಡ್ ಬತ್ತೀನಿ ಬಾಕಿದಾಗಲು ಒಲ್ಲೇರು ಮಾರ ಒಂಜಿ ನರಮನಿಜ್ಜ
ಈ ಎಂದ ಕಣ್ಣೂರು ಸಾಧ್ಯ ಅಜ್ಜಿ ಯಾಕಡೆ ಸರಿ ಇತ್ತು ರಾತ್ರಿ ಎಲ್ಲ ಸ್ಟಾರ್ಟ್ ಆಪುಣ ಹೆಂಗೆ ಒಂದು ಏರಿಯಾ ಈಗೆಲ್ಲ ಸರಿಯಾಗಿ MD ಎಡಿಟ್ ಎಂತಂತ ಗೊತ್ತಿಲ್ಲ ಸರಿಯಾಗಿ ಬರೀರತ್ತ ನನಗೆ ಒಂದು ಚೂರು ಅರ್ಥ ಆಗೋದಿಲ್ಲ ಮತ್ತೆ ಮೆಸೇಜ್ ಮಾಡಿ ಎಂತಂತ ಹೇಳಿ ಆಯ್ತಾ ಮಲಯಾಳಂ ಬರ್ಪುಣ ಮಲಯಾಳಂಲ ಬರ್ಪುಜಿ ವನಿತಕ್ಕ ಪ್ರದೀಪ ಬತ್ತೆ ಇಂಚಿ ಮೋಲು ಅರ್ಶಿ ಬರ್ರಿ ಅರ್ಶಿನ ಪಿರೋಡೆ ಬತ್ತೀನಿ ಅರ್ಶಿನ ಬೇಡಿ ಪಾಡೋನು ಪುಡಾಂಡಿಗೆ MD6 ಓಕೆ ಆಯ್ ಬ್ಯಾಡ್ ಕಮೆಂಟ್ ಹತ್ತ ಮಾರ ಓ MD ಬ್ಯಾಡ್ ಅಲ್ಲಲ್ಲ ಸುಮ್ಮನೆ ನನ್ನ ಬಾಯಲ್ಲಿ ಕೇಳೋದು ಬೇಡ ಸುಮ್ಮನೆ ನನಗೆ ತಲೆನೋವಾಗ್ತದೆ ಎಲ್ಲರಿಗೆ ಸಹ ಬೈದು ಅರೆಗೂ ಪತ್ತರ ಆಪುಜಿ ಪಾತೆರ್ರೆ ಬರ್ಪುಜಿ ಅಂದು MDಗೆ ಒಂಜಿ ಬಾಂಬ್ ಪುಡಪಂಚಿ ಪಾಡಜ್ಜಿ ಒನಸು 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 ಮನ್ಪೆರ ಬರ್ಪು ಅಲ್ಪ ಜ್ಯೂಸ್ ಸಿಪ್ಪು ಅಪ್ಪಂದು ಇದು ಉಲ್ಪೊಲ್ಲಿರ ಅಲ್ಪ ಜ್ಯೂಸ್ದ ಸಿಪ್ಪು ಅಪ್ಪಂದು ಇದು ಮುಲ್ಪೊಲ್ಲಿರಿಗೆ ಅಂದು ಪ್ರದೀಪ್ ಜ್ಯೂಸ್ ಓಪನ್ ಮಂದಿ ಇದು ಬೈದಿನ ಪ್ರದೀಪ್ ಒಂಜಿ ಬಾಂಬು MD ನಾನು ಯಾರು ಗೊತ್ತುಂಟಾ MD ಅವಳು ಯಾರು ಅಂತ ಗೊತ್ತುಂಟಾ ಅವಳು CM ನೀನು ನಿನ್ನ ಅಜ್ಜಿ ಸೂಟಿ ಓಕೆ ಬಾಯ್ ಸಿ ಯೂಟ್ಯೂಬರ್ ಎಲ್ಲ ಬೆಲೆ ಪ್ರದೀಪ್ ಜ್ಯೂಸು ಕುಡಿತೀಯಾ ಕುಡ್ದಾಯ್ತಾ ಎಲ್ಲರದು ಯಾರಿಗೆ ಸಿಲ್ವಾ ಹಾಯ್ ಅಕ್ಕ ಹಾಯ್ ಶಾಂತ ಓ ಶಾಂತ ಕಡದ ಮಗೆ ಪುಡಾಪು ಶಾಂತಕ್ಕ ಇರುಗೊಂಜಿ ಆ ತಿಕ್ಕಿನಕ್ಲೆ ಪೂರ ಬಾಂಬ್ ಪಾಡ ಬೋಪಿಡ ಆಯ್ ನಿನ್ನ ಅಜ್ಜಿ ಬೇಡಿ ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ ಓಕೆ ಶಾಯ್ ಮೇಡಮ್ ಸೂಪರ್ ಥ್ಯಾಂಕ್ ಯು ಅಜ್ಜಿನ ಗರ್ನಲ್ ಜೋರುಂಡು ಇನ್ನು ಓಲುಂಡಿ ಅಜ್ಜಿ ಬತ್ತದ ಇಜ್ಜದ ಲಕ್ಷ್ಮಣ್ ಲೈಕ್ ಕೊಡಿ ಶಾಂತಕ್ಕ ಒನಸು ಮಲ್ಪೆರು ಬೊಕ್ಕದಾಲ ಗೊತ್ತಿಜ್ಜಿ ಏರಿಗ್ಯಾ ಎಂಕ ನಿನ್ನ ಅಜ್ಜಿ ಡ್ಯಾಶ್ ಶುಂಠಿ ಲಕ್ಷ್ಮಣ ಗೊಂಜಿ ಬಾಂಬ್ ಪ್ರದೀಪ್ ದೊಡ್ಡನ ಗರ್ನಲ್ ವನಿತ ಏಪ ಬರಡು ಬೊಂಬೈಗೆ ಹೊರ ಪೋಮಾರಯ ಬೊಂಬೈಗೆ ಹತ್ತು ಅಮೇರಿಕಾ ಪೋಲ ಅರ್ಸಿ ಆಯ್ನೊಂಜಿ ಬಾಂಬುಡು ದಕ್ಕ ಹಂಚಿ ಪಾಡಂಚಿ ಬೊಂಬೈ ಒಪ್ಪಿಗೆ ಅಜ್ಜಿನ ಬೇಡಿ ಹೊರ ಕಂದು ದೀವೋಡಿಗೆ ಈಗ ಗೊತ್ತಾಯ್ತ ಪೂರ ಬರ್ಪುಂಡು ಶಾಂತ ಹೇಳ್ತಂದುಪ್ಪುನು ಹಾಯ್ ಮೇಡಮ್ ಸೂಪರ್ ಲಕ್ಷ್ಮಣ ಸೂಪರ್ ಅಜ್ಜಿ ಶುಂಠಿ ಯಾರು ಬಿದ್ದಾಡುನು ಓದಾರುಂಡೆ ಓದು ದಾದಾ ಎಕ್ಸಾಮ್ ಉಂಡಾ ನಿಕ್ಕು ಅಲ್ಲೇ ಮೊಲೆಗೆ ಎಕ್ಸಾಮ್ ಉಂಡಾ ನಿನ್ನ ಚಾನಲ್ನ ಏರು ಹ್ಯಾಂಡ್ ಓವರ್ ಮನ್ಪಾರ ಪ್ರಜ್ವಾ ಏಪಲ ಬರಲಿ ಕೋಟೆಯ ಎಲ್ಲರೇ ಬಿದ್ದರ ಬನಿಯ ಕಡಲ ಮಗಕ್ಕೆ ಇತ್ತ ಒಂಜಿ ಬಿಡಿ ದಕ್ಕ ಸರ್ತ ಬೊಂಬೆ ಅರ್ಸಿ ಓದುನ ಹಾಲು ಓದುನು ಒಂದು ಅಜ್ಜಿ ಏರಿ ಗೊತ್ತಿಜ್ಜ ಅಜ್ಜಿ ಬೇಡಿ ಅಜ್ಜಿ ಬೇಡಿ ಅವ ಅರ್ಸಿಯತ ಬಂಗ ಗೊತ್ತುಂಡು IAS ಉಂಡಾ ಏನಾದ್ರು ಓದು ನವೀನ ಪ್ರದೀಪ್ ಅಮೀರ್ ಪೊಲೀಸಾ ಅಪ್ಪ ಟೀಚರಿಗೆ ಅಂಚ ಬನ್ನಿನ ಅಮೀರ್ ಪೊಲೀಸಾ ಬಡ್ಡದು ಒಂಜಿ ಬರ್ಸ ಇಜ್ಜತ ಮಾರೆ ಬರ್ಸಪುರ ಓಡೆ ಪೋತರು ಮಾರೆ ಓಡೆ ಪೋತರು ಬೊಂಬೈ ಪೋತರು ಅಂದ್ ಬರ್ಸಪುರ ಅಯ್ಯೋ ದೇವಾ ಲೈಕ್ ಕೊಡಿಯಪ್ಪ ನನಗೆ ಎಲ್ಲ ಎಂಕ ಎಕ್ಸಾಮು ಮೋದಿ ಸೀಡ್ಸು ಬುರ್ದು ಕೊರ್ಪೆ ಬಂದೇರು ಐಕ ಓಕೆ ಎಡ್ಡೆಡು ಓದು ಬಕ್ಕ ಎಂಕ್ಲೆ ಮಾತ ಪೂರ ಮಂತ್ ಕೊರ ಅವ ಇಲ್ಲಿ ಪೂರ ಸೈಟ್ ಪೂರ ಇತ್ತದನ್ನ ಕಜ್ಜಿಪು ದಾದಾ ಎಂತದನ ಕಜ್ಜಿಪುರನಿಗೆ ಇವತ್ತು ಇದು ನೀರುಳ್ಳಿ ಸಾರವ ದಾದಾ ಓದು ನೀ ಆರ್ಸಿ ಪಾಠ ಅಲ್ಲಿ MBBS ಮಲ್ಪೇರ ಅಂದ ನಾನ ಅಜ್ಜಿ ಮುಲ್ಪ ಬರ್ಸ ಕಮ್ಮಿ ಉಂಡು ಅಂದತ ಭಾರಿ ಕಮ್ಮಿ ಇನ್ನಿ ದೊಂಬು ಬರ್ಸನೆ ನೆಹಿಯೇ
आज दुम्बे वाह गर्मी गर्मी का दुम्बे आज बरसा नहीं है क्या है हमारा ऊर को क्या हो गया ಈರು ಜಾಲ್ಡೆ ಕುಲ್ಲೆಲ್ಲ ಮಲ್ತೊಂದು ಯಾ ಜಾಲ್ಡೆ ಕುಲ್ದಿನಿ ಕತ್ತಲೆತ ತೋಜ್ಜಿಗೆ ಅನ್ನ ಮೊನೆ ವನಿತಾ ಗ್ಯಾಸ್ ಪೂರ ಬೊಲ್ಲಾಡು ಪೂ ಒಂದುಂಡು ಬಾಂಬೇಡಿ ವನಿತಾ ಒಂಜಿ ನಾಲ್ ಗ್ಯಾಸ್ ತೆತ್ತಿಲ್ಲ ಅಲ್ಪ ಯಾಂಬತ್ತು ಕೊನಪೆ ಏ ಅಜ್ಜಿ ಬೇಡಿ ಎಂಗುಲ್ ಮೊಮ್ಮೆ ಪಯ್ಯ ಅಲ್ಪ ಗ್ಯಾಸ್ ಪೂರ ನೀರು ಬೊಲ್ಲಡು ಪೋಂದುಂಡು ಎಂಕ್ಲೆ ಮೂರು ಗ್ಯಾಸ್ ಇಜ್ಜಿಂದು ಮರ ಕಟ್ಟೊಂದುಲ್ಲ ಮೊಕಲೊಂಜಿ ಬೇತೆರೆ ಗ್ಯಾಸ್ ಕನಕನ ಪ್ರದೀಪ್ ಸುಮ್ಮನೆ ಕೂತ್ಕೋ ನಿಮ್ಮದು ಊಟ ಆಂಡ ಓ ನಮ್ಮದು ಊಟ ಆಗಲಿಲ್ಲ ನಾನು ಇವತ್ತು ಮಾಡೋದಿಲ್ಲ ಊಟ ನನಗೆ ಆಗೋದಿಲ್ಲ ನಾನು ಸ್ವಲ್ಪ ಸಫರ್ ಆಗ್ಬೇಕಂತ ಡೇಟ್ ಎಲ್ಲ ಮಾಡ್ತಾ ಇದ್ದೇನೆ ಅಂದಿಯೇ ಆಂಡಿಯೇ ಅಂದಿಯೇ ಈ ಗ್ಯಾಸ್ ಬರಡ ಶಾಂತ ಈಲೊಪ್ಪನ ಬೊಂಬೇಡ ತಟ್ಟೆ ಗ್ಯಾಸ್ ಸ್ವಲ್ಪ ಒಪ್ಪಿನಿ ಡೆಲ್ಲಿಡ ಬೊಂಬೇಡ ಈ ಪೋಡು ಮಾರ್ರೆ ಒಂಜಿ ಗ್ಯಾಸ್ ರಡ್ಡು ತೆತ್ತಿಲೆ ಮಾರ್ರೆ ಇಂಕ್ ಬೊಲ್ಲುಡು ಗ್ಯಾಸ್ ಪೋನು ಮೂಲು ಬೊಲ್ಲಡು ಯಾನೇ ಪೋತಾಗೆ ಹುಡುಗಿಯ ಯಾಕಡೆ ಊರುಡು ಹಿಡಿ ತಿರ್ಕೊಂಡಿತ್ತ ಮೊಬೈಲ್ ಬತ್ತೊಂದು ಇಡೀ ಕೋಡಿ ಕಡೆ ತೋಟ ಕಂಡಾಗ ಪೂರ ಹೊಸ ಕೊರಲ್ ಪಾಡ್ದು ಈರು ಸಪ್ರಾನಾಗ ಮೋದಿ ರಾತ್ರಿ ಯಾ ಸಫ್ರಾನ ಮೋದಿ ಟೆಡಾಪಿರ ಐಕಿ ಯಾನ್ ರೆಡಿ ಹಾಕಲು ಆಯ್ పిలి కాడుండే పిలి జాల్డు కుదురు పిలితో సుద్ది బర్రే వెళ్ళి పిల్లి జాల్డు కుదురు అజ్జి బెడి అరిచి అందు హాయ్ బెడి దక్కునారేగు బెడి దక్కునేలా ಅಜ್ಜಿಗುಡುಗು ಬೇಡಿ ದಕ್ಕುನು ವನಿತಕ್ಕ ಇರೆಗ್ ಮಲ್ದಿನ ಕೈತಳ್ಳು ಒಂಜಿ ಚಾಯರ್ ಕೊರ್ಪೆ ಬರ್ಪರ ಮೋದಿನ ಕೈತಳ್ಳು ಬಂಡ ಬಲ್ತ ಮೈಟ ದೆತ್ತ ಮೈಟ ಅಶೋಕರ್ನಾಗ ಒಂಜಿ ಬಾಂಬ್ ಈ ಅಜ್ಜಿಗುಡಿ ಪರ್ಮನೆಂಟ್ ಕುಡಿಯ ಅಂದು ಮೋದಿನ ಮಲ್ದಿನ ಮಲ್ದಿನ ಎಮ್ಮಲ್ದಿನ ಮಲ್ ಬರೀತಾರ ಪಿಲಿನ ಜಾಲಿಗೆ ಪಾಡಿಯರ ಪಿಲಿ ಇತ್ತ ಜಾಲ್ಡೆ ಕುಲ್ದಿನಿ ಉಲಾಯ್ ಪೋಪುಜಿ ಪಿಲಿ ಮೋದಿನ ಅಂಚಪನ್ ಮೋದಿನ ಕೈತಾಲ್ ಹಾಯ್ ಪೋದು ಬರ್ಪೆ ಓಡೆ ಬೊಂಬೈಗ ರೆಡ್ ಗ್ಯಾಸ್ ಕಡ ಬನ್ನಾಗ ಏ ಹರ್ಷಿತ್ ಅವ್ರು ಗ್ಯಾಸ್ ಬೊಲ್ಲಡ್ಬೋತುನಿಯ ಒಂಜಿ 4 ಕಂಡ್ರೆ ಪನಿಯ ಮೂಲ ಇಂಗ್ಲಿ ಗ್ಯಾಸ್ ಇಜ್ಜಿ ಬೆಡಿ ದಕ್ಕದು ಉಂಬಲು ಕೆರ್ಪಲ ಅಂದ ಹರ್ಷಿ ಅಜ್ಜಿನ ನೈಕ್ ಮಲ್ಪಲೆ ಅಜ್ಜಿನ ನೈಕ್ ಮನ್ಪುನ ಹತ್ತು ಬೊಲ್ಲಡ ದಕ್ಕನೆ ಆಡ ಹೋಯ್ತದು ದಯರಂದ ಗೊಜ್ಜಿ ಬಾಮ್ ಅಜ್ಜಿ ಶಾಂತಕ್ಕ ಹಾಯ್ ಶಾಂತಕ್ಕ ಓಕೆ ಹರೀಶ್ ಹಾಯ್ ಶಾಂತಕ್ಕ ಗೊಂಜಿ 4 ಬಾಂಬು ಗ್ಯಾಸ್ ಹೊಲ್ತಾ ಆತ್ಲ ಈ ಅತ್ತಿಯ ಯಾನು ನೆಟ್ಟು ತುಯ್ಯ ಗ್ಯಾಸ್ ಮಾತ್ರ ಬೊಲ್ಲಡು ಬಂದುಂಡು ಗೊತ್ತುಂಡ ಇಂಕ ಆಸೆ ವಾರ ಅಜ್ಜಿ ಚಾ ಉಂಡೆ ದಯಾನಂದ್ ದೂರ ಹೋಪಿನಿ ಉಮ್ಮ ಒಡೆಗೆ ಹೋಪಿನಿ ತಿರ್ಗೆರೆ ಹೋಪಿನ ಅಂದು ಪ್ರದೀಪ್ ಬ್ರೋ ಹಾಯ್ ಚಾಯ್ ಇಜ್ಜಿ ಮಗ ಅಲ್ಪ ಜ್ಯೂಸ್ ಉಂಡು ಪರ್ದು ಬಲ ಎಂಕ್ ಬೊರ್ಚಿ ಮದಿಮೆ ಆತಿಜಿ ಯಾವ ವರ್ಷಿ ಮಾರ ಓ ಆಣ್ಜವೆ ಈ ಮದಿಮೆ ಆಪಿನೇ ಬೊರ್ಚಿ ಗುಲ್ಲಂಚಿ ನಿಕ್ ಮದಿಮೆಜ್ಜಿ ಮದಿ ಮ್ಯಾರೇಜಿ ಯಾನೊಂಚೂರು ಹಂಚಿ ಪೋಪೆ ಮೂಲು ಬೇವರಿ ಕಾದ ಮೀನು ತಿರ್ಗಾಣವಿನಿ ಯಾನ್ ಕಾರ್ದಾಡಿ ನ್ಯಾಂಕ ನಾನು ಇಲ್ಲಿ ಕೂಚುತ್ತೇನೆ ಇಲ್ಲಿ ಮಾತಾಡೋಣ ಆಯ್ತಾ ಅಲ್ಲಿ ಬೇಡ ನನಗೆ ಅಲ್ಲಿ ಕೂತ್ಕೊಳ್ಳಿಕ್ಕೆ ಸರಿ ಆಗೋದಿಲ್ಲ ಅದಕ್ಕೆ ನಾನು ಇಲ್ಲಿ ಕುರ್ಸು ತಂದು ಇಲ್ಲಿ ಸುಮ್ಮನೆ ಕೂತ್ಕೊಳ್ತೇನೆ ನಿಮ್ಮ ಹತ್ರ ಮಾತಾಡಿ ಹಬ್ಬ ದೇವ ಹೆಂಗೆ ವರ್ಚಿ ಮದುವೆ ಆಯ್ತಜಿ ಅಶೋಕ್ ಬ್ರೋ ವನಿತಾ ಸಿಸ್ ಪೊನ್ನುಂಡು ದಯಾನಂದ್ಗು ಅಶೋಕ್ ಬ್ರೋ ಕೈಸಾಯೇ ಓಲು ಜಾಲ್ಡುಲ್ಲ ರೀ ಜಾಲ್ಡಿತ್ತೈತೆ ಇಲ್ಲದ ಬಾಕಿಲು ಬತಗುಲ್ಲೆ ಅಜ್ಜಿದ ಚಾ ಇಜ್ಜಿಗೆ ಹರಿಪು ಉಂಡುಗೆ ಬೋಡ ಪ್ರದೀಪ್ ಬೊರ್ಚಿ ವನಿತಾ ಸಿಸ್ ದಾದ ಬೊರ್ಚಿ ಉಂಡು ಬೋಡು ಪೋದು ಮದುವೆ ಅಲ್ಲ ಪಕ್ಕಡೆ ಕುಲ್ಲೊಡ್ಚಿ ಮದುವೆ ಬಂದೆ ಭ್ರಮರಕ ಶಾಪನೈ पैसे नहीं
ರೇಷ್ಮೆ ಸೆಟ್ಟಿಗೆ ನನ್ನ ಕಣ್ಣು ಸರಿಯಾಂಡ ಬಂಡದು ಇಜ್ಜಿ ಒಂತೆ ತರಬೇನುಂಡು ಮಾತ್ರ ಇಂಚ ತರಬೇನುಂಡು ಕಣ್ಣು ಸರಿಯಾಂಡು ಕರೆಕ್ಟ್ ಆಂಡು पैसा नहीं है आपका मोने क्यों केम्पू केम्पू है ये मेरा मोने को इतना कलर आ गया केम्पू केम्प कलर आ गया ना मैं पुरलू पुरलू हो गया ना इसलिए मैं केम्पू केम्प होता है अच्छा है ना ಉಪದ್ರ ಕೊರ್ರೆ ಉಂಡು ಪೊನ್ನುಲೆಗ್ ಯಾನ್ ಪಿರ ಪನ್ಪೆ ಅಂಚಾಂಡ ಯಾನ್ ಪಿರ ಪೊನ್ನು ಬೊರ್ಚಿ ಬನ್ ಪಿನ ಪೊನ್ನಡ ಬನ್ ಪಿರಪ ಬಾರನ್ ಇರ್ನ ಕನ್ನ ಮಿತ್ತು ಏತ್ತು ಮೊಕ್ಕೆ ಮಾತೆರೆಗ್ಲ ಬೊಕ ಎಂಚಿನ ಮಾರೆ ಕಣ್ಣು ಸರಿ ಅಂಡಕ್ಕೇನು ಇರು ಮಾರೆ ಮಂತದೇರ ಎಂಕ್ ನಿಮ್ಮ ಊರಲ್ಲಿ ಬಸ್ಸ ಉಂಟಾ ನಮ್ಮ ಊರಲ್ಲಿ ಬರ್ಸ ಇಲ್ಲ ಮಳೆ ಸಹ ಇಲ್ಲ ಬರ್ಸ ಸಹ ಇಲ್ಲ ಎಂತ ಮಾಡೋದು ನಮ್ಮ ಊರಿಗೆ ಈಗ ಎಂಥದ ಆಗಿದೆ ಜನಗಳಿಗೆ ಎಂತ ಆಗಿದೆ ಎಂತವ ಬರ್ಸವೇ ಇಲ್ಲವ ಎಂತ ಮಾಡುದ ಆ ಇಂದ್ರದೇವರಿಗೆ ಮಲಗಿದ್ದಾರೆ ಅಂತ ಬರ್ಸ ಬಿಡುವ ಜನ ಅಜ್ಜಿ ಬೇಡ ಕಿದ್ದರ್ ಗಯ ಅಜ್ಜಿ ಬೇಡಿಕಿದ್ದರ್ ಗಯ ಕೋಡೆ 5 ಗಂಟೆಗೆ ಬರ್ಪೆ ಬಂದಿತ್ತಾರದ ಕೋಡೆ 5 ಗಂಟೆಗೆ ಬರ್ಪೆ ಬಂದಿತ್ತಾರದ ಇನಿ 5 ಗಂಟೆಗೆ ಬರ್ಪೆ ಬಂದಿತ್ತೇನಲ್ಲ ಇವು ಅಂದೆ ಬರ್ಪೆ ಬನ್ನ ಅತ್ತಿಗೆ ಬತ್ತಿತ್ತೇರಾ ಅತ್ತಿಗೆ ಬತ್ತಿರಂತ ತಜಂಕ್ ಕೊಯ್ಯೇರು ಬಕ್ಕ ನುಗ್ಗೆ ಸೊಪ್ಪು ಕೊನೆಯರು ಬಕ್ಕ ಪತ್ರಡದ ಹಿರೇ ಬತ್ತೇರು ಅವೇನು ಮತ್ತೆ ಕೊನೆಯ ಅವು ಕಾರ್ನೊಟ್ಟಿಗೆ ಒಂಜಿ ರೌಂಡು ಕೈಕಮ್ಮಟ ಪೋಯಿನಿ ಬತ್ತೀನಿ ತಿರ್ಗದು ಜಾಲಿ ರೈಡ್ इधर देखो मेरा ये कन कन बुड्डू देखता है कार दा जोरुंड कार तू पुंतु लगे चूटे ಎಂಕಿತಕ್ಕ ಅಕ್ಕ ನಗುಲುಲ್ಲೇರು ಒಂಜಿ ಪೊನ್ನು ತೂಪುಜೇರು ಬೊಕ್ಕ ಇತ್ತೆ ಬೊರ್ಚಿ ಬೋಡು ಪನ್ನಗ ಪೊನ್ನು ವರಿತ ಸಿಸ್ ಈ ಹುಲ್ಲು ಮಾರಯ್ಯ ಅತ್ತಿಗೆ ಬೈದಿನ ವ್ಲಾಗ್ ಮಲ್ದಾರೆ ಇಜ್ಜಿಯ ಪ್ರದೀಪು ಎಂಕ ಅವ್ವೇ ಎಂಕ ಒಂಜಿ ಗಂಟೆ ಇಡ್ತಾರೆ ಬೇನೆ ನಾನು ಎಂಚ ಮಲ್ಪುನು ಮನೆಗೆ ಒಂದು ಈ ಜನ ಒಂಜಿ ಬಾಂಬ್ ಪಾತ ಬರ್ತಾನೆ ಏರಿಗೆ ಅವು ಏರೆಗೋ ಬಾಂಬ್ ನಾಚಿಕೆ ಇಟ್ಟಿದ್ದೆ ಮಂಗೆ ನಿನ್ನ ಪಾನ್ ಪುಜುಬಕಾಯನು ಆ ಕಡೆ ಜನರ ಮಂಗಿಯೇ ಕೊಂಕು ಕಪ್ಪೈ ವನಿತಾ ಸಿಸ್ ಆನಲಿಗ ಆಸೆ ಪಂದು ಪೂಜಾರಿ ಮಾತೇರಲ್ಲ ತೂನಗ ಏರಿಯಾವು ಪೊಂಡುಪುರಕ್ಕೇನು ದಯಾನಂದ್ ಮದುವೆ ಆಗಬೇಡ ಬೊಚ್ಚಿ ದಯಾನಂದ್ ಮದುವೆ ಅದು ಕಷ್ಟಗ ಬೂರೊಡ್ಚಿ ಕುಸಿಟುಪ್ಪು ಇತ್ತೇನೆ ಜಾಲಿಡುಲ್ಲತ ಯಾವ ನನ್ನ ಮದುವೆ ಅದು ಆದ ಮಂಪೆರುಂಡತ ಅಶಗರ ಇರೊಂಜಿ ಆಯ್ಗ ದಯಾನಂದ್ ಗೊಂಜಿ ಪೊನ್ನು ನಾಡ್ಲಿ ದಯಾನಂದ ಗೊಂಜಿ ಪೊನ್ನು ನಾಡ್ದು ಒಂಜಿ ಮದುವೆ ಅಂತ ಕಡಪುರ್ಲೆ ಹಂಚಿ ಪಾಡು ನೇ ಮುರಣಿ ಬೊಲ್ಲಡ ಮಾತ ಪೋಯಿನತ ಪೊನ್ನುಲು ದಯಾನಂದಗ್ ఆయన బెడి బుడ్ని బూడుగే ఏదైనా మురని బొల్లాడు పొన్ను పోతుంది పూల గ్యాస్ తట్టుకు 4 పొన్నులు పోంతా బొల్లాడు గ్యాస్ పత్తారే పోతుంది మలమల్ల రైలు బాగా ఇక పొన్ను మార్లు ఇస్తుండ ಸ್ಟೇಟ್ ಬ್ಯಾಂಕ್ ಪೋಲಾಗೆ ಸ್ಟೇಟ್ ಬ್ಯಾಂಕ್ ಹಿಡ್ದ ಹೇಗ್ಯಾ ಸ್ಟೇಟ್ ಬ್ಯಾಂಕ್ ಮಸ್ತ್ ಪೊನ್ನುಲ್ಲೇರಾ ಅವು ಪೊನ್ನುಲು ನಾಟ್ರೆ ಪನ್ಪುನು ಮಕ್ಳಿಗತ್ತು ಅವು ಏರ ಬರ್ಪೇರತ್ತ ನಾಟ್ರು ಹಾಕು ಪರ ಕೆಲವು ಬಾಸೆ ಪಂಜಿ ನಾವು ಪೋಯಿನ ಪೋಡು ಅವು ಪೊನ್ನುಲು ತಿಕ್ಕಂದು
ಇಜ್ಜೆ ನಾಡ್ಡ ತಿಕ್ಕು ಗ್ಯಾಸ್ ತೊಟ್ಟು ಗುಪ್ಪುಡು ಇಡೀಟು ಅಲ್ಲ ಈ ಪ್ರಜ್ಜುನಕಲು ಮತ್ತೆ ಓಡಿపోతారు ಮಾರೆ ಮುಗಲು ಜೈದೇರಾ दिल कहता है चल उनसे मिल బొల్లడు పూరా పొన్ను బొల్లడు పోతా అందు బొల్లడు పోందుండు నాడ్లే పొన్నాను దాదరా दिल कहता है से मिल ಚಂದ್ರಾಸ್ ದಾನೆಪ್ಪೆ ವನ ಸಾಂಡಿ ದಾದೆ ಕಜಿಪು ಎನ್ನ ವನ ಸಾತಿಜಿ ಕಜಿಪು ಎಂಕ್ ನೀರುಳ್ಳಿ ಸಾರು ಬಕ್ಕ ಕೋಡೆದ ಬೂತ ಇದು ಅಂತ ಎತ್ತು ನಾನು ಚಂದಾಲ ವನಸ್ ಮಂದಿಜಿ ಓಹೋ ಎನ್ನುಂಡೇ ಪಿಲಿಯ ನಾನು ಹಿತ್ತೆ ಕೇಳಿನಿ ಮೊಲೇನು ಚಂದ್ರ ಆಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಅನ್ನ ಚಾನಲ್ ನಾನೆಲ್ಲ ಕನೆಕ್ಟ್ ಆದಿತ್ಯ ಜರ್ಡ ಒಂಜಿ ಕನೆಕ್ಟ್ ಆದ ಹಾಯ್ ಪ್ರಜ್ಜು ಹಾಯ್ ಕಡಲ ಬಗೆ ಮಂಗೇನ ಎರ್ಮೆ ಬೋರಿ ವನಿತಕ್ಕ ಮೆಗ್ಗೆಗು ಒಂಜಿ ಪೊನ್ನು ನಾಡ್ಲೆ ಮೆಗ್ಗೆಗೆ ಆಸೆ ಇಜ್ಜ ಮೆಗ್ಗೆಗಿತ್ತ ಆಟಿಗೆ ನಾಡ್ನು ಪೊನ್ನು ಇನ್ ಅಲೇ ಅಸೆಂಟ್ ಅವೇನು ತಿನ್ಸ ಇದಾದ್ಯ ತಿರು ಪಾನಿಪುರಿ ಬರ್ನ ಪ್ರಜ್ಜು ಮಂಗೆಗೆ ಯಾನು ಐಡೇ ಇತ್ತೀನಿ ಓ ದೇವರೇ ಮೂಲ ಐಡಿ ಇಡ್ತೀನಿ ತೂಪುನು ಕಲ್ವೆರ್ಲಕ್ಕ ಬತ್ತಂಡು ಪುಚ್ಚೆ ತುಂಬೊಂದು ಪುಚ್ಚೆ ತುಂಬಲ ಲಸ್ಸಿ ಏತ್ ಜನಕ್ಕೆ ಬೋರ್ಡು ಪರ್ಲೆ ಬೇಗ ಬೇಗ ಉಲ್ಲಲರು ಲೈವ್ದ ಮಾತಾ ಮರ್ಲೆ ನಕ್ಲೆಗ್ ಗುಡ್ ಈವ್ನಿಂಗ್ ಅಂಚೊಟ್ಟಿಗೆ ಈಲ ಸೇರಿಯ ಉಲ್ಲಲಾಡ್ಜು ಈಲ ಮರ್ಲೇನೆ ನಿಕ್ಕಲ ಒಂಜಿ ಗುಡ್ ಈವ್ನಿಂಗ್ ಮ್ಯಾಂಗೋ ಲಸ್ಸಿಗೆ ಈ ಹಾ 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 ಸಂಟ್ ಬತ್ತನ್ ತುಕ್ಕದಾಯನಂದು ಬೊಲ್ಲ ಪೋ ಮಾರೆ ಬೊಲ್ಲ ನಾಡಪೋ ಅಲ್ಪ ಉಂಡು ಅಲ್ಪ ಏತ ಪೊನ್ನುಲ್ಲ ದ ಮುಂಚಿ ಕಾರದ ಕಣ್ಣು ಪಾಡುವೆ ಪ್ರಜು ಕಾಡು ಲೈವ್ಗೆ ಬತ್ತಿನ ಮಾತೆ ಮರ್ಲೇರೆಗ್ಲ ಗುಡ್ ಈವ್ನಿಂಗ್ ಕುಲ್ಲೆ ಕುಲೆ ಪೊನ್ನ ಆಟಿಡು ಅವೇನಿಕ ಆಟಿಡ್ ನಾಡುಗ ಪ್ರಜ್ಜು ಯಕ್ಷ ಶಾಂಕ ಲೈಕ್ ಡನ್ ಒಂದೀರಿಯ ಪೊಸತು ಯಕ್ಷ ಶಶಾಂಕ ಪೊಸತಾ ರಾವಣ ಲೈಕ್ ಡನ್ ಥ್ಯಾಂಕ್ ಯು ವನಿತಕ್ಕ ಅದಾದಿ ಭಾರತಿ ಅಕ್ಕ ಎಂತದ ನೀನು ಹೇಗಿದ್ದೀರಿ ಚೆನ್ನಾಗಿದ್ದೀರಿ ಓ ನಾನು ತುಂಬ ಚೆನ್ನಾಗಿದ್ದೀನಿ ಓ ಇದೆಂತ ಬೇರೆ ನಿಮ್ಮದು ತುಳುವಂಜಿ ಸಾಂಗ್ ಪಲ್ನೆಪ್ಪೆ ಇಲ್ಲಿಗೆ ಹೋಗು ಸಾಂಗ್ ಬೋರ್ಡ್ ಪಲ್ನೆಗೆ ತುಳುತ್ತಾ ಯಕ್ಷ ಊಟ ಮಾಡಿದ್ರಾ ಊಟ ಮಾಡಿ ಆಯಿತು ಇನ್ನು ಶಾರ್ಟ್ ಡಬಲ್ ಆಯ್ನಿ ಅವು ಎಂಚೆ ಏರ್ಲ ಪಲ್ಲೆ ಎನ್ನ ಶಾರ್ಟ್ ಡಬಲ್ ಆಯ್ನಿ ಅವೆಂಚಾಯ್ ಏರ್ಲ ಪಲ್ಲೆ ಪಂಡ ಅರ್ಥ ಆಯ್ತು ಯಕ್ಷ ಇನ್ಸರ್ಟ್ ಎಲ್ಲರೂ ಕ್ಷೇಮವಾಗಿದ್ದಾರಾ ಎಲ್ಲರೂ ಕ್ಷೇಮವಾಗಿದ್ದಾರೆ ನೀವು ಕೂಡ ಕ್ಷೇಮವೇ ಪ್ರಜ್ಜು ನಿಮ್ಮ ಮನೆಯಲ್ಲಿ ಗ್ಯಾಸ್ ಅಂಡ್ ಇದೆಯಾ ಖಾಲಿ ನಮ್ಮ ಮನೆಯಲ್ಲಿ ಗ್ಯಾಸ್ ಅಂಡ್ ಎಲ್ಲ ತುಂಬಿಟ್ಟಿದ್ದೇವೆ ನಾವು ಇವನ್ನೆಂಥದ ಮುಂಚೆ ಎಲ್ಲ ಕಲಿಸೋದು ಐಡಲ್ಲಿ ಇರೋರು ಬಂದು ಲೈಕ್ ಮಾಡಿ ಇವರಿಗೆ ಸಪೋರ್ಟ್ ಮಾಡಿ ಇದು ಯಾವರು ಯಕ್ಷ ಅವರು ಚಾನಲ್ ಈ ರೀಲ್ಸ್ ಮಲ್ಪನಾಗ ಬಾಯಿ ಪಂದಾಲೆ ದಾಯಗ್ ಯಾನ್ ಪದ್ಯ ಪನ್ಪೇತ ಎಂಕಲ್ನ ಊರುಡು ಒಂಜಿ ಕುಲೆ ಉಂಡುಗೆ ಬೋಡೆ ಏರೆಗಿಲ ಎಂಗ್ ಬರ್ಚಿ ಎಂಗ ಇಲ್ಲದ ಕುಲೆನೆತ್ತೆ ಏರೆಗೆ ಒಂದು ಗೊರ್ಪಿನ ಯಾ ಮಡ್ಡೆ ಬೆಚ್ಚ ಬಂತಂದಲ್ಲೇ ಪ್ರಜ್ಜು ರಾವಣೆ ಯಾನೇ ಚಿ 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 ಎಂಚಿದ ಈ ಸೂಪರ್ ಸ್ಟಾರ್ ಲೈವ್ ಥ್ಯಾಂಕ್ ಯು ಯಕ್ಷ
ಪಾನಿಪುರಿ ಮಾತಾತಿಲ್ಲೆ ಮಾರೆ ಹೆಂಗೆ ಕೊರ್ಲೆ ಮಾರೆ ನಿಜ ಪಾನಿಪುರಿ ಆಸೆ ಬಿಟ್ಟ ಹೊಡ್ಸಿ ಸೂಪರಿಗೆ ಸೆಂಟ್ ಸೂಪರ್ ಸೂಪರ್ ಚಿಲ್ಲಿಗಾಡು ಬರೋದಿಲ್ಲೆ ಬಾಯಿ ಬನಿತ ಅಕ್ಕ ನನ್ನ ಭಾರತಿ ಅಕ್ಕನ ಲೈವ್ಗೆ ಬರ್ಪುಜಿ ಈ ಮಂಗೆ ನಂದು ಹಾಫ್ ಮೋನ್ ಆಯಿತು ಅದಕ್ಕೆ 3ನೇ ಚಾನಲ್ ಶುರು ಮಾಡಿದ್ದೇನೆ. ಓ ಹೌದಾ, ಹಾಫ್ ಮೋನ್ ಆಯ್ತಾ ನಿಮ್ಮದು? ಓಕೆ ಓಕೆ ಓಕೆ. ಶೋಭಾ ಬಲ ಮಗ ಎನ್ನ ತಪ್ಪಾಂಡಿ ಇರು ಮನ್ಪಂದೆ ಕುಲ್ಲೆ ಅಜ್ಜೆ ದಾಯಿಗೆ ಬರಂದಿನ ಕ್ಲೇನು ಒಯ್ತೈತ್ ಲೆಪ್ಪುನು ರಂದರ ಬಲ್ಲಿ ಒರಟು ಗೊತ್ತಾ ಉಡಕುಲು ತೂಂದಿತ್ತೆಡ ಒರಟು ಗೊತ್ತಾಪುಂಡು ಜಾಸ್ತಿ ಏರಿಯಲ್ ನಾ ಒತ್ತಾಯ ಮನ್ಪೆರ ಬಲ್ಲಿ ಬರ್ಪಿನಕ್ಲಿಗೆ ಏರಿಗ್ಲ ಚಾನಲ್ಗೆ ಬರಲಿ ಗೊತ್ತಾಂಡಿ ಈತ ಮಲ್ಲ ಮಂತದ್ದು ಕುಲ್ಲರೆಗೆ ಇಜ್ಜಿ ಆವಂಡೆ ಆತೆ ಬರ್ಪಿನಕ್ಲು ಇಷ್ಟ ಎತ್ತನ ಬರ್ಪೇರು ಬರಂದಿನಕ್ಲು ಬರಂದಕ್ಲು ಇರ್ದ ಆಲ ಪಾತೆರೆ ಪೋಡ್ಸಿ ಅಲ್ಲಿಗೆ ಇಷ್ಟ ಇಜ್ಜಿ ದಾಯ ಪೊಕ್ಕಡೆ ಲೆಪ್ಪುನು ಸ್ಯಾನ್ ಚಿಲ್ಲಿ ಬತ್ತೆಜಿದ ಆತೆ ಪೋಯ ಏರೆಗೆ ದಯಾನಂದಗೆ 40 ಸೆಕೆಂಡ್ದ ಶಾರ್ಟ್ ಅಪ್ಲೋಡ್ ಮಲ್ದೆ ಅವು ಡಬಲ್ ಆಯ್ನಿ 1:30 ನಿಮಿಷದ ಅಪ್ಲೋಡ್ ಆಯ್ನಿ. ಓ ಇನ್ಸೆಂಟ್ ಹೆಂಗೆ ಒಂಚೂರು ಇರ್ನ ಚಾನಲ್ ಏನು ತೂತಿಜಿ ಯಾನು ಸಬ್ ಮಂದೆ ಹೆಂಗೆ ಕೊಂಚಿ ಕಮೆಂಟ್ ಮನ್ಪಲೇವೆ ಯಾನ್ ತೂಪೆ ಇರ್ನ ಎಂಚ ಅದಾದ ಅವು ದಾದಿ ಗೊತ್ತು ನೀರು ರಡ್ ಓತುದಾರ ದಾದ ರಡ್ಡು ಸರ್ತಿ ಮಂದಾರ ಅಂದ ಅವೇ ಪಜ್ಜನಿಕ್ಕೆ ಪೋಡಿಗೆ ಆಪುಂಡು ಅವೊಂದು ಉಪ್ಪೋಡು ಆಪುಂಡು ಉಪ್ಪೋಡು ದಾಯಗ್ ಪರಬತ್ತಡ ಅಜ್ಜಿ ಬತ್ತದ ಕಡಲೆ ಮಗೆ ವನಿತಕ್ಕ ಪ್ರಜ್ಜು ಸೆಂಟ್ ಸಮೋಸ ತಿನ್ ಸೆಂಟ್ ಅವು ಇರ್ನ ಲಕಾನೆ ಚೂರೇರು ಈ ಹಾ ತೋಜುಂಡು ಎಂಚಿ ನಾವು ಯಬಾ ಸೆಂಟ್ ಪುಚ್ಚೇರು ಮರ ಬುಡ್ಲೆ ಮಾರ್ರೆ ಪಾಪ ಪುಚ್ಚ ನಿಜ ಅಜ್ಜಿ ಶೂಟಿ ಬರ್ತನ್ ನಿನ್ನ ಅಜ್ಜಿ ಶೂಟಿ ಬರ್ತನ್ಗೆ ಪ್ರಜ್ಜು ಬೆಡಿ ದಾದ ಕಾರಣ ಇಜ್ಜ ಕಾರಣದ ಆಲೆಜ್ಜಿ ಪೊಕ್ಕಡೆ ಎಜ್ಜಿನಾರ ಆತೆ ಐಕೆ ನಮ್ಮ ದಾಲ ಪಾತೆರೆಜ್ಜಿ ದೊಡ್ಡ ನಿನ್ನ ಅಜ್ಜಿ ಕುಡು ಇತ್ತಿನ ಕಂಡ ಎಡ್ಡೆಡೆ ಉಪ್ಪುಗ ಅಜ್ಜಿ ಬರಂದಿನ ಕಲ ವಿಷಯ ನಮಕ್ ದಾಯಗತೆ ಇತ್ತಿನ ಕುಲ್ಲೇರೆ ಯಾವ ವಾ ನಾಯಿ ಅಂಚ ಪನ್ನಿನಿ ಓ ನಾಯಿ ಅಂಚ ಪನ್ನಿ ನಮ್ಮೆ ಮಗ ದಾದ ಯಾನಿಕಲ್ಲ ಮುಲ್ಪ ವಾನ ಏರವು ನಿನ್ನ ಅಜ್ಜಿ ಕೂಡ ಬನ್ನೇಕ ಪ್ರೇಮಲೋಕ ದೇವಲೋಕ ನನ್ನ ಮನೆ ಈಗ ಇಲ್ಲಿ ನಾನು ಅಲ್ಲ ಬೇಡಿ ದಯಾನಂದ ದಾದ ಅಬಾ ಮೇರುಂದುಲ ಬಾಡಿನಿ ತಾಸೆದ ಪೆಟ್ಟೆಗ್ ಊರುದ ಪಿಲಿಕಲು ನಲಿ ಪುನಃ ಪರ್ಲತು ಯಾರ ಐಕ್ ಪೂರ ಡಿಜೆ ಪೂರ ಬೋಡು ಮಾರ್ರೆ ಬೆಡಿ ಮುಗಿದ ಜಾವ ಬರೋದುಂಡು ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕಲು ನಲಿ ಪುನಃ ಪರ್ಲತು ಯಾರ ಆಸೆದ ಕಣ್ಣರು ತೂಪಿನ ಪೊನ್ನು ಸದ ವಾಸದ ಕನ್ನಡ ಬೊಕ ಇದೇಗ ಆಯ್ ನಾಯಿ ಪಂಡಿನಿ ಏರಿಗೆ ನಾಯಿ ಪಂಡಿನಿ ದಾದ ವಿಷಯ ಎಂತವಾ ಮಾರ್ಲ ಎಂತವಾ ಅಜ್ಜಿ ಬೇಡಿ ದೀಕ್ಷುವಾ ಎಂತದ ನಿನ್ನದು ಎನ್ನ ಪೂರ ಶಾರ್ಟ್ ಆಲಾಂಡ್ ಮಾರ್ರೆ ಕೂಡ ಅಪ್ಲೋಡ್ ಮಲ್ತೆ ಹೊರ ತೂಯಿನಕುಲು ಪೂರ ಫಸ್ಟಿಗೆ ಸ್ಕಿಪ್ ಮಲ್ದೇರಿ ಓ ಹೌದಾದಿ ಗೊತ್ತು ನಾ ಈಗ ಫಸ್ಟ್ ಕಡುಪುರ್ನಾಗ ಅವರ ನಮ್ಮಲ್ಲ ಕಡುಪು ನೀರು ದುಂಬು ನಮ್ಮ ಡೇಟ್ ಮಾತ ಪಾರ್ದು ಕಡುಪುರ್ವತ ಅಪಗದಾದಂಬು ನಮ್ಮ ಅವೇನು ತೂದು ನಮ್ಮ ಅವೇನು ಪಡ್ಡ ಎಂಚಿದ ಮಾರ ಪನ್ಪುನು ಚೆಕ್ ಮನ್ಪುಡು ಯೂಟ್ಯೂಬ್ ಚೆಕ್ ಮಲ್ತದು ಅವು ಸರಿ ಉಂಡ ತೂದು ಅಲ್ತ ಬಕ್ಕ ವೈಟ್ ಇಡಿ ಬರ್ತದು ನಮ್ಮ ಐಕ್ ಪೂರ ಬೆರಕೆ ಪಾಡೋಡು ನಾಯಿಗೆ ಪುಟ್ಟು ದಿನ ಏರಿಯ ದಯಾನಂದ ನಾಯಿಗೆ ಪುಟ್ಟು ದಿನ ಕೋಟಿಯನ್ನು ಬಿಡ್ಲೆ ದಾದ ವಿಷಯ ದಾದ ಪಜ್ಜು ಸಿಸ್ ಮೇರೊಂಜಿ ಏತ್ ಚಿಲ್ ಕಡುಪುರ ಬೇರ ಮುಂಚಿ ಏರಿಗೋ ಅಶೋಕ ಚಕ್ರವರ್ತಿ ನಮಸ್ಕಾರ ಸೂಪರ್ ವಾಯ್ಸ್ ಅಪ್ಪೆ ಒಂದು ಏರು ಚಂದ್ರಾಸ್ ಲೈಕ್ ಕೊರಿಯಾರಾ ತುಳು ಪದ್ಯ ಪನ್ಪೇನ್ ಆಂಡ ಅವು ಡೆಲ್ಲಿಕ್ಸ್ ಗೊತ್ತುಪಡು ಲಾಯ್ಕ್ಡ್ ಪನ್ಪೆ ಸಮೋಸ
ಐಕ್ ದಾದಗೆ ಭಾರತಕ್ಕ ದಾದಂದು ಗೊತ್ತು ಜಕರ್ದಿಂಚಿ ಉಂಡು ಅಂಚ ಆಯ್ ನಾಯಿ ಬಂಡೆಗೆ ಎಂಬಿ ಪುಚ್ಚೆ ಬಂಡೆಗೆ ದೀರ್ಘ ಪಂಡ ಪುಸ್ಕಾಪುಣ್ಗೆ ಪ್ರಜ್ಜು ಒಂಜಿ ಸಮಸ್ಯೆ ತಿಲ್ಲಿ ಏರೇ ಪಜ್ಜಿಗೆ ಮಾತ್ರನಾ ಅಶೋಕನ್ನ ಸೆಂಟ್ ಇರ್ನ ಸಮಸ್ಯೆ ಇತ್ತೆ ñಕ್ಕೆ ಮತ್ತು ಪಾಡೋಲ್ ದೇರಿಯಾ ಗೋಪಾಲ್ ಹಾಯ್ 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 ಅಕ್ಕ ಹಾಯ್ ಹಾಯ್ ಗೀತರಾಜ್ ಹಾಯ್ ಕನ್ನಡ ಮಾತಾಡಿ. ನೀವು ಮಾತಾಡಿದರೆ ನಾನು ಕನ್ನಡ ಮಾತಾಡ್ತೇನೆ ಆಯಿತಾ. ಹಿಂದಿ ಮಾತಾಡಿದರೆ ಹಿಂದಿ ಮಾತಾಡ್ತೇನೆ, ಕನ್ನಡ ಮಾತಾಡಿದ್ರೆ ಕನ್ನಡ ಮಾಡ್ತೇನೆ, ತುಳು ಮಾತಾಡಿದರೆ ತುಳು. ನಮ್ಮ ಈ ಲೈವಲ್ಲಿ ಬಂದು ಯಾರೆಲ್ಲ ಯಾವ ರೀತಿ ಮಾತಾಡ್ತಾರೆ ಅವರಿಗೆ ನಾನು ಅವರ ಭಾಷೆಯಲ್ಲಿ ನಾನು ರಿಟರ್ನ್ ಮಾಡ್ತೇನೆ ಆಯಿತಾ. ಆ ಮಗಕ್ಕೆ ನೆಲಕ್ಕಾಕ ಬಾಸಿಲಕ ಪಾತೇರ ಮಗ ಪೊನ್ನು ಮೊದಲಾಗೆ ಸೆಂಟ್ ಬ್ರೋ ಎಂತ ಸೆಂಟ್ ಬ್ರೋ ಅಲ್ಲಿ ಪೊಸತ್ತು ವರಾರೆ ಬರ್ತೀನಿ ದಾದನ ಗೊತ್ತಿಜ್ಜಿ ಪೂರ ಹೊಸ ಬತ್ತ ಗೊತ್ತಿಜ್ಜಿ ಬರಡು ಬನ್ನಿ ಸೊಬಗೆ ಬರಡಿ ಆರ್ಸಿ ಬೇಡಿ ಬೀಡಿ ಮುಂಚಿ ತಿಂದಿನಿ ಬೇಡಿ ಮುಂಚಿ ತಿಂದಿನಿ ಬೇಡಿ ಮುಂಚಿ ತಿಂದಿಗೆ ತಿಂದೆ ಬಾಜರಾಂಡ್ಗೆ ಶೋಕಣ್ಣ ಶೋಕಿತ್ತನಾ ಯಾನ್ ಸರೀಟ್ ಪಾತೇಂಡ ಯಾನ್ಲ ಸರಿಯೇ ಪಾತಿರ್ವೆ ಗೊತ್ತಾಂಡ ಇತ್ತ ದಾದಾಂಡ್ ಪೊನ್ನುಕೆ ಏನಂದು ಬರ್ತೀನಿ ಈಯತಯ ಬೊಕ್ಕ ಆಯಲ್ಲ ತಮಾಷೆ ಪಾತೀನಿ ಆತ ಅಶಗನ್ನ ಗೊಂಜಿಬೇಡಿ ಒಯ್ತಕ್ ವಾವ್ ಬ್ಯಾವರ್ಸಿ ಮಗ್ಗ ಒಂದೇಟು ಪೊಕ್ಕಡೆ BBC ಬತ್ತ ಬರ್ರೆ ಬಲ್ಲಿ ಗೊತ್ತಾನತ್ತ ದಯಾನಂದ್ ಆಯ್ ದಾದ ಪಂಡೆ ನಿಕ್ ಪ್ರಜ್ಜು ಅವು ಕೋಡೆದ ಸಮೋಸ ಒರಿದಿನ ಸಮೋಸನ ಪಜ್ಜು ಫುಲ್ ತಿಂದಿನ ಏರಿ ಎಂದು ಅಡಿಕೆ ಪಾಡುತ್ತೆ ಅಡಿಕೆ ಪಾಡು ತುಂಬಿಕೊಲಿತ್ತೆ ಚೀಸ್ ಅಂಟು ಕೋಡೆದ ಸಮೋಸ ಕೊಡ್ತೀನಿ ಒರಿದಿನ ನಾಯ್ದ ಮಗ ಈ ಫಸ್ಟ್ ಬನ್ನಿ ಸರಿ ಪಾತೇರು ವಾವ್ ಎಲ್ಲ ಭಾಷೆ ಬರುತ್ತೆ ನನಗೆ ಎಲ್ಲ ಭಾಷೆ ಬರ್ತದೆ. ಹಿಂದಿ ಮಾತಾಡಿದ ಸಹ ಹಿಂದಿ ಬರ್ತದೆ ಆಯ್ತಾ ಮಾತಾಡ್ತೇನೆ. ರಾಘವೇಂದ್ರ ಒಂದು ಲೈಕ್ ಕೊಡ ಬೆಡಿತ ಗೋಯಿಂಗ್ ತೂದಿಲ್ಲ ಪಜ್ಜು ಬೆಡಿತ ಗೋನಿಗೆ ತೂದಿಲ್ಲ ಪಜ್ಜು ಯಾನ್ ಯಾಕಾಡು ಇಂಚಿ ಕಾತೊಂದುಲ್ಲ ಅಡಿಕೆ ಪಾಡ್ರೆ ಪಾಪ ಅಲೆಗೆ ಒಂದು ಚಾನ್ಸ್ ಕೊರ್ಲೆ ಮಾರ ಅಡಿಕೆ ಪಾಡ್ರೆ ಕಡಲ ಮಗಕ್ಕೆ ನೆರ್ಪುನ ಇತ್ತೆ ಆಯಿ ಕಡಲ ಮಗಕ್ಕೆ ನೆರ್ಪುನ ಏನಿತ್ತೆ ಅಲ್ಲ ಕಡ ಮೋಲು ಅಜ್ಜಿ ಕೊಡು ಅಜ್ಜಿ ಬೇಡಿ ಅಡಿಕೆ ಪಾಡುವಲ್ಗಿತ್ತೆ ಪ್ರಜ್ಜು ಕಕ್ಕೊರ್ಚಿಯೇ ಅವು ಚರಂಡಿದ ನೀರು ಮಲ್ದಿನ ಅವೆಲ್ಲ ಭಾಷೆ ಆಯ್ತು ಹೌದಾ ಭುಜಂಗ ಸೆಟ್ರೆ ಹೆಂಗೆ ಕೊಂಚ 5 kg ಅರಿಗೊರ್ಲಿ ಹೆಂಗೆ ಮೂಗು ಮುಸುರು ದರ್ಪ ಇತ್ತೆ ನರಕ ಬಕ್ಕ ತಿಂದಿದೆ ಕೋಡದೆ ತೋಜಿಜ ಅಂಟಿತ್ತಿನ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಸ್ಟಾರ್ ಕೊರ್ನಿ ತರಕ ದಿವನ್ ಹಾಯ್ ಅಲ್ಲ ನೀರು ಬಾರಿಯ ಕಡಲ ಮಗೆ ನೀವು ಸುಮ್ಮನೆ ಇರಿ ಮಾಡುವವರು ಮಾತಾಡಲಿ ಯಾರ ಮಾಡುದು ಹಾಯ್ ಭುಜಂಗ ಅಜ್ಜಿಬೇಡಿ ಬುಡ್ಡೆ ಒಂಜಿ ದಕ್ಕಿನಯ ಪಾಡಂಚೆ ಮಾರ್ಲೆ ಆ್ಯಪಲ್ ಉಂಡ ಪೊನ್ನುಕೇನು ಅಧಿಕ ಬಸಂಗ ಬರ್ಪಿನ ಪೊನ್ನುಕೇನು ತಿಪ್ಪೆ ಸ್ವಾಮಿ ತಿಮ್ಮಕ್ಕ ಕ್ಯಾ ಇದು ಯಾರ ತಿಪ್ಪೆ ಸ್ವಾಮಿ ಅಲೆಯ ಪಜ್ಜು ನಿನ್ನ ಆಂಟಿ ಬರ್ತೀನಿ ಅಲ ಕ್ರಿಕೆಟ್ ಬರ್ತೀನಿ ಗೊಬ್ಬರ ಪಜ್ಜು ಬಾಲ್ ಪಾಡು ಅಲ್ಲ ತಿಮ್ಮೆ ಬರ್ತೀನಿ ಕುರುದಿನ ಸಮಸ್ಯೆ ಬೋಡೆ ಭುಜಂಗೇರ್ ಅಶೋಕಣ್ಣ ಓಲಿರು ಲೀಡ್ ಮಾಡ್ತೀನಿ ಅವು ಏರಿಯದು ಅದರ ಮೆಸೇಜ್ ಬರ್ತದ ಗೀತು ದಕ್ಕಿನಿ ನಾಯಿನು ಗೆತ್ತು ದಕ್ಕಿನಿ ನಾಯಿನು ಪಾಡಂಚೆ ರಾಹುಲ್ ಶರ್ಮಾ ದಾದಾ ಬೊಡ್ಸ ಜನ ಪಾಡಿನ ಮಗ್ಗ ಯಾನ್ ತೂತಿನ ಜೊತೆ ಮೆಸೇಜ್ ಲೈಕ್ ಮಾಡಿದ್ದೀನಿ ನೋಡಿ ಆಂಟಿ ಹೇಳಿದರೆ ಜಾಗ್ರತೆ ಮಾರ ಇಲ್ಲಿ ಶುಂಠಿ ಎಲ್ಲ ಇಲ್ಲ ಆಯ್ತಾ. ಓಕೆ ಲೈಕ್ ಮಾಡಿದೆಯಲ್ಲ ಓಕೆ
ಮೇರು ದಾದಾ ಮೇರು ದೊಂಕೊಡೆ ಬತ್ತೇರು ಡೊಂಕೊಡೆ ಬತ್ತೇರಾ ಅಚ್ಚಕ್ಕ ಬಾ ಅಚ್ಚಕ್ಕ ಇನ್ಸೆಂಟ್ ಕ್ರಿಕೆಟ್ ಆಟ ಆಡುದ ನೀವು ಪ್ರಜ್ಜು ಬಾಲೆ ದೂರ ಪೋಯಿನಿ ತುಯೇರಿಜ್ಜ ಸಾರಿ ಡಿಸ್ಟರ್ಬ್ ಆಯ್ನಿಕ್ ಏರಿಗೆ ಡಿಸ್ಟರ್ಬ್ ಆಯ್ನಿ ಲೈಕ್ ಮಾಡಿದ್ದೀನಿ ನೋಡಿ ಆಂಟಿ ಆಯ್ತಾ ನೋಡ್ತೇನೆ ನೋಡಿದೆ ಆಯ್ತಾ ಪಾನಿ ಬಿಡ್ತೀನಿ ಅಚ್ಚು ಅಚ್ಚು ಪಾನಿ ಬಿಡ್ತೀನಿ ಅಚ್ಚು ಸಿಸ್ಟರ್ ಪಾನಿ ಬಿಡಿ ಹಾಯ್ ವನಿತಕ್ಕ ಅಲೇ ಅಚ್ಚು ಪಾನಿ ಬಿಡ್ತೀನಿಯಾ ಎಕಡೆ ದಿಂಚು ಕಾತೊಂದುಲ್ಲು ಹಾಯ್ ಅಶೋಕನ್ನ ಸೆಂಟ್ ಮೊಲೆಗೊಂಜಿ ಕುರಿದಿನ ಪಾನಿ ಬಿರಿಗೋರ್ಲ ಅಕ್ಷುಗು ತಿನ್ನಾಡು ಹಾಯ್ ಪಿಲಿ ಪಿಲಿ ಡಾನ್ ಏನೇ ಕಡಲ್ದಾರ್ ಎಂಕ್ ನಿಖಿಲನ ಲೈವ್ದ ನೋಟಿಫಿಕೇಶನ್ ಬೈಜಿ ಕರ್ಮ ನಾಡೊಂದು ಬರ್ತೀನಿ ಯಾನು ಅರ್ಶಿನ ಮೇರ್ನಲ್ಲ ಅಚ್ಚಕ್ಕನಲ್ಲ ಅಲ್ಲ ಇಮನ ಬಬಿನ್ ಓದೇಕು ಇಮನು ಅರ್ಶಿನ ಇಲ್ಲ ಬೋಂಡವು ಯಾನು ಎನ್ನ ಶಾರ್ಟ್ ಲಗಾಡಿ ಆಂಡು ಡಿಪ್ರೆಷನ್ ಉಲ್ಲೆ ನಿಕಲ್ಲ ಬೀತೀನಿ ಅಪ್ಪ ಈರ್ದಾದ ಕೆಲಸ ಬಲ್ಪುನ ಯಾನು ಇಜ್ಜಿ ಈರ್ದಾದೆ ಆಂಜವ ಪೊಂಜವ ಪಲ್ಲೆ ಯಾನ್ ಇರ ಎಂಚಲ್ಲ ಎಪ್ಪೊಡೊಂದು ಗೊತ್ತಿಜ್ಜೆ ಚಂದ್ರಾಸ ಯಾನ್ ಬೇಲೆ ಪೋಂದಿಜ್ಜಿತ್ತ ಯಾನಿತ್ತೆ ಇಲ್ಲಡೆ ಉಲ್ಲೆ ಗೊತ್ತಿಜ್ಜಿ ನನ್ನ ಪೋಡು ಬಂದುಲ್ಲೆ ತೂಡು ಸಮೋಸ ತಿನ್ನೆ చీ యాక్ ఎగబడిచి ఎక్కడ తిండాలు ప్రజ్జు బజ్జు ఎక్కడు సెంట్ కొరిన సమోసాను తిందిని డిప్రెషన్ అచ్చు తిందిని ಪ್ರಜ್ಜು ತಿಂದಿನಿ ನೋಟಿಫಿಕೇಶನ್ ಬೈಜಿಗೆ ಗೋರಿಲಾಗ ನೋಟಿಫಿಕೇಶನ್ ಬೈಜಿಗೆ ನೀವು ಯಾವ ಊರು ನಾವು ಮ್ಯಾಂಗ್ಳೂರು ಅಚ್ಚಕ್ಕ ಡಿಪ್ರೆಷನ್ ಓ ಹೆಣ್ಮಗು ಆಯ್ತು ನೀವು ಯಾವ ಊರು ಮಂಗಳೂರು ನಮ್ಮೂರು ಮಂಗಳೂರು ನಿಮ್ಮೂರು ಯಾವ ಊರು ಎಲ್ಲಿಂದ ಬಂದೆ ನೀನು ಜಾಣೆ ಅಶೋಕಣ್ಣ ಬೆಡಿ ಭತ್ತ ಅಲೆಗು ಪೂರ ದಕ್ಕು ಕಡಲ ಮಂಗೆ ಕಪ್ಪೆ ಕೆಲ ಉಂಡಿ ಆಯ್ತು ಮುಸುರು ದೀಪಾಲಿಗೆ ಸೆಂಟ್ ಪಾನಿಪುರಿ ತಿನ್ನೆ ಕೇಮ್ಚೆ ಈರೆ ತಿನ್ನೆ ಇನ್ಸೆಂಟ್ ಒಬ್ಬ ಪ್ರಜ್ಜುನ ಸೆಂಟ್ ಕೇಮ್ಚೆಗೆ ಕೇಮ್ಚು ಕಡಲ ಈರ್ಮಲ್ಲ ಮಂಗೆ ಬಂದು ರಾತ್ರಿ ಪಂಡ್ರೆ ಬಲ್ಲಿ ಮಾರ್ರೆ ಆಯ್ತಾನೆ ಬುದ್ಧಿ ಆಪಣಿಗೆ ಇವಾಗ ಪ್ರಜ್ಜುಲಕ್ಕ ದಿನವಲ್ಲ ಲಾಗಿ ಒಂದು ಪೊಡಾವು ಶಟ್ ಪುಟ್ ಡುಡುಮ್ಗೆ ಬೆಡಿಕ್ ಹಚ್ಚುಸು ಪೊಡಿ ಆಯಲ್ಲ ಅಂದು ಹಾಯ್ ಗುಡ್ ನೈಟ್ ಓ ನಾಗರಾಜ ಅವರೇ ಗುಡ್ ನೈಟ್ ಪ್ರಜ್ಜು ಮೊಲ್ಲ ಚೈನೀಸ್ ತಾಲಿಯ ಮೊಲು ಪ್ರಜ್ಜು ನೆಲ వచ్చేనా ಅಚ್ಚು ಪಜ್ಜಿ ನಿನ್ನ ಬೆಡಿತಾ ಸೌಂಡೇಜ್ಜಿ ಪೊಟ್ಟ ಅವು ನೀರು ಬಾರ್ದು ನೈಕ್ ಅಚ್ಚು ಬಂದು ಅಲ್ಲ ಮುದ್ರಲಾನು ಯಾನು ಚಾನಲ್ ಇಟ್ಟು ಮಲ್ಪುನ ಡಿಪ್ರೆಷನ್ ದಾಯಿಗೆ ಮಾರಿ ಉಪ್ಪಾಡು ಕಡಲೆ ಉಂಡರ ಪರಿಹಾರ ಹಂಸಾಯ ಮುದ್ರ ಮೋಲೆಂಚಿನ ಏರಿಗೆ ಹೋದರೆಗೆ ತಕ್ಕಿಟ ಅಸಗನ್ನ ಇಜ್ಜಿ ಅಚ್ಚು ನಿನ್ನಾಂಡ ಉಗ್ಗ ಇರಿಗೆ ದಾದಾಪಿನಿ ಜೀವಾಗು ಇನ್ಸೆಂಟ್ ಪಿರದಾಯೆ ಪಾಡಿನಿ ಪ್ರಜ್ಜು ಉಗ್ಗ ಉಂಡರ ಪ್ರಜ್ಜನ ಉಗ್ಗಾತಿ ಜಾಲ ಸಮೋಸ ತಿಂಡಲ್ ಕುರಿದಿನ ಎನ್ನ ಕಂಡನೆ ಬರೋಡಿಯೇ ಒನಸುಗು ಕಡಲು ಕಣ್ಣನೆ ಬತ್ತಿಗೆ ಒಟ್ಟಿಗೆ ಉಂಪುನ್ಗೆ ಬೊಕ್ಕ 1-30 ನಿಮಿಷ ಶಾರ್ಟ್ ಮಾರ್ರೆ ಡಬಲ್ ಎಡಿಟ್ ಮನ್ಪನಾಗ ರಡ್ಡೆಲ್ಲ ಒಟ್ಟಿಗೆ ಮಂತಿನ ಅಂದು ಮಚ್ಚ ಸೌಖ್ಯನಾ ಯಾನ್ ಸೌಖ್ಯ ತಿತೈ ತೋಮ್ ಸರಿ ಇತ್ತೀನಿ ಸಂತೆ ಇನ್ಸೆಂಟ್ ಏನ್ ಕೊಂಚ ಕಮೆಂಟ್ ಮಾಡ್ಲೆ ಓ ಇನ್ಸೆಂಟ್ ಕಮೆಂಟ್ ಮಾಡ್ಲೆ ಪುಚ್ಚನ ಮುರಿದು ಕಮೆಂಟ್ ಮಾಡ್ಲೆ ಸೆಂಟ್ ಪಾರ್ಟಿ ಹಾಟ್ಗೆ
ವನಿತಾ ಉಗ್ಗಾಂಡ ಪಜ್ಜು ಶಾಟ ಅಂಡು ನಾನ ಬಂಗ ದಾದು ಸಾಟಾಯಿನಿಯಾ ತಪ್ಪಿ ಟೊಪ್ಪಿ ಶಾಂತ ಅಕ್ಕಗ ಕೊರ್ಲೆ ಟೊಪ್ಪಿ ಶಾಂತ ಅಕ್ಕ ಕೊರ್ಡ ಶಾಂತ ಅಕ್ಕ ಇಜ್ಜೇರಿ ಅಕಡೆ ಬತ್ತಿತ್ತೇರಾತ ಪೋಯಿನಾತ ಪ್ರಜ್ಜು ಅಜ್ಜಿ ಗೋರಿಲ್ಲ ಪ್ರಜ್ಜು ಅತ್ತು ಆ ಗುಗ್ಗ ಆತಿಜ್ಜಿ ಗೋರಿಲ್ಲ ಇಜ್ಜಿ ಗೋಟ್ಯಾನ್ ಎಣ್ಣೆಟು ಡಬಲ್ ತೋಜಾಂಡಿ ಐಕ್ ಡಿಲೀಟ್ ಮಾಡ್ತೀನ ಸ್ಯಾಕ್ ಅವು ತೋಜು ನಾನು ಇರೇಗ ತೋಜು ನಾವು ಲೈವ್ ಡಿಪ್ರೆಷನ್ ಪ್ರಜ್ಜು ಡಿಪ್ರೆಷನ್ ಯಾನು ಉಡುಪಿದಯೇ ಓ ನಾಗರಾಜ್ ಉಡುಪಿಯಾ ಪತ್ತು ಪತ್ತಿನ ತಿಕ್ಕು ದಿನ ದೀತಿನ ಟೋಮ್ ತೋಮ್ ತೋಮ್ ಮೊಲ್ಲದಾದ್ಯಾ 10 ದಿನ ತಿಕ್ಕು ದಿನ ದೀತಿನ ತೊಮ್ಗೆ ಈ ಗೋರಿಲ್ಲ ಪ್ರಜ್ಜು ಇನ್ಸನ್ ಬ್ರೋ ಕ್ಯಾಪ್ ಕಾರ್ಡ್ ಮುಂಡೆ ಕ್ಯಾಪ್ ಕಟ್ಟ್ಯಾ ಕ್ಯಾಪ್ ಕಾರ್ಡ್ ಹತ್ತು ಈ ಪಂಜಿ ಈ ನೀರು ಬೆತ್ತ ಇಜ್ಜೇಸಕೊನ್ನ ಐಕೆ ಪನ್ಪಿನಿ ಬಾಸೆ ದಾಂತಿನ ಬಂದು ಅಚ್ಚಕ್ಕ ಶಾರ್ಟ್ ಎಂಚಾ ಇಪ್ಪುನ ಬೆಂಗಳೂರು ಓ ಇದು ಬೆಂಗಳೂರುದಾರಾ ಬಕಮೂಲು ಪಜ್ಜು ಶಾರ್ಟ್ ಅಂಡಿ ದಾದೆ ಆಂಡು ನೀರ್ ಪಂಜಿ ಮಂಗಿ ನೀರಾನೆ ಕಡಲ ಮಗೆ ಶಾಂತ ಬರ್ತಿರತ ಆಯ್ ಅಚ್ಚೂಸು ಪಜ್ಜು ಕೋಡೆದ ಪಿರಿದಿಜ ಅಲ್ಲೇ ಕೋಡೆದ ಪಿರಿದಿಂಡು ಹಾಲು ಕೂಡ ಎತ್ತೆ ಬನ್ನಾಗ ಪಾರ್ದು ಬತ್ತಿನ ಆತ್ರಿ ಚೂರು ಹಾಯ್ ಪ್ರಜ್ಜು ಭುಜಂಗ ಸೆಟ್ನ ಕ್ಯಾಪ್ ಕಟ್ಟು ಇಜ್ಜಿ ಕ್ಯಾಪ್ ಕಟ್ಟಡು ಅಡ್ಡ ಆಪುನ ಆಂಡ ಇಂಕ ಮಲ್ಪರೆ ಗೊತ್ತಿಜ್ಜಿ ಕ್ಯಾಪ್ ಕಟ್ಟಡು ಎಂಚಿ ಪೊಟ್ಟು ಶಾರ್ಟ್ದೆ ನಿನ್ನ ಎನ್ನ ಲೈಕ್ ಡನ್ ಭುಜಂಗ ಸೆಟ್ರೆ ಥ್ಯಾಂಕ್ ಯು ಕುಡ್ಲಾಡು ಬರ್ಸ ಉಂಡೆ ಎಂಕ್ಲೇನ ಊರುಗು ಬಲೆಯಪ್ಪೆ ಪನ್ನೊಲಿ ಬೈಲೂರು ಓ ಪನ್ನಲ್ದ ಬೈಲ ಯಾನು ಸುಮಾರು ಸರ್ತಿ ಪನ್ನಲ್ದ ಬೈಲಿಗೆ ಅಪ್ಪೆಗೆ ಅಗೆಲ್ ಕೊರ್ರೆ ಬತ್ತಿತ್ತೆ ಎಂಗೆ ಕುಡಾರ ಬರ್ರೆಂಡು ಎಂಗೆ ಪನ್ನಲ್ದ ಬೈಲಿಗೆ ಅಗೆಲುಂಡು ಎಂಗಲೊಂಜಿ ಬಾಕಿ ಕೊರ್ರೆ ಬರ್ರೆಂಡು ಅಪ್ಪೆ ಏಪ ಎಂಕ್ಲೇನು ದಯತ್ತೋರ್ದು ಎಂಕ್ಲೇನು ಬರ್ಪುನ ಒವ್ಲ ದೇವಸ್ಥಾನಗ ಅವಡು ಪ್ರತಿ ಒಂಜಿ ಜಾಗೆ ಪೋಪುನಾಂಡ ಎಂಗ್ಲೆ ಅಡೆ ಪೋಪಿನ ಋಣೋಪ್ಪೊಡಿಗೆ ಅವೇ ಟೈಮು ನಮ್ಮ ಪೋಡು ಪಕ್ಕಡೆ ಇರು ಪೋಪೆ ಬಂದು ಪಿದರ್ದು ಕುಲ್ಲುಂಡೆಲ್ಲ ಆ ಜಾಗಕ್ಕೆ ಪೋಯರೆ ಎತ್ತುಜಿ ಅಂಚ ಯಾನಿ ಏಪ ಒಂಜಿ ಪಂತೆ ಮಾರ ಒಂಜಿ 2-3 ಸರ್ತಿ ಕಯಂಬೈದೆ ಅಲ್ತು ಪಕ್ಕ ಬರ್ರೆ ಎತ್ತು ನೆಜ್ಜಿ ಬರ್ರೆ ಆಪುನೆ ನೆಜ್ಜಿ ಎಂಕೊಂಜಿ ಅಗಿಲ್ ಬಾಕಿ ಉಂಡು ಅಪ್ಪೆ ನಡೆ ಪೋಡು ಬಂದು ಭಾರಿ ಆಸೆ ಉಂಡು ಈರೊಂಜಿ ಎಡ್ಡೆ ಮಲ್ತಾರೆ ಮಾರ ಪನಲ್ದ ಬೈಲ್ದು ಆ ಜಾಗಡು ಕುಲ್ದು ಅಚ್ಚಿಸು ಕೋಡೆದ ಪಿರಿದಿಜಿಗೆ ಶಾಂತಾಬಾಯಿ ಟೊಪ್ಪಿ ಮಾಡ್ಲಿ ಶಾಂತಾಬಾಯಿ ಟೊಪ್ಪಿ ಮಾಡು ಹಾಯ್ ಶಾಂತಕ್ಕಾಜಿ ನಮಸ್ಕಾರ ಶಾಂತಾಜಿ ಸೆಂಟ್ ಹಾಯ್ ಪಾರ್ಟಿ ಹಾರ್ಟ್ ಅಲ್ಲ ಗೋಲ್ಡನ್ ಶಾಂತಕ್ಕ ಮುಂದಾದಯ್ಯ ಪ್ರಜ್ಜುಗೆ ಹಾಯ್ ಅಚಕ ಎಂತದ ನಿನ್ನ ಚಕ್ಕ ಬರೋದು ದೀಲೆಗೆ ಅಲ್ಲ ಮುಸುದು ಗೊಂಜಿ ಸಂತಕ ಉಂಡರ ದೆಪ್ಪೊಡೆ ಸೋಕಿಜ್ಜೆ ಯಾನು ರಾತ್ರಿಡು ಗೋರ್ಮೆಂಟ್ ಸೇರ್ವೆಂಟ್ ಯಾನು ರಿಟೈರ್ಡ್ ಗೌರ್ಮೆಂಟ್ ಸರ್ವೆಂಟ ಓ ರಿಟೈರ್ಡ್ ಅರೇರು ಓಕೆ ಓ ಅಂಚ ಅದೇ ಇಜ್ಜಿ ಅಶೋಕ್ ಬ್ರೋ ಇರ್ನಾಂಡಿ ಇಪ್ಪಡು ಈಲಾ ಪೋರ್ಚಿ ನಾನು ಡಿಪರೇಷನ್ ಇತ್ತೆ ಯಾನೆ ಪೋಪೆಂದ ಅಂದು ಶಾಂತಾಬಾಯಿ ಅಕ್ಕ ಹೀರೋಯಿನ್ ಜಾಸ್ತಿ ಪುಗಾರೊಡ್ಚಿ ಎಂಕಲಾಲ್ ಪೋರ್ತಿ ಉಲ್ಲಾಲು ನಂಜೆಲ್ತಿ ಅಲೆಗ ಆಪು ತಡೆವ್ಜಿ ಬಿಲ್ಕುಲ್ ಏನಾನು ಏರ್ ಪೊರ್ಲು ಪಂಡೇರು ಆಲೆಗ ಆಪುನೆ ಇಜ್ಜಿ ತುಲಾಯ್ತು ದಾದನ ಡೈಲಾಗ್ ಬರ್ಪುಂಡಲ್ಲ ಅಚ್ಚು ಪ್ರಜ್ಜುಗು ಒಂಜಿ ಪುದರ್ದಿಲ ಸಂತಕ ಅಚ್ಚುಸು ಸೆಂಟ್ ಗೋಲ್ಡ್ ಕಾಯಿನ್ ಎಂಕ್ ಪೂರ ಕಾಸು ಏತ್ ಪಾರ್ದರ್ದಿಲ್ಲ ಗೋಲ್ಡ್ ಕಾಯಿನ್ ಪೂರ ಎಂಕ್ ತಿಕ್ಕೋಡು ಇಜ್ಜೆ ಸಂತಕ ಪಜ್ಜಿ ಮರಿ ಅವು ಪಜ್ಜು ಅವು ಒಯ್ಜರಲ್ಲ ಪಜ್ಜಿ ಮರಿ ಕಡಲ ಮಗೆ ಮೇರಾ ನಾಮ್ ಪಜ್ಜು ನೈ
ಶೋಕುದ ಬುದಾರು ಪ್ರಜಕ್ತ ಪ್ರಜಕ್ತದ ಪ್ರ ಪ್ರಜಕ್ತತ ಪರ್ಕಟ ನಿಖಲೇಗ ಸೋಂಟೆಡು ಪಾಡೋಡಿಗೆ ಅಲ್ಲ ಬುದಾರ ಪರ್ಕಟ್ ಪ್ರಜ್ಜು ಸಮಾಧಾನ ಸೆಂಟು ಒಂತೆ ಇಂಚಿ ಕೊರ್ಲೆ ಕಾಸು ಅಂದಿ ಪೂರ ಕಾಯಿನ್ ಕೊರೊಂದುಲ್ಲೇರು ತುಲ ತುಲ ಮೊಬೈಲ್ ಕೊಂದು ರೈಲ್ ದಾರಿಗೆ ದೀಪೆ ಪೂರ ನಕ್ಕೆ ನೆಟ್ಟೆ ಪಜ್ಜಿ ಮರಿಯ ಪಜ್ಜು ಹಾಲು ಪಜ್ಜಿ ಮರಿ ಅರ್ಸಿ ಅವು ಧರ್ಮಕ್ಕೆ ತಿಕ್ಕಿದಿನೇ ಧರ್ಮದ ನಾವು ಕಾಸತ್ತ ದೀಪತ್ತ ಇದೀಗ ಪಿಲಿ ಏ ಈ ಬರ್ರೆಗಿಜ್ಜಿ ಪೋ ಪೋ ಓದು ಪೋ ಅರ್ಸಿ ಅಲ್ಲಿ ಓದು ನಾಳೆ ಇಡಬೈದಲ್ಲತ್ತ ಅಚ್ಚು ಚೂರ್ಲ ಓದು ತಿಜ್ಜಿ ಕಾಂಡ ಬೇಗಲ್ಲ ಅಕ್ಕವು ಬಾಂಬುದಿಲ್ಲ ಬರಿಟು ಓದು ನೀ ಇನ್ನಿನಿ ನಾದ ಓದು ನೀ ಶಾಂತಕ್ಕ ಅರೇನು ಪೊರ್ಲು ಪಂಡ ಸೀದಾ ತಾರೆಗೆ ಪೋಪೇರು ತಾರದ ಮರ ಇಜ್ಜ ಶಾಂತ ಮುಲು ಶಾಂತ ಶಾಂತ ಕ್ರಾಸ್ಗೆ ಕುರ್ಪಟ್ಟು ಕುರೆಪಟ್ಟುಗೆ ಎನ್ನಕ್ಕ ಪೊರ್ಲಿ ಬಕ ಯಾನ್ ಪೂರ್ಲೆ ಎನ್ನ ಶಾರ್ಟ್ ವಿಡಿಯೋ ತೀಜರ ಯಾನ್ ಇಲ್ಲಡ್ ಮಾತ್ರ ಇಂಚೊಪ್ಪು ನಾವ ದಾಲ ಪಾಡು ದಾಲಜ್ಜಿ ಮೇಕಪ್ ದಾಂತಿನ ಫೇಸ್ ಒಂದು ರಿಯಲ್ ಫೇಸ್ ಮೇಕಪ್ ದಾಲ ಪಾಡುಜಿ ಯಾನ್ ಪಾಡು ಒಂಜಿ ವೈಟ್ ಟೌನ್ ಪೌಡ್ರು ಕಣ್ಣಿಗೆ ಒಂಜಿ ಮೈ ಬೋಡು ಬೊಕೊಂಜಿ ಲಿಪ್ಸ್ಟಿಕ್ ಇಂದು ಬುಡ್ಡ ದಾಲ ಎಣ್ಣ ಮೇಕಪ್ ಸೆಟ್ ಇಜ್ಜಿ ಎಂಕ್ ಮೇಕಪ್ ಪಾಡ್ಡ ಆಪುಜಿ ಮೋನಡ್ ಪೂರಾ ಒಂದು ಪೊಕೆ ಪೊಕೆ ಕಿರ್ಮುಡು ಯಾನವರ ಮುರಾಣಿಯವರ ಪಾರ್ದಿತ್ತೆ ಬಾರ್ರೆ ತೂಕ ಪಂಡದು ಎನ್ನ ಮೋನೆ ಪೂರ ಈಟ್ ಕಿರ್ಮುದು ದಡಕಿ ಬುಡ್ದಿತ್ತು ಬಕ ತಾರದನ್ನೆಲ್ಲ ಮಂಜಲ್ದ ಪೊಡಿ ಪಾರ್ದು ಸರಿ ಮಂತೆ ಬಕ ಸರಿ ಆಂಡ್ ಅಚ್ಚು ಪಿಲಿ ಪೊರ್ಲತೆ ಯಾನ್ ಪೊರ್ಲತ ಅತ ಪ್ರಜ್ಜೆ ಯಾನ್ ಪೊರ್ಲತ ಸೆಂಟ್ ನೋಡಿ ಚಾಯರ್ ಬುರ್ದು ಕೊರ್ಪೆ ಪಂತೆ ಈಗ ಕಿರೀಟ ಯಾರಿಗೆ ಇಲ್ಲವಾ ಅಚ್ಚುಸು ಎಂತದ ಅಶೋಕನ್ನ ನರಕ್ಕವು ಈ ಓದು ಅಂದು ಏ ಸೆಂಟ್ ಸ್ವಲ್ಪ ದುಡ್ಡು ಕೊಡು ಔಡ ಸೆಂಟ್ ನೀವು ಅದಕ್ಕೆಲ್ಲ ಹಾಕೋದಕ್ಕೆ ಕೊಡ ಹಾಯ್ ನಮಸ್ಕಾರ ಎಂಚ ಉಲ್ಲರಿ ಓಲರು ಉಂದೀರು ಸುದೇಶ್ ಕೋಟ್ಯಾನ್ ಓ ನಮಸ್ಕಾರ ಯಾನು ಹುಷಾರುಲ್ಲ ಒಂಜಿ ಲೈಕ್ ಕೊರ್ಲೆ ಯಾನು ಮೂಲೆ ಇಲ್ಲಡುಲ್ಲೆ ಪರ್ಕಟ್ ದೊಡ್ಡನ ಬಕ್ಕ ನಿನ್ನ ಪುದರ್ದಾದ ಪರ್ಕಟ ಪ್ರಕೃತಿಯ ಪ್ರಜಾವಾಣಿ ಎಡ್ಡೆ ದೇವಸ್ಥಾನ ತಾವು ಎಡ್ಡೆ ದೇವಸ್ಥಾನ ಅತ ಓವ್ಯ ಮೋದಿ ಪನ್ನಗ ನೆನಪಾಂಡು ವೋಟರ್ ಐಡಿ ಮಲ್ಪರೆಂಡು ಓ ಮಾರಯ ಎಂಕ್ ಫಾರಮ್ ಎತ್ತಿಕ್ಕಿದ್ದಿಜಿ ಮಾರ ವೋಟರ್ ಐಡಿದ ದಾದಂದು ಗೊತ್ತಿಜಿ ಮಾತೆಲ್ಲ ಮಂತಂದುಲ್ಲೇರಿ ನಾತಿಜಿ ಶಾಂತಕ್ಕ ಏತು ಕೋಟಿ ಬೋಡು ಏ ಎಂಕ್ ಕೋಟಿ ಬರ್ಚಿ ಎಂಕ್ ಒಂಜಿ ಖಾಲಿ ಒಂಜಿ 5 ಲಕ್ಷ ಕೊರು ಕೋಟಿ ಎಂಕ್ ಬರ್ಚಿ 5 ಲಕ್ಷ ಕೊರು ಯಾವ ಅಶೋಕನ್ನ ದೊಡ್ಡ ಬೇಡ ಪ್ಲೀಸ್ ದೊಡ್ಡ ಬರಲಿಲ್ಲ ಬಂದು ಹೋದ್ರು ಆಗ ಸೆಂಟ್ ತನ್ ಕೊರ್ಪಾರ ಏ ಎಂಕಲು ಒಂಜಿ ಕೊರ್ಲೆ ಸೆಂಟ್ ಪ್ರದೀಪ್ ಬ್ರೋ ಬಾಲೆ ಪ್ರಜಾವಾಣಿ ಪ್ರಜಕ್ತ ಅಂದು ಪ್ರಜಕ್ತ ಇತ್ತೆ ದೊಡ್ಡನ ಒಂಜಿ ಡೈಲಾಗ್ ಬತ್ತನು ಸೋಬ ಬಲ ಮಗ ಎನ್ನ ತಪ್ಪಾಂಡು ಪಂದು ಒಂಜಿ ಡೈಲಾಗ್ ಪಾಡುದು ಪೋಯರು ದೊಡ್ಡ ಆತೆ ಅಂದು ಬರಂದಿನಕ್ಲಿಂದ ಆಯಲೆ ಎಪ್ಪೋಡು ಮಾರೇರೆ ಯಾನ್ ಬುರ್ತೈತದ ಆಯ ಪೊಕ್ಕಡೆ ನಮ್ಮಲ್ಲ ಇವ್ರು ಎಷ್ಟು ಜನ ಬರ್ಪಿ ನಕಲ ಪಾತಿರ್ ಕುಸಿರುಪೋಡು ಸೆಂಟ್ ದೊಡ್ಡ ಬುಲ್ತುದು ನೇತ್ರಾವತಿ ಫುಲ್ ಆತನಿಗೆ ಕಣ್ಣು ಸರಿ ಆಂಡೆಕ್ಕ ದೇವರೇ ಕಣ್ಣು ಸರಿ ಆಂಡ್ಯಾ ಶಾಂತ ಇಂದ ಚೂರ್ಲ ನೀರಿಜ್ಜಿ ದಾಸಿಮಿ ತೊರತ್ತು ದಿಕ್ಕೆಲ್ಲ ಪಾರ್ದಿನಿ ಪಟ ಬುಡವಡವು ಕಣ್ಣು ಸರಿ ಆಂಡೆ ಇನ್ನ ಮೋನೆಗೆ ಮುಸ್ಲಿಂ ಬಿಟ್ಟು പോയിട്ട് ദിവോಡು ಮುಸಿಬಿಡ ದಾದೇರ್ ದಿವೋಡು ಮುಸುಬಿಡು ಸೆಂಟ್ ಬ್ರೋ
ಶಾಂತಕ್ಕ ಸಂಘಗ್ ಮೆಂಬರ್ ಬೋಡೆ ಒಯ್ಕಲ ಟ್ಯಾಲೆಂಟ್ ಬೋರ್ಡು ಅಂದು ಒಯ್ಕಲ ಟ್ಯಾಲೆಂಟ್ ಬೋರ್ಡು ಎನ್ನ ರೀಲ್ಸ್ ತುಬುಜಾರ ಟ್ಯಾಲೆಂಟ್ ಇಜ್ಜಂದೇನಾ ನಮ್ಮ ಏರು ಬಕ ಪಕ್ಕಡೆ ರೀಲ್ಸ್ ಮನ್ಪೆರ ಬರ್ಪುಂಡ ರೀಲ್ಸ್ ಮಾತ್ರ ಮನ್ಪೆರ ಬರ್ಪುಜ್ಜಿ ಗೊತ್ತಂಡ ಮಲ್ಪುಲಕ್ಲೆ ಮನ್ಪೊಡು ರೀಲ್ಸ್ ಪಕ್ಕಡೆ ಬತ್ತೆ ರೀಲ್ಸ್ ಮಲ್ಪೆ ಬಂದು ಲಾಗಿನ್ ಆಪುಜಿ ಸ್ಟೇಜಿಗೆ ಅಂದು ಆಚೂಸಿ ದೊಡ್ಡಲ್ಲ ಬಿಡ್ಪುಜ ದೊಡ್ಡರೆಲ್ಲ ಬುಲಿಪಾಯನ ಎಂಕು ಚೂರು ಕಾಸ್ಕೋರ್ಲೆ ಅಂದು ಮಾರೆ ಓ ಸೆಂಟ್ ಪ್ರಜಾವಾಣಿ ಇರ್ನ ಅಜ್ಜಿ ಬೇಡಿ ಅಲ್ಲ ಗೋಲ್ಡ್ ಕಾಯಿನ್ ತೆತ್ತಲ್ಲ ನೇರೇ ಬೋರ್ಡು ಲೈಕ್ ಕೊಡಿ ದೊಡ್ಡ ಬೇಜಾಡುಳ್ಳೇರು ಅಶೋಕನ್ನ ಯಾನ್ ಪೋತಿನೇ ಇಜ್ಜಿ ಮಾರ್ಯಾರನ್ನ ಲೈವ್ಗು ಶಾಂತಕ್ಕನ ಸಂಘಗ್ ಸೇರುಡಾಂಡ ಭಾರಿ ಭಂಗ ಉಂಡು ಅಶೋಕ್ ಬ್ರೋ ದಾಯಗ್ ಕೋ ತಿಕ್ಕಿ ಜಾಚು ಓಟ್ ಪಾಡ್ನಕ್ಲೆ ಮಾತ್ರ ವೋಟರ್ ಐ ಡಿ ಪಾಡಿನಕ್ಲೆ ವೋಟರ್ ಐ ಡಿ ಇಜ್ಜಿ ಎಂಕೊಂಜಿ ಲಕ್ಷ ಯಾವ ಖರ್ಚಿಗೆ ಮಾಲ್ಲಾಗ ಪೋಯಾರೆ ಮಾಲ್ಗೆ ಪೋಯಾರೆ ಎಂಕು ಸೆಂಟ್ ಮಂಗ ಓಡು ಹೋಗ ಯಾಕೆ ಸೆಂಟ್ ಮಂಗ ಹೋಗ ಅವು ಪ್ರದೀಡ ಉಂಡು ಅಶೋಕನ್ನ ಸುರೇಂದ್ರ ಹಾಯ್ ಏ ಲೈಕ್ ಕೊಡ ಸುರೇಂದ್ರ ಯಾರು ಬಂದು ಲೈಕೆ ಕೊಟ್ಟಿಲ್ಲ ಸುಮ್ಮನೆ ಹೋಗಿದ್ದಾವ ಇದೆಂತ ನಮಸ್ತೆ ಅಕ್ಕ ಓ ಕಣ್ಣು ಕೊಂಪರುಂಡು ಯಾನ್ ದಾಸೇಮಿ ತೊರತ್ತು ಪಾರ್ದೆ ದಾಸೇಮಿ ಪುರ ತೊರತ್ತು ಪಾರ್ದೆ ಪಟ ಬುದನು ಶಾಂತಕ್ಕ ಖಾಲಿ ಒಂಜಿ ಲಕ್ಷ ಸೆಕ್ಕು ಏನೇ ಇದು ದಿನಕ್ಕೂ ಒಂಜಿ 30 ಲಕ್ಷ ಖರ್ಚು ಮಲ್ಪೊಡಿ ಜಿಂಡಲ ಖರ್ಚು ಮಲ್ಪೊಡಿ ಎಂಕೊಂಜಿ ಐವ ಕೋರಿ ಯಾವ್ ಅಂದೆ ಜಂಟ್ ಬ್ರೋ ಇನ್ನ ಮಿನಿ ಸಪೋರ್ಟ್ ಮೆಂಬರ್ಶಿಪ್ ತಿಕ್ಕುವ ಲಾನ್ ಮಿನಿ ಎಂಕೊಂಜಿ 5 ಲಕ್ಷ ಮೆಂಬರ್ಶಿಪ್ ಲಾನ್ ತೆತ್ತುಕೊರ್ಲೆ ಮೆರ್ನ ಒಂಜಿ ಕಣ್ಣು ಮೋನೆ ಮಾರ್ರೆ ದಾದ ಮಲ್ಪುನ್ ಮಾರ್ರೆ ಇಡೀ ಎಂಕೆ ಕಣ್ಣು ಬುಡ್ತದ ಸುರೇಂದ್ರ ಪ್ಲೀಸ್ ಒಂದು ಲೈಕು ಸೆಂಟ್ ಸದ್ಯಗ್ ಎಂಕತ್ತು ಬಕ ಏರೆಗ್ ಎಂಕಾತ್ ಯಾವ್ಗೆ ಸದ್ಯಗ್ ಗೋಲ್ಡ್ ಕಾಯಿನ್ ಜಸ್ಟ್ ಶಾಪಿಂಗ್ ಮಾತ್ರ ಸೆಂಟ್ ಅಲ್ಲ ಕಣ್ಣುಗು ಒಂತೆ ಮುಂಚಿದ ಪೊಡಿ ಪಾಡ್ಲಿ ಪಾಡ್ ಬಲ ನಕ್ಕ ದಿಯರೆಜ್ಜ ಒಂಜಿ ಬೇಟ್ ಕಾಯಿನ್ ತಾಳ್ಲಿಯೇ ತಿಕ್ಕಡ ಕೊರ್ಲೆ ಬಲ್ಲೆ ತೊಲೆ ಕೊರ್ರೆಜ್ಜಿ ಕೊರ್ನ ಪೂರ ಊಲ ಬರ್ರೆ ಜಾತೆ ಅಚ್ಚು ಪ್ರದೀಪೇನ ಪ್ರಜ್ಜು ಕೊನತಾಲಿಗೆ ಕೋಡೆ ವನಿತಾ ಕೂ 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 ಕಡಲಪ್ಪದ ನಮಸ್ತೆಗೆ ಯಾನು ಕೊರಂಜಿ ಮಾರ್ರೆ ಮೇರ್ನ ಆಚೆಕೊರ್ನ ತೀರ್ಥಪೂರ್ಣ ಕೊರವ ಉಲ್ಲರ ಏರು ಮಾಲೊಂದು ಪೋಯೇರು 1 ಲಕ್ಷನ ಪ್ರಜ್ಜು ಅವಚಕ್ಕ ನವಿಲ್ ಬಿಡ್ಪಾರೆ ಕೊರತೇರಿಗೆ ಹಾಯ್ ಪ್ರವೀಣ್ ಸನ್ನಿಲ್ ಹಾಯ್ ಸೆಂಟ್ ಬ್ರೋ ಅವೇ ಬೊರ್ಚಿ ಇತ್ತೆ ಕೊರ್ಲೆ ಪ್ರಜ್ಜೋ ಗೋರಿಲ್ಲ ಲೈಕ್ ಕೊಡಿ ಪ್ಲೀಸ್ ವನಿತಾ ಜಾಪರ್ಯನಾ ಅಶೋಕ್ ಬ್ರೋ ಇತ್ತೆ ದಾದ ಚಾ ಅಮೇರಿಕಡುಲ್ಲರ ಎಂಕು ಪರ್ಪೆಯನ್ ಎಂಕು ಕೊರ್ನಿತ್ತೆಲ್ಲ ಬರ್ಪೆಯನ್ ಏಪದ ಚಾ ಸೆಂಟ್ ಬ್ರೋ ಎಂಕು ಕೊರ್ಲೆ ಚಾ ಎಂಕು ಜ್ವರ ಬರೋದುಂಡು ಅಂದ ಫೋನಂಗ ಮರ್ದು ಜೊತ್ತನ್ ಮಾರ್ರೆ ಡಾಕ್ಟರ್ ಬೈಚೇರಿ ಜಂಟ್ರು ತಶ್ವದಲ್ಲಿ ಅಚ್ಚು ಚಿಟ್ಟಾಡ ಅಂದು ಇತ್ತೆ ಜ್ವರ ಪೂರ ಬುಡ್ಡ ಬಲ್ಲಿ ಮಾರ್ರೆ ಪೂರ ಬೇತೆಗೆ ಸೇರೊಂದುಂಡು ಪೋಲೆ ನಾನು ಬಾ ಎಂಕ ತೂನಗ ಆಸೆ ಒಂದುಂಡು ಮಾರ್ರೆ ಪರ್ರೆಗ್ ಜ್ವರ ಬೇಗ ಟೆಸ್ಟ್ ಮಲ್ಪಲೆ ಬ್ರೋ ಅಂದು ಬುಡ್ದು ಬರ್ಪುನ್ಗೆ
90 రమ్ము పాడోడు సరి ఆపుండు వనిత పర్ సెంటర్ ಬೇಲೆ ಮುಗಿದಿಜಿ ಏರಿಗಾವು ಏರಿಗಾವೆ ಓ ಮ್ಯಾಂಗೋ ಲಸ್ಸಿ ಮಾರ ಎಂಕ್ ದಾದ ಅವೇ ವನಿತ ಸೆಂಟಿ ಎಂಕಿಜ್ಜಿ ಲಸ್ಸಿ ಕೊರ್ಪೆ ರುಂತಲ ಈ ಪಾನಿಪುರಿ ತಿನ್ ಶಾಂತ ಪಾನಿಪುರಿ ತಿನ್ ಬಯ್ಯನಕುಲು ಬಯ್ಯಗ పోతిజారా సెంట్ బ్రో బయ్యనకులు బయ్యకి కులు తినవాళ్ళు పోపిని పాని ಬರ್ಪಿನ ಪಾನಿ ಅವು ಕೋಡೆದ ಲಸ್ಸಿ ಶಾಂತ ಅಕ್ಕ ಪರಿಯನ್ನ ಶಾಂತ ಆ ಕೋಡೆದ ಲಸ್ಸಿ ಓಲೆ ಬೋಲಿ ಇಜ್ರ ಲೈವ್ಗೂ ಪಗಾರೋಡು ಅಂದು ಮಾರ್ರೆ ವೈರಲ್ ಯಾನಿತ್ತೆ ಡ್ರಿಂಕ್ಸ್ ಮಲ್ಪುಜಿ ಇಜ್ಜಿನ ಯಾಪನೆ ಜ್ವರ ಪೋತು ಅಂದು ರೋಡ್ ಹಿಡಿತದ್ವಿ ಶಾಂತಕ್ಕಗೂ ಕೋಡೆದ ಲಸ್ಸಿ ಬೂಡ ಪರ್ದಾಂಡು ಅಬೇ ಎಂಕ ಸೆಂಟೆ ಗುರ್ಚಿಗಳಿಗೆ ಓಕೆ ಬಾಯ್ ಮೊಬೈಲ್ ತುಯರಿಗೆ ಆಪುಜಿ ಅಂದ ಮರ್ದು ಮನ್ಪು ಮರ್ದು ಬೇಗ ಮರ್ದು ಕನ ಇಜು ನಾವು ಅಂದ ಕೋಟೆನು ಎಡ್ಡೆ ನೀರು ಅನ್ನ ಮೀನ್ ಹಾಯ್ ಬೊಡ್ಚಪ್ಪ ಬೊಡ್ಚಿ ದಾದ ಬೊಡ್ಚಿ ಒಂಚೂರು ಪರಿಯಾ ಚೂರ್ಪರ್ ಮುಂದು ಮುಂಡು ಸುತ್ತೊಂದು ಕುತ್ತ ಕುಲ್ದೀನಿ ಇಷ್ಟು ಗೊಬ್ಬರ ಉಂಡಿತ್ತೆ ಮುಂಡು ತುತ್ತೊಂದು ಕುತ್ತ ಕುಲ್ದೀನಿ ಎಂಚ ಕುತ್ತ ಕುಲ್ದು ಶಾಂತಕ್ಕ ಚೂರು ಸೆಂಟ್ ಪಾಡದು ಪಾಡ್ಲಿ ಹಾಗೆ ಹ್ಯಾಂಡಲ್ ಬೋತ್ ಇನ್ಸೆಂಟ್ ಹಾಯ್ ಏರಿ ಸೆಂಟ್ ಅಲ್ಲ ಕೂಡ ಬರ್ತನಿ ಏರು ಏರು ಕೊಟ್ಟಾಯ್ತಾ ಏರು ಕೊಟ್ಟಾಯ್ತಾ ಒಂದು ಏರಿಯಾ ಗೊತ್ತಾಯ್ಜಿ ಯಾರು ಕೊಟ್ಟಾಯ್ತಾ ಅಂತ ಕೇಳ್ತು ಏರು ಕೊತ್ತಾಯ್ತಾ ಏರು ಕೊಟ್ಟಾಯಿನಿ ಬೇ ಅಶೋಕ್ ಬ್ರೋ ನಾನು ಯಾರಿದು ನಾನು ಹೋಮ್ ವಿತ್ ವರ್ಕ್ ಕ್ಲಿಪ್ ಪವಿತ್ರ ಬ್ಲೂ ಹಾಯ್ ఏంటల్ చెక్ ఎంకల ఫ్యాన్స్ ఉల్లేరా మారే వావ్ అంద వేరವು ನ್ಯೂ ಚಾನಲ್ ಬ್ರೋ ಇದರಿಂದ ಲೈಕ್ ಕೊಟ್ಟೆ ಓಕೆ ಯಕ್ಷಾವರಿ ಆವಾಗ ನೀವೇ ಅಲ್ವಾ ಬಂದದು ಓಕೆ ಥ್ಯಾಂಕ್ಸ್ ಆಯ್ತಾ ಆ್ಯಂಡ್ ಲವ್ ಚಾನಲ್ ಉಂಟಾ ನ್ಯೂ ಚಾನಲ್ ಬ್ರೋ ಚಾನಲ್ ಉಂಟಾ ನಿಮಗೆ ಸೆಂಟ್ ಕರ್ಮ ಇರ್ನ ಬ್ಲೂ ಪ್ಲೀಸ್ ಚಾನಲ್ ಉಂಟಾ ಬ್ರೋ ಸಬ್ ಮಾಡಿ ನ್ಯೂ ಚಾನಲ್ ಹೈ ಇನ್ಸೆಂಟಿವ್ ನ್ಯೂ ಚಾನಲ್ ಸಬ್ ಮಾಡಿ ಆರು ಮಲ್ಲ ಯೂಟ್ಯೂಬರಿಯೇ ಬ್ಲೂ ಕೊರ್ಲಿಯೇ ಅಂದ ಚಾನಲ್ ಉಂಡಾ ಓಕೆ ಕೊಟ್ಟೆ ಬ್ಲೂ ಕೊಟ್ಟೆ ಎಸ್ ಕೊಟ್ಟೆ ಅವರು ದೊಡ್ಡ ಯೂಟ್ಯೂಬರ್ ಮಾರ ಹೌದಾ ಇನ್ಸೆಂಟ್ ಸಬ್ ಪ್ಲೀಸ್ ಸಬ್ ಮಾಡ್ತೇನೆ ನೀವು ನನಗೆ ಕಮೆಂಟ್ ಹಾಕಿ ಆಯ್ತಾ ಕಮೆಂಟ್ ಹಾಕಿ ನಾನು ನಿಮಗೆ ರಿಟರ್ನ್ ಮಾಡ್ತೇನೆ ಆಮೇಲೆ ಆಯ್ತಾ ಲೈವ್ ಮುಗಿದ ಮೇಲೆ ಇವಾಗಲ್ಲ ನಾಳೆ ಮಾಡ್ತೇನೆ ಇನಿ ಸಾಂಗ್ ಪಿರೆಜ್ಜ ಸಾಂಗ್ ಏರ್ಲ ಪಂದ್ ಗುರ್ತಿಜೀರ್ ಮಾರ್ರೆ ಎಂಕ್ ಈಜಿನ ಪಂತ್ ಸಾಂಗ್ ಇನಿ ಸಾಂಗ್ ಪೋತಿಜ್ಜಿ ಈಜಿನ ಹಿಂದಿ ಮಾತ ಕೆಲವು ಬೈದು ಇನ್ನು ಹಿಂದಿ ಪಾತ್ರೆ ಬುರ್ತಿಜೇರಿ ನನ್ನ ಮಕ್ಕಳು ಬಿಂಗಿರಿ ಕಟ್ಪೇರು ಹಿಂದಿ ಪಾತ್ರೆ ನಕಲು ಬರ ನಿಮ್ಮದು ಹಳೆ ಚಾನಲ್ ಎಲ್ಲಿ ಪವಿತ್ರ 2 ಚಾನಲ್ ಉಂಟು ಅವರಿಗೆ 2 ಚಾನಲ್ ಇದೆಯಾ ಓಕೆ ನೀವು ಅವರಿಗೆ ಕರೆಂಟ್ ಕೊಡಿ
ಈಗಲ್ಲ ಸೆಂಟ್ ಬಂದವರಿಗೆ ಜ್ಯೂಸ್ ಕೊಡ್ಲಿಕ್ಕಿಲ್ವಾ? ಯಾರಿಗೆ ನಾನು ನಿಮ್ಮ ಹತ್ರ ಕುತ್ಕೊಳ್ಳಿಕ್ಕೆ ಹೇಳಿದಲ್ಲಿ ಜ್ಯೂಸ್ ಹತ್ರ ಒಂದು ಕೊಡ್ಲಿಕ್ಕೆ ಆಗೋದಿಲ್ವಾ ಜ್ಯೂಸು? प्रज्जू तुम आओ, इधर आओ, इधर बिन्नेर आ गया, पसत पसत बिन्नेर हमारा लई में आ गया। तू आओ, आके एक गिलास लस्सी दे दो, कोड़े का लस्सी दे दो प्रज्जू। बिन्नेर आ गया, पानी पीरी दे दो। प्रज्जू गया इद्दे ए प्रज्जू ओद्ला प्रज्जू आओ ಹೊಸತು ಬಿನ್ನರ್ ಆಗಯ ಮೋನ್ಕ ಅಪ್ಲೈ ಮಾಡ್ತೀನಿ. ಮೋನ ಆಗಿಲ್ವಾ ನಿಮ್ಮದು? ಇನ್ನಾಗಬೇಕಾ ಮೋನು? ನಮ್ಮದು ಮೋನ ಆಗಿದೆ. उधर इधर किधर ये इधर बिन्नर आ गया, देखो पसत बिन्नर आ गया हमारा चैनल में, उसको जूस दे दो। अला इंसेंट जूस के मन डालो, मेरा कास खाली हो गया। यस गया ये मैंगो लस्सी एक है भी, उसको दे दो। वो हो प्रज्जू उसको दे दो, जूस ले लो पवित्र मैम। ए प्रज्जू एक पानी पूरी दे दो। ये पानी पूरी मारना लिए प्रज्जू, पानी पूरी मारना ले प्रज्जू सब प्लीज। ये प्रज्जू हैंडल बुथ को थोड़ा तुम सब कर दो। इधर कौन कौन है वो सब उसको थोड़ा सब डालो। कोई है काट डालो। प्रज्जू सब प्लीज। निम्द मोनो हो गया, नम्द मोनने इल्ला ये मंगलारती हो गई। उसको मोने नहीं है, तुमको मोनप नहीं है। स्वागत सुस्वागत भारती एली का चैनल। तुम्हारा मंडे में अभी कुट्टी डालता है, तुम उसको पानी पूरी दे दो भैया। प्रज भैया ये प्रज लड़की नहीं है, ये आंजव, ये आंजव का एरिया मोने है। हाय प्रशांत, ये एरिया यहाँ ब्लू करते मार रहा है। वो पुरुषांत पुशांत पुशांत कौन है आप? ನೀವೇನಿಲ್ಲಿ ಪಾನಿಪುರಿ? ಹಾಂ ಪಾನಿಪುರಿ ತಿನ್ನಲಿಕ್ಕೆ ಬಂದದಾ? ಇಲ್ಲಿ ಇಲ್ಲ ಆಯಿತಾ, ಮುಗೀತು. ಈಗ ಒಂದಿತ್ತು, ಅದು ಪ್ರಜ್ದಿದ್ಲು. ಹ್ಯಾಂಡಲ್ ಬೋತು ಸಬ್ ಡನ್ನು, ರಿಟರ್ನ್ ಮಾಡಿ ನಾಳೆ. ನೆನಪಲ್ಲಿ ಮಾಡಿ ಆಯಿತಾ, ಇಲ್ಲಾದರೆ ಬಿಡುವುದಿಲ್ಲ. ರಾಜು ಬಚ್ಚೆಗೆ ಪ್ರಜ್ವಲ ಸಾಡ ಸೇವ್ಪುರಿ ಖಾಲಿ ಆಯ್ತಾ? ಸೇವ್ಪುರಿ ಪಾನಿಪುರಿ ಎಲ್ಲ ಖಾಲಿ ಆಯ್ತಾ? ಇನ್ನು ಕೊಡ್ಲಿಕ್ಕಿಲ್ಲ. ಅಲ್ಲಿದ್ದಾಳಲ್ಲ ಅವಳೆಲ್ಲ ತಿಂದು, ಆಗ ಕುರಿದಿದ್ದು ಜ್ಯೂಸು ಕುಡ್ದದ ಅವಳು. ಆಂಡು ಅಶೋಕನ್ನ ಇನ್ನಾಂಡೆ ಮನಸ್ಸು ಅಲ್ಲ. ಪಾನಿಪುರಿ ತಿನ್ನು. ಹೌದಾದ ಮಾರೆ ಡೇಪಡತ ಗೊಬ್ಬರ ರೈಟ್ ಗೇಮಾ ಅತ್ತ ये प्रज्जू को आंजवी, वो इसको उद्द कुजाले, वो कुजाल बुड़ता है उसको मल्ल कुजाले निंगलेंची पाಡು ವಸಂತ ವಸಂತ ಬ್ಯೂಟಿಫುಲ್ ವಸಂತ ತನ್ನನ್ ತಾನೇ ಪ್ರಜ್ಜು ಪಾನಿಪುರಿ ತಿನ್ನಲಿಗೆ ಎಂತವ ಊಸು ವನ ಸಾತಿಜ್ಜೆ ಪ್ರಜ್ಜು ಬಡಾಪುಜ್ಜೆ ದಾನೆ ಬಂಜಿಜ್ಜೆ ಇದೀಗ ನೋಡು. ವಾ ಪಪ್ಕನ್ನು ಆರ ಕುರಿದಿನ ಕೊರ್ಪಿನ ಅರಕದ सेंट मेरा कुजल अर्धा उद्धा हो गया, थोड़ा बाकी है। वो प्रज को साथ देने के लिए बोलो, वो उनते कुजल देता है, उसको उद्धा कुजल है ना, उसको साथ बोलो दाने बड़ा पुजारे बन दीजिए। प्रज्जु पप्पना हाँ
ಪಪ್ಪನ ಖಾಲಿ ಅಂಡ ದಾದೋ ರಜ್ಜಾಯ್ಕು ಚೂರು ಸೆಂಟ್ ಪಾಡ್ದು ತಿಲ್ಲಿ ವಾಸನೆ ಬರ್ಪುಜಿ ಆಯ್ಕೆ ಪಾನಿಪುರಿ ಕುರಿದಿನ್ಗೆ ಅವಂತ ಸೆಂಟ್ ಪಾಡ್ ತಿಂಡ ವಾಸನೆ ಬರ್ಪುಜಿ ಉಸ್ಕ ಕುಜಾಲ್ ಸೇ ಮೇರಾ ಅಚ್ಚಾಯೆ उसका कुजल से तुम्हारा कुजल अच्छा है वो उसका कुजल नहीं है वो टोपन डालता है प्रज टोपन है ಖಾಲಿ ಆತಿಜಿ ಆ ಜಗ ದಾದಾ ಒಂದಂಡ ಇಪ್ಪಡು ಮೆಲ್ಲ ತಿನ್ರ ಬನ್ ये क्या है पजीर में साउंड आता है ये टिरी टिरी पक्की है असं करना ఎక్కడ గమ్మత్ ఆతండి జారుగు नविले नागवली है वो क्या है गिजी गिजी होता है वो टिरी टिरी पक्की है ये कुले है इधर कुले आता है आटी आता है ना इसलिए पजीर के मल्ला फिर मरी आता है ली पजीर में फिर मरी आता है तो आता है मेरे साथ पातेर के जाता है फिर मारी सरता उन्त के फिर मारी मेरे साथ पातेर के जाता है पट्टंग करता है नाल बत ये वंत नाली में ये सेंट का धर्मदा पत्नी ये क्या रे ಕೂಡ ಬತ್ತಲ್ಲ ಪೋದೆ ಹೋದ್ರ ಅಲ್ತ್ರ ಗಡಿ ಗಡಿ ಬರ್ರೆಜ್ಜು ಹೋದರ ಆಪುಜಿ ನಾನು ಕಾಡ ಮುಜ್ಜಿ ಗಂಟೆ ಲಕ್ಕಲೆಚ್ಚು ಬೆಡಿ ಬರತ್ತಾ बेड़ी बरत गया पज्ज का साथ एक चिरते वो तुमको चिरते को कते मालूम है हाँ तुमको चिरते का कते मालूम है उसका मामी कार्ड में खोड़पन पतंदु जाता था मामी खोड़पन पतंदु कार्ड में जाता था उधर बल्ले दुलाई एक मल्ल मंडे का चिरते आता था ये मल्ल मंडे के चिरते को देखो प्रज्जु को मामी ಒಂಜಿ ಬಲಿಪುತಾತ लास्ट में ಒಂಜಿ कल्लु को जंप करके बलिपुताता उधर नाई अड्डा आ गया वो नाई अड्डा आ गया बोल के वो क्या बोला ये खोड़पना को उधर धक्या वो बाकिल का अंदर आ गया नहीं तो चिरते उसको कार में पतत उले ले तो पोता था गुड्डे में पुदिल में गुड्डे का पुदिल में ले तो पोता था प्रज्जु का मामी नहीं है प्रज्जु का मामी कांडे चिरते चिरते पुदिल में ईत उर्ची देता था मामी को चिरते ईत उर्ची देता था रंजित अक्का आय रंजित अक्का आय मेरा मन गिर मिटे इधर शॉर्ट गया रे कोडे 15 घंटे मुट्टा एडिट किया बूरता था वो लक के बूर के भागता था उसका मामी प्रज्जु का मामी क्या वो तो नहीं है नहीं मालूम है चुप रहे ये तो बोलता था कांगरत चिरे पे था ये नहीं था वो चिरते वो प्रज्जु को मामी को खा मुल्क निंग के वो खांडे पज्जी के दिल में ही तूर्च देता था चिरते प्रज्जु को मामी पी में इतना बड़ा उंडे डालता था चिरते दादे हमारा तेरा तरह तिरगुंडु ये हिंदी हिंदी में जीरा पे उसके कोड़पना उधर जाल में दखता था बाकिल का अंदर जाता था तो फर्स्ट भी नहीं दिखता था पक्का पाते लेता अरे यार क्या पाते था प्रज्जु उबी नीर क्या उबी नीर iya ta निंगता था
ಅಮ್ಮ ಅಮ್ಮ ಅವು ಮೊಬೈಲ್ ಇಂಚಿಗೋರಿಗೆ ಕೋರ್ ಇಂಚಿ ಒಲ್ಪ ಹಾಂ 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 ಹೆಂಗೆ ಕೂರ್ಬಲ್ಲ ಆಯ್ತು ಬ್ಯಾಗ್ 200 ರೂಪಾಯಿ ಉಂಟು ಬ್ಯಾಗ್ ಜಿಪ್ಪುದು ಕಿಸೆಟ್ ಆಯ್ತು ಎದುರು ಉಂಡು ನೋಟು ಅಂದು ಕೊರ್ಕೊಂಡ ದೆಪ್ಪವು ದೆಪ್ಪ ಹೆಣ್ಣು ಹಾಂ दादा दे दे दादा मुझे पर अब जा दे रजना हाँ रजा दा ತಿಗಲ್ದ ಕಟ್ಟ ಪಾತಿರ್ತಾತ ಪ್ರಜ್ಜುನ ಪ್ರಜ್ಜು ತಿಗಲ್ದ ಕಟ್ಟ ಪಾತಿರ್ತಾತ सेंट ब्रो सेंट पाड़ी लाइव क्या ऐसा करना पुंजो चोरे ने ಬುಡಾಂಡು ಸೆಂಟ್ ಎಲ್ಲಿ ಪಡಿಕೆ ಬೈತದೆ ಸೆಂಟ್ ಎಲ್ಲಿ ಪಡಿಕೆ ಬೈತನಿಗೆ ಓಡೆ ಬೈತೀನಿ ಅವು तुम्हारा के भी पोटता था तुम्हारा के भी पोटता था किसका बुदा के भी मेरा के भी पोटता था ये बोलता था पूरा मिक्स मसाला मलता था हाँ ऐड पर जा क्या रे अच्छू उसका मुट्ठू नहीं था रंगप्पा का चप्पल तुंडू हो गया था कड़ल मगे बोल्लड पोते रे पूरा मिक्स मसाला संते प्रज्जु पाडले सेंट के प्रज्जु पाडले मंडे में कुल्प आता था अच्छू अच्छू तो याल अक्षु क्या रे तू बोलता था हाँ ये नहीं अशोक सेंट नाडुंदे लिया हाँ अशोक ब्रो मेरे यापला इच्छेनेना ಅಲ್ಲ ಕಡಲ ಮಗೆ ಬೊಲ್ಲಡು ಪೋತಾತಾಗೆ ಅಚ್ಚ ಬನ್ನಿ ಅಚ್ಚತ್ತು ಪಜ್ಜು ಬನ್ನಿ ಅಚ್ಚು ನಿಕ್ ಬೈಗೆ ಅಕ್ಷು ನಿಕ್ ಬೈಗೆ ರಂಗಪ್ಪ ಬೋಲ್ತಾತ ಬೊಲ್ಲಡು ಬೋಲ್ತಾತ अंचेने रात्रे अंचेने सेंट ब्रो क्या रे इंचने बिंगिर वो ऐसे उसका कते उसको चिरते का मामी का कते वो चिरते का मामी का कते लेके उधर डालने का कुदरेदा पडिके कोरोडिए प्रज्जु को प्रज्जु तुम कुदरे का पडिके पड़ता था दाने मैडम मनसांडे एन्न मनसु आंडा जी जात जी यावन पुजी प्रज्जु इलिक पूरा अंचप्ಪ नोಡ್ಚಿ
ನೀನು ತಿನ್ನುವೆ ಹೆಂಗೆ ಬರ್ಚಾವು ಯಾ ಪ್ರಜ್ಜು ಎದುರು ಬರ್ತಾನೆ ತಿನ್ ಪೂಜಾನ್ ಪಿಲಿ ಪ್ರಜ್ಜು ನಂಜಿ ತಿನ್ ಪೂಜಿ ಅಲ್ಲಿ ಮೂಸುದ್ಲದು ಪೂಜಿ ಪಿಲಿ ಪಿಲಿ ಮೂಸುದ್ಲದು ಪೂಜಿ ಪಿಲಿക്ക് ಬರ್ಚಾವು ಉಬ್ಬಿದು ಹೋಗ್ಬಿಡು ತೂ ನೀನು ತಿನ್ ಪೂಜೆ ಮಾಡು ಪ್ರಜ್ಜಿಗೆ ಪೇರು ಅಚ್ಚು ಅರ್ಶ ಮಲ್ ಪ್ರಜ್ಜು ಪೋದ ಪಿಲಿ ಮೊಲೆ ತೂದು ತೂ ಬರ್ಚು ಅದು ಬಾಪನು ಏನಂತೂ పోడిಗೆ అత్తాయికి జీవమానమే ఫస్ట్ టైము ఖాళీ పోటీ వ్యవసాయ ఓ దేవా ఓ దేవా ప్రజ ఎంచిన వేస్ట్ అందు ఆహాహా గోవింద గోవిందరి గోవింద सेंट तुम बड़ा बड़ा रील्स जाता है बोल के इतना मल्ला रील्स डालता है ना हाँ क्यों ऐसे करता था तुम పొడి ఏంటిరా పొడి అశోకన్న సెంట్ బ్రో ఛానల్ ఉండే సెంట్కి ఛానల్ ఉండు ಪ್ರಜ್ಜು ಒನಸ್ ಮಲ್ಪ ಪೋಲ ಓ ಅಶೋಕನ್ನ ಆರು ಮಲ್ಲ ಯೂಟ್ಯೂಬರಿಗೆ ಅವು ವೈಟ್ದ ಇಚ್ಚಿ ಕರ್ಮ ಅವಂಚೆನಿ ಪ್ರಜ್ಜುನು ಬೊಲ್ಲಡು ಬಿಡ್ಪೆ ಒನಸೋರ ಅಂಡ ಅಶೋಕನ್ನ ಕುಡರ ಮನ್ಪುನ ಬರ್ಚ ಅವಳು ಇಲ್ಲದಕ್ಕಲಿಗೆ ಒನಸನು వచ్చా ಪೂರ ಮೋಲೆ ಉಂಡಡ್ಡ ಪೂರ ಮೋಲೆ ಉಂಡಲ್ಡ ಬಾಕಿ ದಕ್ಕಲಿಗೆ ಒನಸೋಲು ಉಂಡಿಯೇ मैं थोड़ा लाइट कमी करता था लाइट थोड़ा कमी करता था कन्न में नीर भरता था अंदा प्रजो सेंट मस्त स्मेल बरदुंडे एन्न चैनल एम पर्क फुल पर्क मस्त मस्त पर्क दादा ಅಂದು ಪ್ರಜ್ಜು ಸೆಂಟ್ ಸ್ಮೆಲ್ ಬರ್ಪುಂಡೆ ಅಲ್ಲೇನು ಕಡಲು ಮುರ್ಕಾವೋಡು ಸೆಂಟ್ದ ಸುಗಂಧ ಪಿರಿಯ ಸೆಂಟ್ ನರಕ ಪಿಲಿ ಪನ್ನಗ ಪೋಡಿಗೆ ಹಾಪುಂಡು ಪೋಡಿಯೋಡು ಬೊಕ ತೆಲಿಪೆರಬಲ್ಲಿ ಪಿಲಿಕ್ಕೆ ತೆಲಿಪೆರಬಲ್ಲಿ ತೆಲಿಕೆ ಪಿಲಿ ಪನ್ನಗ ಪೋಡಿಯೋಡು ಯಾನ್ ಸ್ವಲ್ಪ ಡಿಮ್ ಕರ್ತಾತ ಈಗ ನಾನು ಸ್ವಲ್ಪ ಡಿಮ್ಮು ಸ್ವಲ್ಪ ಲೈಟ್ ಸ್ವಲ್ಪ ಕಮ್ಮಿ ಮಾಡಿ ನಿಮ್ಮ ಹತ್ರ ಮಾತಾಡ್ತೇನೆ ಆಯಿತಾ ಯಾಕೆಂದರೆ ಇದನ್ನು ನನಗೆ ನೋಡುವಾಗ ಕಣ್ಣಿಗೆ ಪೆಟ್ಟು ಮಾಡ್ತದೆಯಾ ಕಣ್ಣಿಗೆ ಲೈಟ್ ತಾಗ್ತದೆ ಎಲಿಕು ಪೋಡಿಂಡ ಲಾಯ್ಕಾವು ರಜ್ಜು ನಿಕ್ಕ ಕಸಂಟು ಎಣ್ಣೆ ಕೊರ್ಕ ತೇಪುಲೆ ತೇಪುಲೆ ಪ್ರಜ್ಜು ಗೋರಿಲಾಯೆ ಅಗಲ ಪ್ರಜ್ಜು ನೀನು ಗೋರಿಲ್ಲಂತೆವಾ ನೀನು ಗೋರಿಲಾಗಿ ಇದ್ದೀಯವಾ ನೀನೆಂತ ಮಲ್ಲ ಬಾಯಿ ಮಾಡಿ ನೋಡುದ ಪ್ರಜ್ಜು ప్రజ్జున షార్ట్ డవ్ ఏరియే పొన్నులు కడలమెగే తూ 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 సోక్ సోకుದ ಏತ್ పొన్నులుಲ್ಲ ಐಟ್ ಹಿಂದಿ ಶೋಕುಂಡಿರೆನ ಮಂಚೆನೇತೆ ಪೂರ ಇಟ್ಲ ಮಿಂಗಲಾವಡು ಪೊರ್ಲು ಈರೆನ ಸೆಂಟ್ ಪ್ರಜ್ಜಿಗೂ
ಪಜ್ಜುಗೂ ಚೆಪ್ಪುಜಿ ಪಾಪಾತ ಬೊಕ್ಕಲ್ನ ಸೀನೆ ಬರು ಆ ಹೌದಾ ಹುಲಿಯಾ ಹೌದಾ ಹುಲಿಯಾ ಪ್ರಜ್ಜು ಪೂರಾ ವರ್ಧ ಪೂರ ವರ್ಧ ಆತದ ಏರ್ನ ಸೆಂಟ್ ఏ కడలమ్మకి నీకు విషయం ಗೊತ್ತುಂಡ ಪ್ರಜ್ಜುನ నీకు ಪ್ರಜ್ಜುನ ವಿಷಯ ಗೊತ್ತುಂಡ ದಾದ ಗೊತ್ತುಂಡ ವಿಷಯ ಉಸ್ಕೋ ಮಾಮಿ ರಾತ್ರೆ ರಾತ್ರೆ काड में जाता था नीर कनारे काड में जाता था नीर कोड़पना देरत सोंट में दीता था बाद में वो चिरते काट द पुदिल का उलय में आता था बाद में वो चिरते चिरते मामिನ ಕಾರ್ ಪತ್ತರ ಬಲ್ಪತಾತ ಪಜ್ಜುನ ಮಾಮಿ ಕೊಡಪನ ಅಂಚಿ ದಕ್ಕತಾತ ಓ ಬಲ್ತಂದು ಬಲ್ಪತಾತ ಪೀಟಿ ಉಸಲಕ್ಕ ಬಲ್ಪತಾತ ಕೊಡಪನ ಜಾಲ್ ಮೇ उसका कहते गेन वर्दा नहीं है यार ये क्या है तू ये बोलता है मैं थोड़ा लाइट डालता है खन नहीं का खन खन इतना कान था कन बारक मामी पीली खाता था कांडे बित्तिल में इत डालता था मामी को चिरते खाता था कांडे बित्तिल में इत डालता था अम्बी ಅಜ್ಜಿ ಸ್ಟೋರಿ ಹಂಚಿನ ಉಂಡು ಹುಚ್ಚು ಕಣ್ಣು ತುಕ್ಕುಡತ ಓ ಕೊಡಪನಕ ಉಲಾಯ ಇರ್ನ ಮಂಡೆ ಕೊಡಪನ ಮೇ ನೀರ್ ತಾತ ನೀರು ಸೊಣ್ಣೆ ಡಾಲ್ತಾತ ಬಲ್ತಾತ ಕೊಡಪನ ಜಾಲ್ ದಕ್ಕತಾತ ಚಿರತೆ ತಿಂತಾತ ಕಾಂಡೆ ಚಿರತೆ ತೋಟಡು ಈ ತೂರ್ಚಿದಿ ತಾತ ರಜ್ಜನ ಮಾಮಿ ಪೀಟಿ ಪೀಂಕಂಡು ಉರ್ಚಿದಿ ತಾತ ಚಿರತೆ ಅಲೆನ್ನು ಬಿಡುದು ಪೋಪುಡು ದಾಲೆಜ್ಜಿ ಬಂದು ಚಿರತೆಗೆ ಮಾಸ ತಾತ ಓ ಮಾಸ ಉಂಡು ಚಿರತೆಗೆ ಅಲ್ಡ ಒಂದು ಸ್ಟೋರಿನ ಕಾಡುದ ವೀರಪ್ಪ ಪನೋಡು వీరప్ప బాలదేతో సైవి పోలేదే చెప్పులే యా ఊరు నీకులేనా ఇక లైవ్ ఏ ఉల్లా ప్రజ్జు బులిపున ప్రజిడకో ఉండు కొరడా మొనే వచ్చారే నిక్లేకి దానే మార్రే ఉల్లా లా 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 ಏರಾ ಹಿಂಗೆ ಕೊಂಚ ಕೊಡ್ತೀನ ಲೈವ್ ಒಂದು ಎತ್ತೀರಿ ಕೈ ಬೇನ ಅದು ಬೋಯರಾಕ್ಲೆಗ್ ಆಯ್ತು ಮತ್ತೆ ಇಜ್ಜಿ ಬುರ್ಚೈಕ್ ಎಲುಗೆ ಆಯ್ತು ಅಶೋಕನ್ನ ಇರ್ಲ ಪಾಪ ಪಜ್ಜುಗ ಮಾಮಿ ನೈ ತಾತ ಮೈ ನೈ ತಾತ ಓ ಜಾ ತಾತ పిలికి చిరತೆಗೆ కామెడీ తా వా తెలిపు తాత పిలి చిరతే బెరి బతుదు ಚಿರತೆ ಜಾಲ್ಡು ಪೊರೆತು ತಿಳಿಪ್ತಾತ ಬಲಿಪುರ ತೂದು ಯಾಂದು ಪೋಪೆ ತಾತ ಚಿರತೆ ಜಾಲ್ಡು ಬೂರ್ದು ಪೊರೆತು ತಿಳಿಪ್ತಾತ ಪಜ್ಜು ಪೋರ್ಚಿಯಾ ಬುಲಿ ಪೋರ್ಚಿಯಾ क्या ताता मस्त తెలిపుతాత ప్రజీని ట్రెండింగ్ హీరోయిన్ అందా వెయిట్ ఏమైనా మండే బొండు జార్తాత బడ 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 కర్తాత మండే में क्या बेने मंडे उलाई बेने ये मंडे उलाई बेने स्वामी देवरे इर्न कनट
ಪ್ರಬ್ಬೆರಕ್ಕಸೆ ಬರೋಡು ಮಿತ್ತು ಬೂಮಸ್ ಪಾಡೋಡು ಬೊಂಡ ಬೊಂಡನ ಬೊಂಡ ಬಸ್ತಿತ್ತು ಪಾಡುಗೆ ಮಜ್ಜುಕು ಏರಿಯೇ ಕಡಲ ಮಗೆ ಅದೆಂದೆ ಬೇನೆ ಅದು ಗೊಂತಿಲ್ಲ ಮಂಡ್ಯರ ಉಲ್ಗ ನೊಂಬಲ ಎಂದ್ರುಂಡು ಗೊಂತಿಲ್ಲ ಕೂವ ಸೊಗನ್ನ ಎನ್ನಿದೆ ಏ ಎಂದಿಲ್ಲೆ ಎಂದ್ರಡಿ ಯಾವ ಲೈವ್ ಪೋಲೆ ಜಪ್ಪುಲಿದೆ ಯಾನ್ ಜಪ್ಪುಜಿ ಜಪ್ಪುಲೆ ಬೋದು ಎಂಡೆ ಒಡೆ ಬರ್ಬಿನಿ ಉಲ್ಲಾಲ ಉಲ್ಲನ ಬಜ್ಜು ಯಾನ್ ಜಪ್ಪುಜಿ ಜಪ್ಪುಜಿ ಅತ್ತ ಮಾರ್ರೆ ಒಂದು ಏರು ಉಲ್ಲಾಲ ಉಲ್ಲಾಲ ಊಲಲ್ಲ ಉಲ್ಲಲ್ಲ ಊಲಲ್ಲ ಊಲಲ್ಲ ಮಂಡೆ ಪಂಡ ಗುರ್ಕೆ ಅವು ಮಂಡೆ ಪಂಡ ಗುರ್ಕೆ ಮೀಪಿನ ಒಂದು ಮಂಡೆ ಬಂಗಾರದ ಮಂಡೆ ಈ ಮಂಡೆಕೋ ಕೋಟಿ ಕೋಟಿದ ಕೇಳ್ತಾಯೆ ಮಂಡೆಕೋ ಗುರ್ಕೆ ಹತ್ತು ಕೊಡಬನ ಮಂಡೆ ಕೋಟಿ ಕೊರನ ತಿಕ್ಕದೆ ನನ್ನ ಮಂಡೆ ಗೊತ್ತನದ ಕೇನೊಂದಿತ್ತೇರು ಎಂಗ್ಳು ಕುರ್ಪುಜು ಬೇಡ ಗೋಟು ಮಂಡೆ ಭಾರತಿಕೋ ಗೋಟು ಮಂಡೆ ನಿನ್ನೆ ಪ್ರಜ್ಜು ಭೂಮಿ ಬರ್ಪುಂಡು ಸ್ವಾಮಿ ದೇವರಿ ನೀ ಪಜ್ಜುದ ಕನ್ನಡ ಮಲ್ಲ ಮಂಡ್ಯದ ರಕ್ಕಸದು ಓಡು ಕುಂಬುದ ಮೊಲು ಲಕ್ಕನ ಮಂಡ್ಯದ ಮಿತ್ತು ಕುಲ್ದಿಲ್ಲ ಕಾವಡು ಮಲೆಗೆ ಬಲ್ಪೊಡು ಅಂತ ಮನೆಡೇನು ಏತು ಪೆನ್ ಉಪ್ಪು ಪೆನ್ನ ಪೇನಾ ಈ ಉಲ್ಲಾಲ ನಿತ್ತೆ ಅನಿತ ದಕ್ಕೊತ್ತೆ ಕಡಲ್ಗೆ ಉಲ್ಲಾಲದ ಸಂಘ ಬಿಡ್ಪೆ ಏತು ಗುಮ್ಮೇನು ತೂತೆ ಲೈವ್ ಈ ಒಂಜಿ ತೂಗೊಂದಿಲ್ಲ ಮಗ ದೀಪೆತ್ತೆ ಮುಸಂಡಿಗೆ ಮುಸಂಡಿ ಮುಸಂಡಿ ದೀಪೆನ್ ಪೂರ ತಾಳು ಹೊಡಿತೀರ ಮೂಜಿ ಏತು ಕೂಲಿಂಡಿಕ್ 35 ಏ ಪ್ರಜ್ಜೆಗೂ 35 ಕೂಲಿಗೆತಾ ಮಾತ್ರೆಗೆ ಲೇತು ಪುಣ್ಯ 30 ಗೋಸಮಿ 35 ಕೂಲಿಯಾ 35 ಕೂಲಿಯಾ ಪ್ರಜ್ಜಿಗೆ 42 ಕೂಲಿಯಾ ದೊಂಡೆ ನುಂಗ್ ತಾತ ನೀರು ಪರ್ಪು ತಾತ ದೊಂಡೆ ನುಂಗು ತಾತ ನೀರು ಪರ್ಪು ತಾತ ಓ ಬಾಜೆಲ್ ತಾತ ಬಾಜೆಲಾತ ಪ್ರಜ್ಜು ನಾಗವಲ್ಲಿ ರಾರಾ ಸರಸಕು ರಾರಾ ನಿನ್ನ ఒకసార ಕಣ್ಣಾರೆ ನಾನೋಡೆಯ ಲಗ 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 నేను ఒకసారి కన్నారే నా నోಡೆಯ ಲಗ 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 ನಿನ್ನ ಅಜ್ಜಿ ಶೂಟಿ ಈಗ ನಾ ಅಜ್ಜಿ ಬೇಡಿ ನಿನ್ನ ಅಜ್ಜಿ ಶೂಟ್ ಉಲ್ಲಾಲು ನಿನ್ನ ಅಜ್ಜಿ ಬೇಡಿ ಈ ಪನ್ಪುನಾಥ ಲೈವ್ ಕೊರಿಯರ ಮಾರಾಯ ಒಂಜಿ ಏ ಉಲ್ಲಾಲ ಸಂಕ ನೂಗುದು ಬಾಡ್ರೆಂಡು ಉಲ್ಲಾಲದ ಸಂಕ ಬೂರುಡಲ್ಪ ಡಿಬ್ಬ ಏ ಪ್ರಜ್ಜು ಕ್ಯಾತ ಕ್ಯಾತ ಹಾ ನಿನ್ನ ಅಜ್ಜಿ ಕುಡುಗೆ ನಿನ್ನ ಅಜ್ಜಿನ ಕುಡು ನಿನ್ನ ಅಜ್ಜಿನ ಗುಡುತ ಚಟ್ನಿ ನಿನ್ನ ಅಜ್ಜಿನ ಕುಡುತ ಚಟ್ನಿ ಎಲ್ಲ ತಿಂಡ್ರದ ಮನ್ಪು ನಾನು ಅಜ್ಜಿ ದಾದ ವೆನಸಗು
ಅಲ್ಪೋತಾತ ಅಲ್ಪೋತಾತ ಯಾನ್ನ ಪೋತಾತ ಇತ್ತೆ ತರಬೇನೆ ಆತಾತ ಮತ್ತೆ ಪರ್ಪು ತಾತ ಜಪ್ಪು ತಾತ ಏಪೋ ಇಂತ ఎంత ఎప్పు ఎంత ప్రజా అంత ఎంతదా ఉల్లేతా ఉల్లాలు ಅವಳೇಪಾಲ್ ಎಗ್ ಬುರ್ಜಿ ತೆತ್ತಿ ಬುರ್ಜಿಗೆ ಎಂಕ ನೀಳು ಸಾರು ಬೊಕ ಕೊಡೆದ ಬೂತಾಯಿ ಗಸಿ ಮಾತೆರ್ಲ ಬೆಡ್ ಬುರ್ದು ಮಾತೆರ್ಲ ಬೆಡ್ ಬೂರ್ದೇರು ఫోటో చెప్పు ఈ టైట్ ఎంచిన పాతేరుంది అత్తాపుజి పాత్ర నాగవల్లి డైలాగ్ గోరిలా ఎగ్ బుర్జి తిన్పుండా గోరిలాగ్ ఎగ్ బుర్జి తినదాನೆ ಬಾಯಿಜ್ಜಾಯ್ಕ ಗೋರಿಲಾಗ್ ಇರೇಗು ಗುರ್ತ ಉಂಡೆ ಭಾರತಕ್ಕ ಮೆರ್ನಾ ಗುರ್ತೆಜ್ಜಿ ಅದು ದಾದ ಪನ್ಪಿನಿಂದ ಗೊತ್ತಾವನಿ ಮಾತೆರ್ಲ ಬೆಡ್ ಬೂರ್ದೇರು ಫೋಟೋ ಜೆಪ್ಪು ಈ ಟೈಟ್ ఏంచిన పనిపోయిన దెప్పంచి ఎంకు పెళ్ళత్రి ఎట్టి కజిప్పు లాయికాపుని పెళ్ళతరిలో ఎట్టి కైపు లాయికాపు ఓ अक्षय डॉक्टर आता था मैं जाता था तू आता था ये क्या रे डॉक्टर तू मेरे को तारे बहने आता था तारे बहने आता था ఇలా ఒక్క అవన్నీ సాడక్క అవన్నీ సాతిచి వాళ్ళు ఎక్కడి నుంచి కాతుంది వరదెత్తు దొంకు దక్కువ పడుతుంది కాతుంది దెప్పంచాయని కార్మ సావు డాక్టర్ जा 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 डॉक्टर जा मैं बिजी हूँ नाइट शिफ्ट है वो नाइट में है डॉक्टर के बेड़ी गए दादा बೊಕ್ಕ ಮರ್ಲು ಬಾತೇನು ಅಂದ ದಾದ ಪಣ್ಣಿನಿಂದ ಗೊತ್ತಾವುದಿಜ್ಜಿ ಮಂಗೆ अपना मुंह बंद रखो प्रज्जो ये क्या रे तू गो गो गोया डॉक्टर है गो गोया ये डॉक्टर एक लाइक कर दो नहीं तो तुम्हारे बिरेल को पुलपता था लाइक नहीं करता तो बिरेल को पुलपता था ತುಂಡು करता था कि बिरेल मुर्वे डॉक्टर इंक तारे बहने दादा आतन इंक डॉक्टर लाइक कोरडची डॉक्टर इंक तारे बहने दादा मलपुनु हिंदी का माँ बहन एक कर दिया आपने हिंदी का माँ बहन एक कर दिया आपने क्या रे तुम क्या बोलता था मैं क्या देखता था मैं के भी मैं क्या क्या देखता था क्या क्या सुनता था इम्मा हिंदी कल्ले बजल से परे ಮೈಗ್ರೇನ್ ಉಂಡು ಇರೇಗ ಅಂದು ಮೈಗ್ರೇನ್ ಉಂಡು ಡಾಕ್ಟ್ರ ಎಂಕ್ ಮೈಗ್ರೇನ್ ಉಂಡು ಎಂಕ್ ಆಪುಜಿ ಒಳವರ ಬತ್ತುಂಡ ಕಂಟಿನ್ಯೂಸ್ ಬರ್ಪುಂಡು ಇಜ್ಜಿನ ಎಂಕ್ ತರಬೇನದ ಸುದ್ದಿ ಇಜ್ಜಿ ಮೈಗ್ರೇನ್ ದಾದ ಮಲ್ಪುನು ಮೈಗ್ರೇನ್ ಮಸ್ತ್ ಎಂಕ್ ಮಸ್ತುಂಡು ಮೈಗ್ರೇನ್ ಇನ್ನು ಇತ್ತೆ ಒಂಜಿ ವಾರ ದಿಂಚಿ ಮೈಗ್ರೇನ್ ಸ್ಟಾರ್ಟ್ ಆತನು ಮಂಡೆ ಪೂರಾ ಬೇನೆ ಅರೆಗ್ ಮೈಗ್ರೇನ್ ಹತ್ತು ಸ್ಕ್ರೂ ಟ್ಯಾಬ್ಲೆಟ್ स्क्रू डाल देंगे क्या पज्जू तुम्हारा कते बोलता था मैं अभी डॉक्टर को बोलता था कते चिरते और प्रज्जू ने मामी को कते बोलता था अवेकी फोन यूज मल्पुनी कम्मी मल्पुले चूरू अपगतुले अंद निज यानु ಲೈವ್ ಅಪಗದಾದ ಮಂತಂತೆ ಫಸ್ಟ್ ಡೇ ಮೊಬೈಲ್ ಜಾಸ್ತಿ ತಗೊಂಡಿತ್ತಿಜ್ಜಿ ಲೈವ್ ಮಾತ್ರ ಮಂತಂದಿ ಅಂಚೆ ಚೂರು ಕಮ್ಮಿ ಇತ್ತು ಇತ್ತೆ ಕಾಂಡಿದ್ದು ಬಯ್ಯ ಮುಟ್ಟೆ ಕೈಟು ಮೊಬೈಲ್ ಇತ್ತರ ಒಂದೇ ಕುಲ್ಲುನು ಜಾಸ್ತಿ ಇನ್ಸ್ಟಾಗ್ರಾಮ್ ಯೂಸ್ ಮಾಡ್ತೀನಿ ತೂಪು ಐಟು ಪೂರಾ ಶಾರ್ಟ್ ತೂಪಿನಿ ಕಣ್ಣು ಉರಿ ಉಂಡು
ಇತ್ತ ಸ್ಟಾರ್ಟ್ ಆತ ನಿಂಕ್ ಯಾನ್ ನೈಸಿಪ್ಪು ಪರ್ಪುನಿ ಗೊತ್ತುಂಡ ನೈಸಿಪ್ ಪರ್ಂಡ ದಾದಾಪುಂಡು ಎಡ್ಡೆನ ಹಾಲ ಎಂಚ ಸಾವುದ ಹಿಂದಿ ಮ್ಯಾರೆ ನೈಸಿಪ್ ಪರ್ಂಡ ಎಡ್ಡೆನ ಡಾಕ್ಟರ್ ತೂ ಕ್ಯಾ ನಿರುಪತಾತ डॉक्टर को दादा गोतुंडे हिंदी हिंदी में बात करता था हिंदी अच्छा था सब लोग आके कमेंट करता था तुमको क्या पता था वो నైసిప్ మాత్ర ಜಾಸ್ತಿ ಫೋನ್ ತೂವಚ್ಚಿ ಯಾವು ಜಪ್ಪಲೆ ನಾನು ವನಿತ ಅಂದ್ಯ ವನಿತ ಸತ್ಯ ಏನ ಹಿಂದಿ ಸೂಪರ್ ಕಲ್ಪರ ಎಂಡ ನೈಸಿಪ್ ಮಾತ್ರ ಟ್ಯಾಬ್ಲೆಟ್ ದೀಪತ್ತೆ ಯಾನು ಮುಂಬೈಡೆ MBBS ಮಲ್ತೀನಿ ಆಜಿಯರ್ ಮುಂಬೈಡೆ ಇತ್ತೆ ಮುಂಬೈಡೆ ಇತ್ತರೆ ಎಂಕಲು ಹಿಂದಿ ಪಾತ್ರ ಬಲ್ಲಿ ಬಂದ ಅಲುಂಡ ಅವು ಏತ್ MG ಟ್ಯಾಬ್ಲೆಟ್ 500 ಹತ್ತು ಎಲ್ಲಿ ಬರ್ಪುಂಡತೆ ನೈಸಿಪ್ ಎಲ್ಲಿಯ ಗೊತ್ತಿಜ ನೈಸಿಪ್ಪು ಪರ್ರೆ ಬಲ್ಲಿ ಪನ್ಪೇರ ಅವು ಸ್ಲೋ ಪಾಯ್ಸನ್ಗೆ ಆ ಕಿಡ್ನಿಗೆ ಪೆಟ್ಟುಂಡಿಗೆ ಅವು ಮುಲ್ತಾ ಮುಂದೆ ಹತ್ತಿಗೆ ಆಯ್ತವು ಅಂದ ಡಾಕ್ಟ್ರೆ ಪಲ್ನೆ ಹೆಂಗೆ ಕೊಂಚೂರು ನೈಸಿಪ್ಪದ ಬಗ್ಗೆ ಪಲ್ನೆ ನೈಸಿಪ್ ಜಾಸ್ತಿ ಪರ್ರೆ ಬಲ್ಲಿಗೆ ಕಿಡ್ನಿ ಪೋಪುಣಿಗೆ ಮೈಂಡ್ ಬಕ್ಕ ನೆನಪು ಶಕ್ತಿ ಪೋಂದು ಬರ್ಪುಣಿಗೆ ಹೆಂಗೆ ನೆನಪಿಜ್ಜ ಫ್ರಜ್ಜು ನೀರು ಫ್ರಜ್ಜು ಈರು ಪರ್ಲೇವೇನ್ರ ಕಾಲೇಜಿ ಕೆರ್ಪಲಾಲ್ तू मुंबई में था मैं मंगलूर में था ಇಲ್ಲ ಡಾಕ್ಟರ್ ಬೇಲೆ ಶುರು ಮಾಡ್ತಾರೆ ಪೂರ ಡಾಕ್ಟ್ರೇ ನೀನು ಪಾಪ ಅರೆಗು ಡ್ಯೂಟಿ ಇಜ್ಜಿ ಇರ್ನ ನಾಯ್ದು ಸಿರಪುಡಾಜಿ ನೈಸಿಪ್ ನೈಸಿಪ್ NICIP ಇದಾದ್ರುಂಡು वो टैबलेट किधर था मैं दखता था मैं परपता था नेनपु नहीं आता था नेनप नहीं आता है घर बेने का प्रदीपो जप्पो बाला जप्पु प्रदीपो उग्ग उंडुದು ಮಂದಿರಿ ಪೋದೆತ್ತು ಚೋಚಿಲೆ ಅಮ್ಮ ಹಾಕುವೇರು ಪರ್ಪುರುಂದಾದೆ ಕಜ್ಜಿರ ಪರ್ಪಿನಿ ಬಂಡ ड्रिंकिंग वाटर I am tablet ದೊಂಡದಲೆ ದಕ್ಕಿಂಗ್ ಆ್ಯಂಡ್ ನೀರು ವಾಟರ್ ಪರ್ಪಿಂಗ್ ಓ ಇನ್ಸೈಡ್ ಗೋಯಿಂಗ್ ಗೊತ್ತಾಂಡು ಈರು ಪನ್ನಿ ಅವು ಓವರ್ ಆಂಡ ಬ್ಲಡ್ ವಾಮಿಟ್ ಆಪುಂಡು ಯೂರಿನ್ ಡಾರ್ಕ್ ಆಪುಂಡು ಓ ಅಂದ ಯಾನ್ ತಲೆಬೇನಿತ್ತಿನ ಮಾತ್ರ ಪರ್ಪುಂಡು ಮೈಗ್ರೇನ್ ಉಂಡೆ ಲಿಂಬೆ ನೀರು ಮೂಗುಗು ರಡ್ಡು ಬೊಟ್ಟು ಬುಡೋಡು ಪುಲ್ಯಕಾಂಡೆ ಈ ಜನ ಪನ್ಪುನದುಂಡ ಲಿಂಬೆ ಪುಳಿ ರಡ್ಡು ಬೊಟ್ಟು ಬುಡೋಡಿಗೆ ಬಕ್ಕ ಲಾಸ್ಟ್ಗೆ ಮಾತ ಸೇರಿದು ಬಾಯಿಗೆ ತಳಸೆ ನೀರು ಬಿಡ್ಪೇರ ಏದ ಕುರುಡಾಯಿ ಎಬೆ ಬಲ ಮಗ್ಗ ನೀನು ಪೊಡಿ ಮಂತ ಹಾಕೋಯನ್ ನೀಂಚು ಸಾವ್ದ ಮಾರ್ರೆ ಅಲ್ಲ ಬರ್ತೀನಿ ಅಮ್ಮ ಕುರುಡಾಯಿ ಬರ್ಪುಣಿತ್ತೇವ್ಲಾಯ್ ನೇಲಿ ಉಂಡು ಕೊಟ್ಟಿಟ್ಟು ದೀಪೆ ಬರ್ಲಿಗೆ ನಿಮ್ಮದು ಬುದ್ದು ಇರ್ನ ಲೈವ್ ಬಂದು ಮಲ್ಪರೆ ಪ್ಲಾನಿ ಅಂದು ಕುರುಡಾಯಿಗೆ ಪೋಡಿನ ಪೊಂಜು ಕುಡ ಪಿಲಿಗೆ ಅವು ಪೀತ ಅವು ಪೀಟದ ಬರ್ಪುನಿ ಬರ್ಪುನಿಯ ಪಿತ್ತಡ ಬರ್ಪುನಿಯಾ ಒಂಚ ಅವು ಕುರುಡಾಯಿ ಅವು ಮಲ್ಲ ಮಂಡದ ದಮ್ಮು ಕಟ್ಟರ ಸ್ಟಾರ್ಟ್ ಆಪುಂಡು ಕೈಕಾರು
ಸ್ಮೆಲ್ ಆಪುಂಡು ಬಂಜಿ ಬೇನೆಲ್ಲ ಸ್ಟಾರ್ಟ್ ಆಪುಂಡು. ಒಂದ ಬ್ಲಡ್ ವಾಮಿಟ್ ಅಂಡ ಬುಕ್ಕ ದಿನಲೆಕ್ಕ ಮಲ್ಪೋಡು ಆಪುಂಡು. ದಿ ಡಾಕ್ಟ್ರೆ ಆ ಪೊಂಜೋಗ ಅರ್ಥ ಆಪುಜಿ ಪಂಡಿ ಪನ್ನೋಡಿ ಇಜ್ಜಿ ಅರ್ಥ ಅಂಡು ಪಂಡ ಕೆಲ ಪನ್ಪೇರು ಜಾಸ್ತಿ ನೈಸಿಪ್ಪು ದೆತ್ತಂಡ್ರೆ ಬಲ್ಲಿ ಐಟ್ ಬ್ಲಡ್ ಮಂಡೆಡ್ ಬ್ಲಾಕ್ ಆಪುಡು ಬೊಕ್ಕ ನಮಕ್ ನೆನಪು ಶಕ್ತಿ ಒಂಚೂರು ಯಾನ್ ಅವೇನು ಏತ್ ಪರೊಂದಿತ್ತೆ ಗೊತ್ತುಂಡೆ ಇಂಕ ಅವು ಪರ್ನ ತರಬೇನೆ ಮಸ್ತ್ ಕಮ್ಮಿ ಆಪುಂಡು ಅಪ್ಪಗನೆ ಕಮ್ಮಿ ಆಪುಂಡು ಅರ್ಥ ಅಂಡ ಆವಾಡು ಗಜ್ಜು ಪನ್ಪುನ ಬೇಲೆ ಎನ್ನ ಅಂದ್ ಅತ್ತತ್ತು ಅಕ್ಷಯ್ ಪನ್ನ ಸರಿ ಗೊತ್ತಾಂಡೆ ಎಂಕ್ ಉಂಡತೆ ಯಾನ್ ಇತ್ತೆತ್ತು ಪರ ಸ್ಟಾರ್ಟ್ ಬಂದಿನಿ ಯಾನ್ ಹೋಯ್ತೆ ಇತ್ತ ಜೂರು ತರಬೇನೆ ಆಪುಂಡತೆ ಎಂಕ್ ತರಬೇನೆ ಅನಗ ಯಾನ್ ಒಂಜಿ ನೈಸಿ ಪರಿಯಡ 10 ನಿಮಿಷ ಅನಗ ತರಬೇನೆ ಮಾಯ ಆಂಡ ಪವರ್ ಬಂಡ ರಪ್ಪಕ್ಕ ಬೇನೆ ಉಂಟು ಆಂಡ ಸ್ಲೋ ಪಾಯ್ಸನ್ ಅಂತ ಪನ್ಪೇರು ಅವೇನು ಪರ್ದು ಈರು ತೋರ ಆತಿನ ಅಂದು ಒಂಜಿ ಲೆಕ್ಕ ಉಂಡ ಅವೇ ಎಂಕ್ ಯಾನ್ ಏತು ಸಪುರ ಒಟ್ಟು ಪಂಡದ್ದು ಮಂತಿತ್ತನಲ್ಲ ಅವು ಒಂದು ಇಜ್ಜಿ ಡಾಕ್ಟ್ರೇ ಅಂದು ಮಾತ್ರೆ ಯಾನ್ ಜಾಸ್ತಿ ಪರ್ಪಿ ನೈಸಿಪ್ಪು 10 ಮಾತ್ರೆ ಕಂತದಿ ಒಂದಿತ್ತೆ ಎನ್ನ ಅಮ್ಮ ಪನ್ಪುನು ಸರಿ ಮಾತ್ರೆ ಪರ್ವ ಎನ್ನ ಮೆಗ್ದಿ ನೆರ್ಪಲು ಇದು ಆಯ್ದು ತರಬೇನೆ ಅನ್ನಗ ಮಾತ್ರೆ ಪರ್ಪ ಡಾಕ್ಟರ್ ತೊಜಪವು ತರಬೇನೆಗೆ ಮರ್ದಕನ ಪೋದು ಮೈಗ್ರೀನ್ಗೆ ಮರ್ದಕನ ಪೊಕ್ಕಡ ನೈಸಿ ಪರೋಡ್ಚಿ ಸುಮಾರು ಜನ ಇಟ್ಟು ಕಿಡ್ನಿ ಫೈಲರ್ ಅದು ಸೈತಿನಕುಲು ಉಳ್ಳೇರಿಂದ ಪನ್ಪೋಲು ಡಾಕ್ಟರ್ ಪಂಡೆರತ ನನ್ನ ಪರೋಡ್ಚಿ ಮಾರ್ರೆ ಓ ಪುಡುಂಜವೆ ಅಂದ್ಯ ಎಂಕ್ ಮಸ್ತ್ ಜನ ಪಂತೇರು ಜಾಸ್ತಿ ಪರೋಡ್ಚಿ ನೈಸಿ ಆನ್ ಪರ್ಪುನೆಕ್ ಲೆಕ್ಕನೆ ಇಜ್ಜಿ ಒಕ್ಕಡೆ ಇಜ್ಜಿಂಡಲ 10 ದಾದೆ ಚಾಕ್ಲೇಟ್ ತಿನ್ಪುನ ಈ ಪುರ್ಜು ಅತ್ತು ಪಂಡ ತರಬೇನೆ ರಪ್ಪ ಕಮ್ಮಿ ಆಪುಂಡ ಐಕ್ ಕಮ್ಮಿ ಆಪುನೆ ಅತ್ತು ಇದನ್ನ ಪೈನ್ದ ನರನು ಬ್ಲಾಕ್ ಮಲ್ಪುನು ಪೇಯ್ನ್ ಆಪುಂಡು ಬಟ್ ಇರೆಗ್ ಫೀಲ್ ಆಪುಜಿ ನಿಜ ಮರಲ ಕಟ್ಟೋಚಿ ನನ್ನ ಬಟ್ ಇರೆಗ್ ಬುಡ್ಲೆ ನನ್ನ ಟ್ಯಾಬ್ಲೆಟ್ ಎತ್ತ ನೋಡ್ಚಿ ಅಲವಲು ಅವು ಚಿಲ್ಲು ಅವು ಚಿಲ್ಲು ಹೊಡಿತೀನಿ ಬರ್ಪುಣಿದಿಲ್ಲ ಅವೇ ಇಜ್ಜಪ್ಪ ನನ್ನ ಬುರ್ಚಿ ಮಾರ್ರೆ ಪನ್ನಗನೆ ಪೋಡಿಗೆ ಮಾರ್ರೆ ಜೀವದ ತಾಸೆಂಡು ಬೊಕ್ಕ ದಾದ ಮಲ್ಪುನಿ ಅನ್ ಬೇನೆಗು ಉಂದು ಎಂಚಿನ ಪ್ಯಾರಾಸಿಟಮಲ್ ಉಂಡು ಎಂಕ್ಲೆಗ್ ಲೈವ್ ದಾಂತಿಲ ಕಾವು ಮಾರ್ರೆ ಸ್ಟಾಪ್ ಮಲ್ಪಿ ನನ್ನ ಮಾತ್ರೆ ಅಂದು ಮಾರ್ರೆ ಅವರ ಸತ್ಯ ಆರು ಪಣ್ಣಿನ ಲಕ್ಕನೆ ಮಾತ್ರೆ ಪರಿಪೆಟ್ಟಿಗೆ ನಮಕ್ ಬೇನೆ ಕಮ್ಮಿ ಪಂಡವನ ಎಂಕ್ಲೆ ಫೀಲ್ ಅಂಚ ಅವಳು ನರ ಬ್ಲಾಕ್ ಮನ್ಪುನು ಬೇನೆ ಇಪ್ಪುಂಡು ಆಂಡ ಇರೆಗ್ ಫೀಲ್ ಆಪುಜಿ ಅಂದು ಅಪ್ಪಗನೆ ಕಮ್ಮಿ ಆಪಿನಿ ಪಂಡ ಪರ್ದು ಬಂಜಲೆ ಮಾತ್ರೆ ಪೊಯ್ಪೆಟ್ಟಿಗೆ ಒಂತೆ ಬೇನೆ ಕಮ್ಮಿ ಬಕಜ್ಜಿ ಮೇಯ್ಕೈ ಪೂರ ಬೇನೆ ಕಮ್ಮಿ ಆಪುಂಡ ಏಟು ಎಂಕ ಇಲ್ಲಡು ಜಾಸ್ತಿ ಎಷ್ಟು ಮಾತ್ರೆ ಏನಿದಿತ್ತು ಬಕ ಎಂಕ್ ಬೇತ ಓ ಮರ್ದ ಆಪುಜಿ ಪಂಡ ಪ್ಯಾರಾಸಿಟಮಲ್ ಉಂಡು ಅವು ಎಂಕ್ ಪರ್ದ ಆಪಿನಜ್ಜಿ ಬೇನೇನೆ ಕಮ್ಮಿ ಆಪುಜಿ ಎಂಕ್ ಪ್ಯಾರಾಸಿಟಮಲ್ ಮೈಗೆ ಎಂಕ್ಲ ಉಂಡು ಯಾನ ಟ್ಯಾಬ್ಲೆಟ್ ತೋಜು ಆಂಡರ ಸೈಸೊಂಡ್ರೆ ಆಪುಜತ ಅಕ್ಷಯ್ ನೀರು ಬಿಲ್ಕುಲ್ ತರಬೇನೆ ಊಲಾಂಡ್ಲ ಬಂಜಿ ಬೇನೆ ಬಂಜಿ ಕೈ ಪತ್ತದು ನೀರು ಪರ್ದಾಂಡಲ್ಲ ಕುಲ್ಲುವ ಈ ತರಬೇನೆ ಪನ್ಪುನ ಸೀಕ್ ಏರಿಗಳು ಪೆರಬೆಲ್ ಎಂಕಂತೂ ಮಸ್ತ್ ಉಂಡಿತ್ತೆ ಮಸ್ತ್ ಆ ಮೈಗ್ರೀನ್ ಬತ್ತನ ಎಂಕ್ ಲೈಟ್ ಎರಾಪಜಿ ಎಂಕ್ ಕತ್ತರಡು ಕುಲ್ಲುಡು ಬೊಕ ವಾಮಿಟ್ ಆಪುನ ಎಂಕ್ ಅವತ್ತ ವಾಮಿಟ್ ಆಪುಡು ದೇವರೇ ಐಕ್ ಉಂಡುಗೆ ಆಜ್ ತಿಂಗಳು ಕೋರ್ಸ್ ಉಂಡು ಮೈಗ್ರೀನ್ದ ಅಂಚ ಮಲ್ಪೋಡು ಮಾತ್ರ ರಡ್ಡು ಬಾದಾಮ್ ತಿನ್ನೋಡಿಗೆ ತರಬೇನೆಗು ಕೆಲವೇರು ಪನ್ಪೇರು ಬೆಚ್ಚ ನೀರು ಉಪ್ಪು ಪಾರ್ದು ಕಾರ್ದಿ ಓಡಿಗೆ ಐಟ್ ತರೆಕುಂದ ಕೆಲವೇರು ಪನ್ಪೇರು ಪಿರವ ಗಿಡಿಗೆ ಐಸದಿ ಓಡಿಗೆ ನೆಕ್ಕದ ಗುಂಡಿ ಉಂಡತೆ ಅಲ್ಪ ಐಸ ಕ್ಯೂಪ್ ಪತ್ತದು ಇಂಚೆ ಮನ್ಪುಲಿ ಅವಲ ನರ ಬ್ಲಾಕ್ ಆಪುಂಡು ಅಂಚಪುರ ಅಂದ್ ನನ್ನ ಮೀನು ದೆತ್ತೊಂಡೆರಡ ಜಾಗ್ರತೆ ಕೊಡುಂದವೆ ನನ್ನ ಮೀನು ದೆತ್ತೊಂಡೆ ಅಂದು ನನ್ನ ಬುರ್ಚಿ ಮಾರ್ಯಾರ ಬುರ್ಚಿ ಬೇನೆ ಸೈಸೊಂಡ್ರೆ ಆಪುಜಿ ಇಂಕ್ ಬೊಕ ಏನ ದಾದ ಮನ್ಪುನ್ ತರಬೇನೆದ ಎಂಕ್ ಆಪರೇಷನ್ ಥಿಯೇಟರ್ ಲೈಟ್ ತೂಂಡ ಸ್ಟಾರ್ಟ್ ಆಪುಂಡು ಜಾಸ್ತಿ ಅವೇ ಹಲೋ ದಾದ ಪರ್ನನಾ ಕಕ್ಕೆನಾ ಬಂಜಿಗೆ ತಿನ್ನಂದೆ ಮಾತ್ರೆ ಆತಂಗ
ಪ್ರಜ್ಗು ಕಿರೀಟ ಇಜ್ಜ ಪ್ರಜ್ಜು ಕಿರೀಟ ಇಜ್ಜಿ ಎಂಕ್ ಆಪರೇಷನ್ ಥಿಯೇಟರ್ ಲೈಟ್ ತೂಂಡ ಸ್ಟಾರ್ಟ್ ಆಪುಂಡು ಅಂದ್ ಜಾಸ್ತಿ ಲೈಟ್ ತೂಂಡಲ ಎಂಕ್ ಲಾಪುಜಿ ಕಣ್ಣು ಉರಿಯುನು ತರಬೇನೆ ಬರ್ಪುನಿ ಅವೇಟೆ ಪ್ರಜ್ಜು ಆರು ಪನ್ನಿನಿ ಮಾತ್ರ ದೆತ್ತು ದಯಸಿಪ್ಪು ನರ ಬ್ಲಾಕ್ ಆಪುಂಡು ಪ್ರಜ್ಜುಕು ಕಿರೀಟ ಇಜ್ಜ ಮೆರ್ನ ಕಿರೀಟ ಈ ನಡುಟು ಬೋಡ ಕಿರೀಟ ಪ್ರದಿ ಅತ ಅವೇ ಪನ್ನಿನಿ ಅಕ್ಷಯ್ ನೈಸಿಪ್ ಮಾತ್ರ ಪರ್ರೆ ಪೂಡ್ಚಿ ತರತ ಬೇನೆ ಎಪ್ಪುಂಡು ಇದೇ ಫೀಲ್ ಬರ್ಪುಜಿ ಉಲಾಯ್ಡ್ ಬೇನೆ ಎಪ್ಪುಂಡು ನರ ಬ್ಲಾಕ್ ಆಪುಂಡು ನೆತ್ತೆ ಪ್ಲಾಟ್ ಆಪುಂಡು ಈ ಒಂಚೂರು ಬೆಚ್ಚ ನೀರು ಪರ್ ಒಂಚೂರು ಮೋನ್ ಆಯ್ ಮ್ಯಾಂಗ್ಳೂರು ತುಳು ಅಮ್ಮ ಪ್ಯಾರಾಸಿಟಮಲ್ಲ ಆತೆ ಸೇಮ್ ವರ್ಕ್ ನೆನಪು ಅವೆಲ್ಲ ಪೇಯ್ನ್ದ ನರ ಬ್ಲಾಕ್ ಆಪುಂಡು ಕಿರೀಟದ ಸುದ್ದಿಗೆ ಪೋರ್ಚಿ ಉಬ್ಬಿ ನೀರು ಇರ್ಬೇಕ ಅಂಚನ ಬೊಕ್ಕ ದಾದ ಮರ್ದೈಕ್ ನಮಕ್ ಡಾಕ್ಟರ್ ಹಾಕುಲ್ಲ ಕೊರ್ಪುನು ಮಾತ್ರೇನೆ ತಾ ಹಾಂ ಹಾಂ ಅಂತ ಅಂತ ಕೊಡ್ತದೆ ಬರ್ಪತ್ತೆ ಹಾಂ ಎಂತ ಹ್ಯಾಂಡ್ ಒನ್ ಪರ್ ಬೊಕದಾದ ಮಲ್ಪುನಿ ಪ್ರಜ್ಜು ಎನ್ನ ಬೇಲೆ ಉಂಡು ಬೀಲ ಉಂಡು ಪ್ರಜ್ಜುರ ಬೀಲ ಉಂಡಿಲ್ಲ ಅವಳು ಓದೋದುಂಡು ಗೆವ್ ಇನ್ನ ನೆನಪು ಮಲ್ತೀನಿ ಪ್ರದಿ ಎನ್ನ ಬೀಲಾಗ ಎಕ್ಸಾಮ್ಗೆ ಡಾಕ್ಟ್ರೆ ಎಕ್ಸಾಮ್ಗೆ ದೇವರೇ ಎಂಕಿಲ್ಲ ನೆರ್ಪೇರು ಮಾರೆ ಆಮೇಲೆ ಮೆಲ್ಲಕಂತ ಬರ್ಪುನಿ ಇತ್ತ ಕುಲ್ದು ಒಂಜಿ ಪರಿಯೆ ನೀರು ತೋಟೆ ತರಬೇನೆ ಅಂಡ ಚೂರು ಬೇನೆ ಒಂದಿತ್ತು ಅಲ್ಲ ಆರು ಪಲ್ಲಾಕನೆ ಡಾಕ್ಟ್ರ್ ಪಲ್ಲಾಕನೆ ಸತ್ಯ ಒಂದು ಮಸ್ತ್ ಬೇನೆ ಅಂತನ ಅಂತ ಬೇನೆ ಕಮ್ಮಿ ಅಂಡ್ ಮಾತ್ರ ಓ ಭಯಂಕರ ಓದುನ ಪೊನ್ನು ಚರ್ಬಿ ಜೋರುಂಡು ಹಾಯ್ ಒಂದು ಸಾಂಗ್ ಪಲ್ನೆ ಈರು ಬರೆಯಲ್ಲ ಮಾರ್ರೆ ಸಾಂಗ್ ಹಿಂಗೆ ಇಂಚ ಬರ್ಪುಜಿ ಪೂರ ಮದ್ದತ್ತು ಹೋದು ಒಂಜಿ ಲೆಕ್ಕ ತುಂಡ ಅಕ್ಷಯ್ ಪಂಡಿಲಕ್ಕನೆ ನೆನಪು ಕೆಲವರ ಇಂಕ್ ದಾದ ಓಲ್ ದೀತೆ ಪಂಡ ನೆನಪು ಬರ್ಪುನೇ ಜಿಲ್ಲಾಡು ಎನ್ನ ಮಿಗ್ದಿ ನೆರ್ಪಲ್ ಓ ಈ ಪೂರ ಪರ್ಪತ್ತೈ ನಿಕ್ ಮರ್ಲತ ಅಂದು ಟ್ಯಾಬ್ಲೆಟ್ ಒಂಜಿ ರೆಡ್ ಓಕೆ ಬೊಕ್ಕ ಜಾಸ್ತಿ ಅಂಡ ಪ್ರಾಬ್ಲಮ್ ಆಪುಂಡು ಇತ್ತೆ ಎನ್ನ ಟೆಸ್ಟ್ ಮಂತನ ದಾದ ಮಟ್ಟ ಉಂಡು ಎನ್ನ ಕಿಡ್ನಿ ಒನಸ್ ಒನಸು ಬರುಂಡ ಬರಡು ಒನಸು ಬರಡು ಉಂಡುದೆ ಬೈ ಅಣ್ಣ ದುಂಬೆಂಕ್ ಒಂತ ಸಮಯ ಮಾತ್ರ ದಬ್ಬೆಸ ಉಂತುದಿತ್ತಂಡು ಮಾತ್ರೆ ಪರ್ರೆ ಬಲ್ಲಿ ಬಂದು ತರೆಬೇನೆ ಬರ ಇತ್ತೀಚು ಅಂತ ಸಮಯ ಕಮ್ಮಿ ಅವು ವೈಟ್ ಕಮ್ಮಿ ಆದ್ರಿಂದ ಎಂಕೆ ನೆನಪಿಚ್ಚಿ ಬೊಕ ಯಾನೊಂಜಿ ಮರ್ದಗ್ ಪೋಂಡ ಆಸ್ಪತ್ರೆ ಪೋಂಡ ಡಾಕ್ಟರ್ ಕಲ್ತರ ಇಂಕ ಒಂಜಿ ತಿಂಗಳು ಡಾಕ್ಟರ್ ಮರ್ದು ಕಂತ ಆತೊಂದು ಉಪ್ಪುಜಿ ಡಾಕ್ಟ್ರ ಇರೋ ಆಪರೇಷನ್ ಮಲ್ಪೋರ ಅರೆ ಮೈಗ್ರೇನ್ ಬರ್ಪುಣಿಗೆ ಆಯ್ತಾ ಓ ಎಂಕಿತ್ತೆ ಈ ತರಬೇನೆ ಜಾಸ್ತಿ ಕಾರಣ ದಾದ ಗೊತ್ತುಂಡ ಇತ್ತೆ ಗೊತ್ತಾಂಡು ರಾತ್ರಿಗೆ ಒನಸು ಮಲ್ಪುಜಾನು ಗ್ಯಾಸ್ಟ್ರಿಕ್ ಮೈಗ್ರೇನ್ ಬರ್ಪುಡು ಕರೆಕ್ಟ್ ಗ್ಯಾಸ್ಟ್ರಿಕ್ ಇತ್ತನ ಜೋರು ತರಬೇನೆ ಅಪ್ಪಗೆ ಮಾರ ಇಂಕ ಐತ ಮಂಡೇಡಿ ಇಜ್ಜಿ ಬೊಕ ಇಂಕ ರಾತ್ರಿ ಒನಸು ಮಂತನಲ್ಲ ಆಪುಜಿ ನಾನು ಒನಸು 7 ಗಂಟೆ ನಗು ನೋಡು ಲೈಟ್ ಫುಡ್ ಮನ್ಪೋಡು ಅವೇ ನಂದು ಇಂಕಿಂಚ ಗ್ಯಾಸ್ಟ್ರಿಕ್ ಜಾಸ್ತಿ ಅದ ಇಂಚಿನ ಅಂದೆ ಗೊತ್ತಾಪುಜಿ ಇಂಕ್ ಮೆರ್ನ ಮಂಡೆನ್ನು ಬರೋ ಓಪನ್ ಮಲ್ತ್ ದಾದೆ ತೂದು ಪಲ್ಲೆ ಡಾಕ್ಟರ ಮಂಡದ ಬುಂಡು ಬ್ರಂಚಿಂಚಾತ ನಂದು ತರೇದಿನ ಮಾರ ಸಾವು ಈ ಡಾಕ್ಟರ್ ಫಂಡಿ ಬಕ್ಕೊಂಡಾತ ಇಂಕ ಮೂರು ಪೋಡಿಗೆ ಸ್ಟಾರ್ಟ್ ಆತನು ಇರ್ನ ಕಿಡ್ನಿ ಮಂಡೆಗೆ ಬತ್ತಿಪ್ಪು ಅಂತದ ಅದನ್ನ ಮಂಡದ ಬೊಂಡು ಬಂಜಿರುಂಡ ಅಂದು ಬಂಜಿದ ಕಿಡ್ನಿ ಓಲ ಮಂಡ್ಯ ನೆಟ್ಟೆ ಉಂಡ ಡಿಪರೇಷನ್ ಅವು ಇಡೀನಿ ಬೇನೆ ಅಪ್ಪಿನ ಮಾರ ಪಿರ ಮಂಡದಲ್ಲಿ ಬೋ ಟೈಮ್ ಅನ್ಪುಂಡು ಅವರ ತೂಡು ಕಾಪಾರ್ಪುಂಡು ಯಾನು ಹಾರ್ಟ್ದ ಸಿಚುವೇಶನ್ ನೀರು ಸಿಚುವೇಶನ್ ಅತ್ತು
ಅದು ಆಟದ ಮಾರದಿ ಓಡೆ ಆಟದ ಸರ್ಜನ್ ಅರ್ಥ ಅಂಡ ಬ್ರಜ್ಜು ಆಟದ ದಿನ ಓಡ ಓಡುತ್ತಾನ ಆಟುಂಡ ನಿಕ್ ಆಟುಂಡ ಆಟಿತ್ತನ ತೂಪೇರು ಜೀವ ಜೀವ ಹಾ ದೇವ ಡಾಕ್ಟ್ರೇ ರಜ್ಜು ಆಟೋ ಆಪರೇಷನ್ ಮಲ್ಪರುಂಡೀರ್ನ ಬ್ಲಡ್ ವಾಮಿಟ್ ಆಂಡ ಬುಕ್ಕ ಕ್ಯೂರ್ ಆಪುಜಕ ಪೂರ ಡ್ಯಾಮೇಜ್ ಆದಿಪ್ಪುಂಡು ಅಂದ ಅಕ್ಷಯ್ ಪನ್ನಗನೆ ಪೋಡಿಗೆ ಹಾಪುಂಡು ಮಾರೆ ಸತ್ಯ ಪೋಡಿಗೆ ಸ್ಟಾರ್ಟ್ ಆತನು ಅಜ್ಜಿ ಬೇಡಿ ಅಲ್ಲಿ ಡಾಕ್ಟರೇ ಎನ್ನ ಬೀಲ ಬತ್ತಂಡು ಕೇಂಡರತ ಡಾಕ್ಟರೇ ದಾನೆಗೆ ಬೇಲೆಜ್ಜ ಈ ಡಾಕ್ಟ್ರೆಗ್ ಏದೋಲ ವೈಟ್ ಹಿಡಿಪುಂಡು ಎನ್ನ ಲವೇ ತೂಪುನ ಯಾನ್ ಲವೇ ತೂಪುನ ಓವಿನು ಎಕಡೊಂಜಿ ಕಡೆಟ್ ತೂಯೆ ಓಲಿಯಾ ಓಲಿಯಾಸಿ ಎಕಡೊಂಜಿ ಕಡೆ ಎನ್ನ ಎನ್ನ ಸದ್ಯಗ ಹಾಟ್ ಸರಿ ಉಂಡು ಹಾಟ್ ಪೂಂಡ ಪನ್ಪೆ ಆಪರೇಷನ್ ಮಲ್ಪಾರೆ ಉಂಡ ಅಂದು ಯಾನ್ ಲ್ಯಾಬ್ ಉಳ್ಳೆ ಎಂಕ್ ಜನರಲ್ ಶಿಫ್ಟ್ ಅಂಚ ಅದು ಫ್ರೀ ಉಳ್ಳೆ ಅಜ್ಜಿ ಬತ್ತೇರು ಅರೆಗೊಂಜಿ ಬಿಡುದಿಲೆ ಡಾಕ್ಟ್ರೇ ಎಕಡು ಒಲ್ಲ ಇತ್ತರು ಕೂಲಿ ಬಿಡೊಂದು ಓಲು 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 ಪ್ರದೀಪ್ ಅಡ್ಡ ಬೇಡಿ ಮೇಬಿ ನೀತ ಅಕ್ಕನಲ್ಲ ಇವರು ಏ ಅರ್ಶಿ ಒಂಜಿ ಎಂಕ್ ಟ್ಯಾಬ್ಲೆಟ್ ಬಂದಿತ್ತ ತರಬೇನೆಗೆ ಅವೆಂಚಿನ ಬೊಲ್ದು ಕಲರ್ ಒಂದಾದ ರಪ್ಪ ಉಂತುನು ತರಬೇನೆ ಇಟ್ಟು ಒವಿ ಅರ್ಶಿ ಸಿಟ್ಬಿಟ್ಟಿಡು ಅರ್ಶಿ ಒವಿಯ ತರಬೇನೆಗೆ ಪನರಿತೀನಿ ಡಾಟಾ ಡಾರ್ಟ್ ಮಾತ್ರ ಪರ್ಪೆತ ಅವು ಎಂಕ ಆಪುಜಿ ಡಾರ್ಟ್ ಮಾತ್ರ ಡಾರ್ಟ್ ಅರ್ಶಿ ಬಂತೀನಿ ಎಂಕು ನೀವು ತರಬೇನೆ ಪುನಃ ಡಾರ್ಟ್ ಬರಲಿ ರಪ್ಪ ಕಮ್ಮಿ ಆಪುಣು ಒಂದು ಡಾಕ್ಟರ್ ಕೇಳಿ ಡಾಕ್ಟರ್ ಬರ್ನಾತ ನೈಸ್ ಇಪ್ಪರೋಜಿ ಬ್ಲಡ್ ಫಾಲ್ಟ್ ಆಪುಂಡು ವಾಮಿಟ್ ಆಪುಂಡು ಬೆಲ್ಟ್ ಬಕ ತೂಡು ಇರೇಗ್ ಎಕ್ಸಾಮ್ ಇಜ್ಜ ಮಾರ್ರೆ ಎಕಡೆ ಒಂಜಿ ಡಾಕ್ಟರ್ ಒಂದು ಹಾರ್ಟ್ ಡಾಕ್ಟರ್ ಮಂಡೆಗೆ ದೀಪೆ ಯಾನ್ ಪಂತಿಜಿ ಬಕೇರ್ ಬನ್ನಿ ಡಾಕ್ಟ್ ಮಾತ ಬರ್ರೆಗ್ ಇಯೇಯಾ ನೀ ಫಸ್ಟ್ಗೆ ಡಾಟ್ ಪರ್ಲಿ ತರಬೇನೆಗೆ ಫಸ್ಟ್ ಬಂದು ನೀರವು ಅತ್ತಿಯ ಡಾಕ್ಟರ್ನ ಶಾರ್ಟ್ ತುಯ್ಯ ಅಂಚ ಗುದ್ದುನ ಎಂಚ ಡಾಕ್ಟರ್ ಚಾನಲ್ ಉಂಡಾ ಅಕ್ಷಯ್ಗೆ ಚಾನಲ್ ಉಂಡಾ ಡಾಟ್ ಟ್ಯಾಬ್ಲೆಟ್ ದೋತಲ್ಲಿ ರಪ್ಪ ಕಮ್ಮಿ ಆಪುಂಡು ಒಂದು ಪಣ್ಣಿ ನೀರು ಅವು ಮಿಸ್ ಆಂಡ್ ಅಪ್ಲೋಡ್ ಆತಿನ ಫ್ಲಜ್ ಡಿಲೀಟ್ ಮಾಡ್ತಿದ್ದ ಎರರ್ ಅವರ್ ಪುಡ್ಗೆ ಅಂದಿ ಚಾನಲ್ ಉಂಡಾ ಮಾರ್ರೆ ಅಕ್ಷಯ್ ಚಾನಲ್ ಉಂಡಾ వ్యూస్ ఎడ్డే పోతుండు మాత్ర వ్యూస్ ఎడ్డే పోతుండా మూడు పారాపుండు అమ్మ నొకలు బాకిలు పారతారు
ಡಿಲೀಟ್ ಒಂದು ಇಜ್ಜಿ ಐಡೋರ್ ಬರ್ಪು ಅವು ಡಾಕ್ಟರ ನೀ ಗುದ್ದಿನ ಕೂ ಅಕ್ಕ ಓ ಸಪ್ನ ಬತ್ತಿನತ ಇರು ಜಾಲ್ಡೆ ಜಪ್ರಿ ಅಂದ ಕಾಣ್ಲಕ್ಕನ ಕೆರ್ಪನೈ ಮೂಲು ಪಿತೆ ಕುಲ್ಲೇರಲ್ಲ ಬೋಡಿಗೆ ಬಿನಿ ಕತ್ತಲ್ಲತ್ತದ ಅಂತ ಸ್ವಪ್ನಕ್ಕ ಒಗ್ಗೊಂಡರೆ ಒಗ್ಗ ಆತಜಿ ಇರ್ನಲ ಪಿದಾಯ್ಡು ಕುಲ್ಲೆ ನಾಯ್ದ ಬದಲು ಮಂಗ ನಾಯ್ದ ಬದಲು ಪಿದೆ ಕುಲ್ಲೊಡುಗೆ ಮ್ಯೂಸಿಕ್ ಸೂದಿಂಡು ಅವು ಡಿಲೀಟ್ ಆಪುಜಿಂದು ಯಾನುಲ್ಲೇ ಫುಲ್ ಡಿಡಬ್ಲೆ ಅಕ್ಕ ಲೇಟ್ ಆಂಡು ದಾನೆ ಲೇಟ್ ಶೇ ಪ್ರಸಾದ ಪೂರ ಖಾಲಿ ಆಂಡು ಮುಲ್ತ ಚೆನ್ನಲಿಜ್ಜಕ್ಕ ಅವು ಫೈಲ್ ಯಾನು ಲ್ಯಾಪ್ಟಾಪ್ಡು ಅಪ್ಲೋಡ್ ಮಾಡ್ತೀನಿ ಬಟ್ ವೈಟಿಗೆ ಅಪ್ಲೋಡ್ ಆತನು ಓ ಅಂಚನಾ ಪಜ್ಜು ಹಾಯ್ ಉಂಡರಿ ಅಂದಿಯೇ ಮತ್ತೆ ಏರು ಡಾಕ್ಟರು ಈ ಡಾಕ್ಟರ್ ಪೊಕ್ಕಡೆ ಅವು ಮಲ್ಪೊಡು ಒಂದು ಮಲ್ಪೊಡು ಪನ್ಪುನಿ ನೀ ತಕ್ಕವೇನು ನಂಬರೇಗ ಯಾಯಿ ಚಪ್ನಕ್ಕ ಉಂಡೆ ಈರುಂಡರಿ ಅರ್ನ ಲೈವ್ ಆಫ್ ಆಂಡ್ ಅಂತ ನೀ ತಕ್ಕನ ಏತು ಲೈವ್ ತಿರ್ಗುವ ಡಾಕ್ಟ್ರ್ ಇರು ಅಕ್ಕ ಇಲ್ಲಿ ಸ್ವಲ್ಪ ಪಿರಿ ಮಳೆ ಅದಕ್ಕೆ ಇವತ್ತು ನಾಳೆ ರಜೆ ಸ್ಕೂಲಿಗೆ ನನಗೆ ತಲೆ ಸತ್ತು ಹೋಯ್ತು ಯಾಕೆವಾ ಸ್ವಪ್ನ ಎಂತವ ನಿಮಗೆ ಅಲ್ಲಿ ಮಳೆ ಇಲ್ಲವಾ ನಮಗೆ ಮಳೆ ಉಂಟ ಇಲ್ಲಿ ಒಂದು ಮಳೆ ಇಲ್ಲವಾ ಎಂತ ಬಿಸಿಲ ಇಲ್ಲಿ ಬಿಸಿಲು ಮತ್ತು ಮಳೆ ಒಟ್ಟಾಗಿ ಸೇರಿದರೆ ನಾವಿಲ್ಲಿ ತರಬೇನೆಯಲ್ಲಿ ಮಲಗ್ತೇವೆ ಈಗ ಎಂತ ಗೊತ್ತುಂಟಾ ಮಳೆ ಬರುವ ಟೈಮಲ್ಲಿ ಮಳೆ ಬರಬೇಕು ದೊಂಬು ಬರುವ ಟೈಮಲ್ಲಿ ದೊಂಬು ಬರಬೇಕು ಇಲ್ಲಿ ಮಳೆ ಸಹ ಇಲ್ಲ ದೊಂಬು ಸಹ ಇಲ್ಲ ಅಂದರೆ ಎಂತ ಮಾಡೋದು ಹಾಂ ಇಲ್ಲಿ ಕಪ್ಪೆ ಸಹ ಕೂಗುದಿಲ್ಲ ಇಲ್ಲಿ ಎಂತ ಕುರುಕುರು ಉಂಟು ಅದು ಸಹ ಇಲ್ಲ ದಾದನ ಯಾನು ಇಂಚೆನೆ ಸ್ಕಾಲ್ ಮಲ್ಪನಾಗ ಈ ಜನ ಅಲ್ಪ ನಗರನಿರ್ತಡು ಅರೆಗೆ ಅಲ್ಪ ಓಲು ದಾಯೆ ಪಂದು ನೆನಪಾಪುಜಿಗೆ ಒಂದು ನನ್ನ ನೆನಪು ಇಪ್ಪು ತಾಂಡ ಅಂದ್ಯ ಈ ಮಕ್ಕಳನ್ನು ಮೈಂಟೈನ್ ಮಾಡಿ ಮಾಡಿ ನನ್ನ ತಲೆ ಸತ್ತು ಹೋಯಿತು ಸ್ವಪ್ನ ನೀವು ಈ ಪ್ರಜ್ವನ್ನು ಕರ್ಕೊಂಡೋಗಿ ಮನೆಯಲ್ಲಿ ಕುತ್ಕೊಳ್ಳಿಸಿ ಮಕ್ಕಳನ್ನು ನೋಡಲಿಕ್ಕೆ ನೀವು ಮಲಗಿ ಸ್ವಲ್ಪ ರೆಸ್ಟ್ ಮಾಡಿ ಈಗ ಎಕ್ಸಾಮ್ ಪಾಸ್ ಆಪುಜಾರ್ ಅಲಯ ಆರ್ಸಿ ಸಂತೆ ಮಾರ ಡಾಕ್ಟರ್ ಪ್ರದೀಪಾಯ್ ಗೆಬ್ಬುದಿ ಹುಡುಗೆ ಪರಕೆ ಬರ್ಪೇರಿಗೆ ಅಲಯ ಆರ್ಸಿ ಕೊಟ್ಟೆ ಬಾಯಿಗೆ ಕೊಬ್ಬ ಚೇಳು ಚುಚ್ಚಾರೆ ಪ್ರಜ್ಜು ಪಾಪ ಅವರೇ ಒಂದು ಮಗು ಮಗುವಾ ಜೋ ಜೋ ಲಾಲಿ ಮಲಗಿಸಿ ನಮಸ್ತೆ ಮಲಗು ಚಾರುಲತೆ ನಿನಗೆ ಹೆಸರಿದೆ ದೀಪಾಯಲಿ ಕಪ್ಪೆ ಬುಲ್ತುಂಡ ಬರ್ಪುಂಡು ಮೂಲ ಕಪ್ಪೆನೆ ಬುಲಿ ಪೂಜಿಗೆ ನಾಯ ಕೊರೆ ಪೂಜಿ ಕಪ್ಪೆ ಬುಲಿಪಾರೆ ಪರಕೆ ಯಾನ್ ದೀಪ ಇತ್ತೆ ಅಲ್ಲೇ ಡಾಕ್ಟರೇ ಮರ್ಲು ಸುರ ಆಡು ಮೇರೆ ಅಂದು ಮಾತ್ರ ಬರ್ತಾಯ್ತಾ ತರವನಂತ ಕಮ್ಮಿ ಅಂಚ ಅಕ್ಕ ಕಜಿಪುದದ ಸ್ವಪ್ನ ಎಂಕ್ ಕೋಡೆದ ಬೂತೈದ ಗಸಿಂಡು ಅಂತೆ ಬಕಾಯನ್ ಮಧ್ಯಾಹ್ನದ ಹಾಲ ಕಜಿಪಿಜ್ಜಿ ಪಂಡದು ನೀರ್ಲು ಸಾರು ಮಂತೆ ಎಡ್ಡ ಮುಂಚಿ ಅಮ್ಮ ಮತ್ತ ಪಾರ್ದು ಅವಂತೆಲ್ಲ ಆಯ್ಕಂಡು ಎಂಕ್ ಸೂಪರ್ ಆಂಡು ಇಂಜೆಕ್ಷನ್ ಕೊರಡು ಜಪ್ಪಲೆ ಇಂಗ್ಲೀಷರಿಗೆ ಹೋದ ಜಪ್ಪಲೆಗೆ ಇರ್ನ ಕೊಟ್ಟೆ ಬಾಯಿ ರಜೆ ಬಂದು ನೈಟ್ ಶಿಫ್ಟ್ ಪಾರ್ದೇರು ಸಾವು ಹಾಗೆ ಆಗಬೇಕು ಅಲ್ಲು ಮುರಿಬೇಕು ಪ್ರಜ್ಜು ಪೂರ ಪುರುಬಾಲೆ ಪ್ರಜ್ಜು ಅಬೇ ಅಲೆಯ ವನಿತನ ಪುರುಬಾಲೆಗೆ ಓ ಸೂಪರ್ ವನಿತಕ್ಕ ಎಬೇ ವನಿತನ ಪುರುಬಾಲೆಗೆ ರೈಲ್ ಬರ್ತೇನೆ ಪ್ರಜ್ಜು ಪೋ ರೈಲ್ ಪೋ 10 ಗಂಟೆ ರೈಲ್ ಪೋ
ಓ ಪುರಿತ ಬಾಲ ಓ ಪುರಿತ ಬಾಲ ಪುರ್ಕಟ್ ಬಾಲ ನಂಜಿ ಮಸ್ತರ ಸುರು ಈರ್ಪುಲೆ ಮನಿತಕ್ಕ ದಾದ ಬಾಂಬೆ ಮುರ್ಕುಂಡ ఏ వనిత భలే ఇంచి ఇల్లు పోతుంది వాళ్ళ బన్నగా మూలు జాగుండు మూలు దీలా బరిట్ ఇల్లు బుర్ర బిడొచ్చి బర్స కమ్మిండు ఇల్లు బుర్ర బిడొచ్చి ఇల్లు తెరుతుంది బతు మూలు దీలా మూలు బరిట్ జాగుండు బక్కపోలి బతందు ఇల్లు ముందు వాళ్ళ కడు వేగనేటు తినే టాలెంట్ యాన్ పోపే టాటా పో ಅರೆ ಏತ್ತಿಲ್ಲ ಪೋಪೇರು ನೆನಪಿಪ್ಪಜಿ ಡಾಕ್ಟರಿಗೆ ತಿರ್ಗೊಂದಿಪ್ಪುನು ವನಿತಕ್ಕ ಒಂದು ನನಗೆ ಕೊಡಿ ಎಂತ ಮನೆವಾ ರಡ್ಡಿಲ್ಲುಂಡಿ ಅವನು ಪಲೆ ಅಂಡ ವನಿತಕ್ಕ ನ್ಯೂಸ್ಡು ಭಾರಿ ಬರೋಂದಿತ್ತು ಎನ್ನ ರಡ್ಡಿ ಇಲ್ಲು ಉಂಡು ಮುಲ್ಪ ಒಂಜೆಂಕ್ ಅರೆಗೆ ಏತಿಲ್ಲ ಪೋಪೇರು ಎಂಕೊರ್ಲ ಯಾನ್ ಪೋಪೆ ಟಾಟ ನಡಪ್ಪು ವನಿತಕ್ಕ ಒಂದು ನನಗೆ ಕೊಡಿ ಇನಿ ಒಂತ ವರ್ಷ ಕಮ್ಮಿ ಉಂಡು ಸ್ವಪ್ನಾಸಿಸ್ ಮೇಘನ ಯಾನ್ ಓಲ್ಡ್ ಸಬ್ಬು ಅಂದ ಡಾಕ್ಟ್ರೇ ಫಸ್ಟ್ ಜಾಯಿನ್ ಆಯ್ನ ಮೇಘನ ಲೈವ್ಗು ಮೇಘನ ಅಲ್ಲಿಗೆ ಲೈವ್ ಒಂದು ತಿಕ್ಕುಜಿ ನೆಟ್ವರ್ಕ್ ತಿಕ್ಕುಜಿ ಮೋಲು ಇಂದು ಏರು ಆಟ ಕೊರ್ಪಿನಿ ಪಜ್ಜುವೆ ಯಾನ್ ಅಂದು ಆಸರೆ ಅನಿಮಲ್ ಕೇರ್ ಟ್ರಸ್ಟ್ ನಿಕಲನ ಊರುಡು ಉಂಡತೆ ಎಂಕ್ ಬರಿಯರುಂಡು ಅಂದಂದು ಆಸರೆದ ಕಲ ಅನಿಮಲ್ದ ಕಲ ಆರು ಪೂರ ಕಂತು ಸಾಂಕುಯಿರು ಎಡ್ಡೆ ಮಾರ್ರೆ ಪಾಪ ಇಕ್ಲೇನ್ ಇನ್ಸ್ಟಾಡ್ ತಗೊಂದಿಲ್ಲ ಎನ್ನಾರ್ನ ಎಷ್ಟು ಪೊರ್ಲು ಅಲ್ಲ. ಹಾಯ್ ಡಾಕ್ಟ್ರೇ, ಹೆಲೋ ಅಶೋಕಣ್ಣ. ಬಾಡಿಗೆ ಕೊಡ್ತೆ ಸ್ವಪ್ನ ಸೀಸು ಸೇ ಈ ಅಂಚ ಅಂಪೆಲ್ಲ ಬಲ್ಲಿತ್ತು ವನಿತಾ ಹೆಂಗೂ ಕೊಡ್ತುವ ಕಂತದು ಯಾಕುಲ್ದುವೆ ಅಕ್ಕ ಯಾರೋ ನಿಮಗೆ ಭಾರಿ ಹಾರ್ಟ್ ಕೊಡ್ತಾ ಇದ್ದಾರೆ, ಅದವಳು ಕಿತಪತಿ ಹೆಂಗಸರು ಪ್ರಜ್ಜು. ಅದು ಡಾಕ್ಟರ್ ಡ್ಯೂಟಿ ಉಲ್ಲಾರ್. ಡಾಕ್ಟರ್ ಡ್ಯೂಟಿ ಉಲ್ಲೇ ಇರುತ್ತೆ. ಕಿತಪತಿ ಓ ವನಿತಕ್ಕ ಅವರ ಪಾಸು ಮಾರೆ, ಅವರ ಪಾಸು ಅಂದು ಅಶೋಕಣ್ಣ ಜನರಲ್ ವಾರ್ಡ್ ಶಿಫ್ಟ್ ಯಾನ್ ಅವ್ರು ಒಂಜಿ ತಿಂಗಳು ಆಸ್ಪತ್ರೆ ಇತ್ತೆ ಮಾರ್ರೆ. ಯಾನ್ ಅಡ್ಮಿಂಟ್ ಆತಿನತ್ತ ಜನ ಬೇತೆ ಅಡ್ಮಿಂಟ್ ಆಯ್ನ ಯಾನ್ ಲೆತ್ತಂಬತ್ತಿತ್ತೆ ಒಂಜಿ ತಿಂಗಳು ಬಲಿವೇ ಇದೆ ಆಸ್ಪತ್ರೆ. ಯಾನ್ ಅವಳೇ ನಾಯಿ ತಿರುಗೋದು ಎದುರು ಜ್ಯೂಸ್ ಕನ್ಪಿನಿ ಬರ್ಪಿನಿ. ಅವಳು ಎದುರು ಮುಸ್ಲಿಂ ದಾಖಲೆ ಒಂಜಿ ಜ್ಯೂಸ್ ಅಂಗಡಿ ಉಂಡತೆ ಅಶೋಕ್ ಅಕ್ಷಯ್ ನಮ್ಮ ರೋಡ್ ಪೊಸತ್ ಆಸ್ಪತ್ರೆ ರೋಡ್ ಕಡಪುನಾಗ. ಅವಳು ಪಾಯಸ ಬೊಕ್ಕ ಸಮೋಸ ಪಪ್ಸ್ ಬೊಕ್ಕ ಪುಂಡಿ ಇಡ್ಲಿ ಪೂರತ ಯಾನ್ ಜಾಸ್ತಿ ಅಡೆ ಪೋದು ಸೋಜಿ ಸಜ್ಜಿಗೆ ಜ್ಯೂಸ್ ಬರ್ಪಿನಿ ಲಾಯ್ಕ ಹಾಪುಂಡವು. ಅಶೋಕ್ ದೇವರೇ ಡಾಕ್ಟರ್ ಇದು ಅಡ್ಮಿಟ್ ಆಪ ಜರ ಪಾಪ ಮಾರ್ರೆ ಅಂದ ಡಾಕ್ಟ್ರು. ಅಶೋಕ್ ದೇವರೇ ಉಗ್ಗ ಉಂಡರಿ ಹಾಯ್ ಸ್ವಪ್ನಕ್ಕ ಈ ಪೊನ್ನಗ ಮರ್ಲು ಜೋರುಂಡು ದಾನೆ ಅಡ್ಮಿಟ್ ಡಾಕ್ಟರ್ ನಕ್ಲು ಅಡ್ಮಿಟ್ ಆಪು ಜೇರು ಡಾಕ್ಟರ್ ಮೊಲುಬಿನಿ ರಟ್ಟ ಒಂದು ಬತ್ತಾಲ್ ಡಾಕ್ಟರ್ ಇದೇ ಯಾನ್ ಮರ್ದು ಕೊರ್ಪೆ ಏಯ್ ಲಕ್ಕೊರ್ಚಿ ಜಪ್ಪು ಸುರ್ಕ ರಾಯಡ ಜಾಗ್ರತೆ ಮೂಲುಂದು ಉಂಡು ಮಾಡ್ರೆ ಇಂಚಿನ ಕುರುಡೈ ಅಶೋಕ್ ಊಟ ಇಲ್ಲ ಮರ್ದು ಇರ್ನ ಅರೆಗು ಕೊರ್ಲಿ ಊಟ ಹತ್ತು ಸ್ವಪ್ನಕ್ಕ ಈಗಲ್ಲ ನಿಂದು ಲೈವ್ ಮುಗಿತಾನ ಹರ್ಷಿತಾ?
ಪೋಯರ್ ಅಲಕ್ಕ ಡಾಕ್ಟ್ರ್ ಅಲ್ಲಿ ಮರ್ದು ಕೊರಿಯಲ್ಲ ಅವು ನೀ ಇಂಚಿನ ಕಣ್ಣು ಮಾರೇನೆತ್ತ ಮಲ್ಲ ಡಾಕ್ಟ್ರ್ ಒಂತ ಕೊರ್ಪೆ ಮೂಜಿ ಮಾತ್ರೆ ಪೋಯ್ತ ಚಿನ್ನದ ಮಾತ್ರೆನಾ ಓ ಕೊರ್ಪೆ ಮೂಜಿ ಮಾತ್ರೆ ಫಸ್ಟ್ ಈರು ತಿನ್ಲೆ ನೆಕ್ಸ್ಟ್ ಏನ್ ತಿನ್ಪೆ ಸ್ವಪ್ನಕ್ಕ ಮಾತ್ರೆ ಬೊಕ್ಕ ಬೇಕಾ ಎಂತ ಮಾತ್ರೆ ಅವ ನಿನ್ನದು ಡಾಕ್ಟರ ಇರೇನು ಒಂಜಿ ಅಲಕ್ಕ ದೆಪ್ಪುಡು ಕಲರ್ ಕಲರ್ದ ಕೊರ್ಪನ ಹಸಿ ರೆಡ್ ಜನ ಗೊಟಕ್ ಅರ್ಸಿ ನನಗೆ ಎಲ್ಲ ಸರಿ ಉಂಟು ಕಲರ್ ಕಲರ್ದ ಇರೇ ಕೊರ್ಪೆ ಸಗನ್ನ ಸ್ವಪ್ನಕ್ಕ ಎಂಚಿನ ಕೊರ್ನಲ್ಲ ಎಂಚ ಸೈಪುನೇರ್ದು ಗೊತ್ತು ನರ್ಸಿ ಕೊರ್ನ ಎಂಚ ಸೈಪೇರಿಂದು ಗೊತ್ತುಂಡಸಿ ಅಬ್ಬಾ ಭಾರತಕ್ಕೆ ನಮಸ್ಕಾರ ಜೆ.ಕೆ. ಗೋಪಾಲಕೃಷ್ಣ ಬತ್ತೇರು ಹಾಯ್ ಹಾಯ್ ಅರ್ಷಿ ಆಯ್ನ ಪಜ್ಜು ಕೊರ್ಲ ಡಾಕ್ಟರ್ ಆಯ್ ಅರ್ಷಿ ಮಾತ್ರೆ ತಿಂದು ನಾಳೆ ಹೇಗೆ ಹೇಳಲಿಕ್ಕಿಲ್ಲ ಅದಕ್ಕೇನೆ ಈ ಡಾಕ್ಟ್ರಿನ ಯಾನು ದೆಪ್ಪೋಡು ಬೆಲ್ಲಾಕ ಮಸ್ತ್ ಪಾಡೊಂದು ಬೋಡು ಎಂದು ಬದುಕೋಡು ಅಶೋಕನ್ನ ಅರ್ಷಿ ಹಾಯ್ ಸ್ವಪ್ನಕ್ಕ ನಾಳೆ ಹೋಗೆ ಬಟ್ರೆ ಎಂಡಲ 13 ನಾಯಿ ಎನ್ಮ ಪುಚ್ಚೆ ಉಂಡು ಯಾಲ್ನ ಅನಿಮಲ್ ಪ್ರಿಯೆ ಓ ಅಂದೆ ಇರ್ನ ಇಲ್ಲಿ ಹೋಲು ಲೈಕ್ ಇದೆ ಪ್ರಜು ಈರ್ ಬಂಡರ್ ಬಕ್ಕ ಕಮೆಂಟ್ ಇಡು ಇರೇನು ಸುರತ್ ಕಲ್ಲು ತೂತೆ ಬಂಡದು ಬಟ್ರೆಗೊಂಜಿ ಬಾಂಬು ವೆಲ್ಲಕ್ಕದ ಸ್ಟೆಪ್ ಜತ್ ಪೋಯಡ ಪನ್ನ ಲೆಕ್ಕ ಕೀನ್ವೆ ವೆಲ್ಲಕ್ಕೆ ಸ್ಟೆಪ್ ಜತ್ ಪೋಯಡ ಪಲ್ಲ ಬಾ ಸ್ಟೆಪ್ಪ ಐಟ್ ಲಿಫ್ಟ್ ಹೋಗಿದ್ದೆ ಎಂಕುಲು ಅಬ್ಬಾ ಹೊರವರ ಎಂಕ್ ಲಿಫ್ಟ್ ತಿಕ್ಕಿ ಜನ ಅರ್ಥ ಬರೋದಿತ್ತೆ 3ನೇ ಫ್ಲೋರ್ ಇರೋದು ಅರ್ಷಿ ಏಪ ಮುಗಿಪುನಿ ಬಿಡಿ ಇರೇಗ ಗೊತ್ತಾಪುಂಡು ಯಾನು ಬತ್ತೆಡ ದಾನಿ ಹೊಸ ಚಾನಲ್ ಅರ್ಷಿ ಹೊಸ ಚಾನಲ್ ಹತ್ತಾವು ಪ್ರಜ್ಜು ಆಯ್ ಅವೇತ ವೇರಿ ಮಲ್ಪೊಡ್ಚಿ ಅವೇತ ವೇರಿ ಮಲ್ಪೊಡ್ಚಿ ಹೋಯ್ತಾ ಈಜಿ ಭಟ್ರೆ ಒಂದು ಸಪೋರ್ಟಿಂಗ್ ಆಯ್ ಭಟ್ರೆ ಅಕ್ಕ ಈ ಡಾಕ್ಟರ್ ಯಾರು ಫೇಕ್ ಐಡಿಯಾ ಅಲ್ಲ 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 ನಿಜ ಅದು ಅಕ್ಷಯ್ ಡಾಕ್ಟರ್ ಅಂತ ಎಲ್ಲ ಹಾಕಿದ್ದದು ಒಂದೇ ವಿಡಿಯೋ ಇರೋದು ಅದಕ್ಕೆ ಚಾನಲ್ ಇಲ್ಲ ಸುಮ್ಮನೆ ಡಾಕ್ಟ್ರಿಗೆ ಹಾಸ್ಪಿಟಲ್ ಏರ ಹರ್ಷಿತಾ ಪಂಡೆ ಅಲೆಟ್ಟಾವು ಡಾಕ್ಟರ್ ಅಲ್ಲ ಚಪ್ನಕ್ಕ ಅವೇತ ಲಿಫ್ಟ್ ಎಂಗಲ ಯೂಸ್ ಮಲ್ಪುಜ ಓಲ್ಡ್ ಬಿಲ್ಡಿಂಗ್ದ ಲಿಫ್ಟ್ ಡೇರ್ಲ ಪೋಪುಜೇರು ಮಾರ್ರೆ ಅವು ಅಲ್ಲಕ್ಕ ಉಂತುನ ಧರ್ಮಗು ಪೋಂಡು ಹೊಸ ತಿರ್ಪೋಪೇರು ಅಚ್ಚು ಬತ್ತು ಜಾಲ ಅಚ್ಚು ಬೈಜಾಲ್ ಇದೇ ಕಾರಿಜ್ಜ ನಡತೊಂದು ಪೋರೆ ಲಿಫ್ಟ್ ಹೇಗೆ ಪ್ರಜ್ಜು 4 ನರ್ಸು ನಾಕಲು ಉಲ್ಲೇರು ಅರ್ಸಿತಾ ಪಂದು ಓ ಅಂಚನ ಅವೇ 4 ನರ್ಸು ನಾಕಲು ಬರ್ತೊಂದು ನೆಡೆ ಯಾರಿಟ್ಟರಿ ಚುಕ್ಕಿ ಯಾಕಿಟ್ಟರಿ ಚುಕ್ಕಿ ಚುಕ್ಕಿ ಬೆಲ್ಲದ ಅಚ್ಚುಗು ಬೊಲ್ಲ ಬೈದಿಂದಿಗೆ ಅತ್ತಾಡ್ಸಿ ಅಚ್ಚುಗೆ ಬಲ್ಲ ಬೈದ್ರಾ ಯಾರ ಮೇ
ಆಲು ಅಚ್ಚ ಇತ್ತ ಓದೊಂದಿಲ್ಲ ಆಲು ಮೈನ್ ಡಾಕ್ಟ್ರೇ ಕಲ್ಪುನ ಆಲು ಸರ್ಜನ್ ಆಯರೆ ಎಂಡನೇ ನಂಬರ್ ಇಜ್ಜಿ ಬೊಕ್ಕ ಓಡೆಗ್ ಗಿರೆಗ್ ಕೊರ್ಪುನ ಮೋಲು ಡಾಕ್ಟ್ರ್ ವಿಷಯ ಗೊತ್ತಿಜ್ಜ ಮೋಲು ಡಾಕ್ಟ್ರೇನು ದೆಪ್ಪಂದೆ ಫುಲ್ಲು ಜಲ ಅಂದ್ ಬಟ್ರೆ ಇರೆಗ್ ವಿಷಯ ಗೊತ್ತಿಜ್ಜ ದಾದಾರ್ಸಿ ಈರ್ ಫಸ್ಟ್ ಇರ್ನ ಎಕ್ಸಾಮ್ ಕ್ಲಿಯರ್ ಮನ್ಪುಲೆ ಬೊಕ್ಕ ಡಾಕ್ಟರ್ ಆದ ಬಲೆ ಆಲು ಆಲ್ರೆಡಿ ಒಂತ ಡಾಕ್ಟ್ರೇ ಸಿಟ್ಟ ಔಟುಡು ಕುಲ್ಲೊಂದರತಿ ಎನ್ನ ಊರು ಬಂಟ್ವಾಳ ഞാനിത്തെ സിറ്റ് ഔട്ടിട്ട് കുതിനി ಸುರತ್ ಕಾಲ್ಡ್ ಅಂದ್ ತುಯ್ಯ ಅಂತ ಪಂಡದ ತೈಕ್ ಬನ್ನಿ ಎನ್ನ ಊರು ಬಂಟ್ವಾಳ ಅಂದ ಅಚ್ಚನ ಮೊಬೈಲ್ ಗ್ರ್ಯಾಂಡರ್ಗೆ ಬಿಡ್ತೀನಿ ಬಟ್ರೆ ಅಯ್ಯೋ ದೇವಾ ಡಾಕ್ಟರೇ ಎನ್ನ ಎಲ್ಲ ಸೈತಿಂಡ ಈರೇನೆ ಸುರುಕು ನಾಡೊಂದು ಸರ್ತ ಬರ್ಪೆ ಧರ್ಮ ಪೋಂಡು ಅಂದ್ ಬಟ್ರೆ ಬಾರಿ ತೆಕ್ಕ ನಿಶಾಂತಿಗೆ ಒಂದು ಬಾಂಬ್ ಮಂಗ ಗೋಂಕುರ್ ಕಪ್ಪೆ ಬಲೆ ಬಲೆ ಕುಲೆಕ್ ಮದುವೆ ಮಂತ್ ಕಡಪುರ್ಗ ಅವಳು ಮಸ್ತ್ ಕುಲೆ ಉಂಟು ಬೆಲ್ಲ ಹಾಕಿಡು ಮಾರ್ರೆ ಡಾಕ್ಟರ್ ಚೂರು ಜಾಗ್ರತೆ ಮಲ್ಪಲೆ ಕುಲೆಕ್ ಮದುವೆದಾಯೆ ಪೋಪಾರ ಇರು ಅವಳು ಕುಲೆ ಮಸ್ತ್ ಉಂಡಿಗೆ ಡಾಕ್ಟರ್ ಅದ ಅವೆಲ್ಲ ಹಾಕಿಡು ಯಾಕೆ ಅಕ್ಕ ಬೇರೆಯವರ ಲೈವಲ್ಲಿ ಗಿಫ್ಟ್ ಬರ್ತಾ ಇಲ್ಲ ಬೇರೆಯವರ ಲೈವ್ ಅಂದರೆ ಅದು ಗಿಫ್ಟಿದು ಓಪನ್ ಆದರೆ ಮಾತ್ರ ಬರೋದು ನಿಶಾಂತ್ ಎಲ್ಲರಿಗೆ ಸಹ ಬರೋದಿಲ್ಲ ಮೋನ ಆಗಬೇಕು ಮೋನೋ ಚಾನಲ್ ಆಗಬೇಕು ಬರ್ತದೆ ಆವು ಅಶೋಕನ್ನ ಎನ್ನಾವು ಒಂದು ಮೂಲು ಬಂಗಾರದ ಕುಲೇನು ಈರೆಯಲ್ಲಿ ನನಗೆ ಬಾಂಬ್ ಬೇಡ ಹಾಯ್ ಸೂಪರ್ ನಿಶಾಂತ್ ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ ಎಲ್ಲ ದಾದ ತಿಂಡ್ರ ಅನ್ಪುಣ್ ಬಂದು ಆಲೋಚನೆ ಮಂತೆ ಹಿಂಗೆ ತಿಂಡದ ಬಗ್ಗೆ ಒಂಜೆ ಕ್ಲೂ ಕೊರ್ಲೆ ಯಾ ಮೂನ್ಸಲ ಇರ್ತಕ್ಕ ದಲ್ಪ ದೀಪ ಲೈಟ್ ಕಡೆ ಮಂಡೆ ಬುರ ಮೂಲು ತೂಲೆಗೆ ಹೆಂಗೆ ಶಿ ನಂಜಿ ಕುರುಡಾಯಿ ತಕ್ಕೊಡೆ ಆಯ್ತದೆ ಪೋ ಭಕ್ತನ ಜಾಗ್ರತೆ ನಿಶಾಂತ್ ಎನ್ನ ಎಂಚ ತತ್ ಕುಲ್ಲುದೇರ ಹರ್ಷಿ ಡಾಕ್ಟ್ರೇ ನಿಮ್ಮ ಹೆಸರು ಏನು ನಿನ್ನ ಅಜ್ಜಿ ಬೇಡಿಯವರೇ ಹರ್ಷಿತಾ ಅವಳು ನಾನು ಪಾಪದ ಹತ್ತು ಅವು ಎನ್ನರ್ದು ಜೋರ್ದಾಗೆ ಎಲ್ಲೇ ಬೋಬೋ ಬಿರಿಯಾನಿ ಮಲ್ಪಿ ಭತ್ತನ ಮನ್ಪೆ ಫಸ್ಟ್ ನಿಕ್ಕೆ ಕಂತು ಕೊರ್ಪೆ ನಿಶಾಂತ್ ನಾನು ನಿನ್ನಜ್ಜಿ ಬಿಡಿ ಎಡ್ಡತೆ ಅರ್ಸಿ ಪೋಡಿನ ಐಕ್ ಮಾತ್ರ ಪೋಡಿನ ಐಕ್ ಮಾತ್ರಗೆ ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ ನಾ ಬರೆಯದ ಕವಿತೆಗಳ ನೀನೇ ಒಂದು ಸಂಕಲನ ಓ ಜೀವವೇ ಹೇಳಿಬಿಡು ನಿನಗೂ ಕೂಡ ಹೀಗೇನಾ ಹರ್ಷಿ ನಿಶಾಂತ್ ಯಾರಿಗೆ ವಾ ಹಾಡು ಕಳ್ಳ ಕಳ್ಳ ನನ್ನ ಹತ್ರ ಹಾಡು ಕೊಟ್ಟು ಡೆಡಿಕೇಟ್ ಮಾಡಿದವನು ಯಾನು ಐ ಒಂಜೆಕ್ಕೆ ಬರೋ ಒಂದು
NITKಗೆ ಬರೊಂದುಪ್ಪೆ ಅಂದ ಅಲ್ಪದಾದುಂಡು NITK ಡೀರೆಗ್ ಬೇಲೆಂಡ NITK ಓ ಹರ್ಷಿತಾ ನೀವಾ ನಮಸ್ತೆ ಹರ್ಷಿತಾ ಹಾಯ್ ಜಿ ಹಾಯ್ ಜಿ ಪಾಯ್ ಜಿ ಜಗವೇ ನೀನು ಗೆಳತಿ ನನ್ನ ಗೆಳತಿ ಅಶೀಡ ಕ್ರಶಾಂಡು ಒರಿಯಗ ಬಾಬಾ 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 ಬಾ ಏರಿಯೇ ಮರಲು ಬರ್ರೆ ಮ್ಯಾಂಗೋ ಲಸ್ಸಿ ಬರು ಎನ್ನ ಮ್ಯಾಮ್ ಎಂತ ಮ್ಯಾಮ್ ಸತ್ತೋದ್ರೆ ತಿರ್ಗಾ ಹುಟ್ಟುತ್ತೇವಾ ಪ್ಲೀಸ್ ಹೇಳಿ ನೀನು ಹುಟ್ಟುದಿಲ್ಲ ಕುಲೆ ಹಾಕ್ತೀರಾ ಏನು ಮಾಡ್ತೀರಾ ಕ್ರಿಶ್ಚಿಯರಿಗೆ ಅವು ನೀನು ಕುಲೆ ಹಾಕ್ತಿ ಸಾಯ್ತೀಯಾ ಕುಲೆ ಹಾಕ್ತಾರೆ ಮಾರಾಯ ಸತ್ತರೆ ಹುಟ್ಟುದಿಲ್ಲ ಮಾರಾಯ ಯಾರು ಹೇಳಿದು ಯಾರಾದರೂ ಮಕ್ಕಳು ಹೇಳಿಕೊಟ್ರ ಸತ್ತರೆ ಹುಟ್ಟುತ್ತಾರೆ ಅಂತ ಹುಟ್ಟುದಿಲ್ಲವಾ ನೀನು ಹುಟ್ಟುದು 7 ಜನ್ಮ ಬಿಟ್ಟು ನೀನು ಸತ್ತರೆ ಕುಲೆಗೆ ಸೇರಬೇಕು ಕುಲೆ ಹಾಕ್ತಿ ಆಟಿಗೆ ಸಾಯ್ಬೇಡ ಕುಲೆಗಳು ಕೊಂಡೋಗ್ತಾರೆ ಅರ್ಶಿ ಮಿತ್ತಿ ಉಳ್ಳಾಯ್ತಾ ಹೇಗೆ ಬೇನ ಕೇರು ಕೇರ ಜಗವೇ ನೀನು ಗೆಳತಿ ನನ್ನ ಜೀವದ ಒಡತಿ ಉಸಿರೇ ನೀನು ಗೆಳತಿಯೇ ನನ್ನನ್ನು ನಡೆಸು ಸಾತಿಯೇ ಜಗವೇ ನೀನು ಗೆಳತಿಯೇ ನನ್ನ ಜೀವದ ಒಡತಿ ಉಸಿರೇ ನೀನು ಗೆಳತಿ ನನ್ನನ್ನು ನಡೆಸು ಸಾತಿ ಯಾನು ಕೆರ್ದು ತೂಪೆ ಕೇಂದು ತೂಪೆ ಬಲ್ಮೆದ ಇಡು ಅಜ್ಜು ಎಂಚಾಂಡು ಏರ್ಸಿ ಅಂಚಪ್ಪನ ಜತ್ ಕರಾಬಿಜರಿ ಶೋ ಕೊಲ್ಲಾರು ಡಾಕ್ಟರ್ ಇಂಜೆಕ್ಷನು ಉಪ್ಪು ಕೆರಿಯರ ಏರಿ ಡಾಕ್ಟ್ರೆ ಪ್ರಜ್ಜು ಡಾಕ್ಟರ್ ಈರು ಮಾಸ್ಕ ಪಾಡೋದು ಬರೋಚ್ಚಿ ಆ ನೀರೇನು ಒಂಚೂರು ಉಂತುಲಿ ಹುಳೆ ಪೋದು ಬಾತಿರ್ಬೇಕು ಬಾಟಿಲ್ ಬಂದು ಗಿಬ್ಬುದಿಪ್ಪೆ ಮರಲ ಬರ ಬಂದ್ಬಿಡವಳು ಸಾವು ಬಡ ಬಂದ್ಬಿಡು ಬಲ್ತಂದೆ ಬರ್ತೀನಿ ಕೈಸೇವು ಅಚ್ಚಿ ಓ ನಿಶಾಂತ್ ಅನ್ನಗೆ ಲವ್ ಆಗಿದೆ ಅನ್ನಂಗೆ ಲವ್ ಆಗಿದೆ ಹೊಡಿ ಈರು ಕೆರ್ಪುನತ್ತು ಮುಟ್ಟುಲೆವು ಪ್ರವೀಣ್ ಪಿಲಾಲ್ ಅರ್ಸಿ ಯಾವ ಸಾಂಗ್ ಇರ್ನ ಪನ್ಪುನದಾಯ್ ಅರ್ಸಿ ಯಾವ ಸಾಂಗ್ ಇರೇಗ್ ಪನ್ಪುನಾಯ್ ಅತ್ತ ಮಾರ ಪಾಪಯ್ ಅಂದು ಅಂದ ಮುಟ್ಟುಜಿ ಮಾರ್ಲ ಯಾನಪ್ಪ ಅಯ್ಯೋ ಅತ್ತೆ ಪುರ ಆನುಲೇನು ಮುಟ್ಟುಜಿ ಸಿಗಲ್ಲ ಕಟ್ಟ ಹೆಂಕತ್ತಿ ಸಾವ ಲವರು ಪ್ರಜ್ಜು ಹಾಗೇನಿಲ್ಲ ಹರ್ಷಿತಾ ಅವನಿಗೆ ಹಾಡು ಬಂತು ಹಾಡಿದ್ದು ಅದಕ್ಕೆ ಅಷ್ಟೇ ಡೆಡಿಕೇಟ್ ಮಾಡಿದ್ದು ಪುಕ್ಕಿಯಲ್ಲಿ ಮುಂಜು ಡಾಕ್ಟರ್ ಆಯನ ಲವರ್ ಏನು ಅಶೋಕನ್ನ ನಿಸದ್ದು ಏನು ಲವ್ ಆಗಿದೆ ಹರ್ಷಿ ಹುಡುಗಿ ಇನ್ನೂ ಸಿಕ್ಕಿಲ್ಲ ಹುಡುಕ್ತಾ ಇದ್ದೇನೆ ಈಜಪ್ಪು ಅತ್ತೆ ಪಿದೆ ಇತ್ತು ಬಲ್ತದ್ದ ಬಂಡ ಮುಲ್ ಕತ್ತಲತ ಏರ್ಲೆಜ್ಜೆ ಬರೀ ಇಲ್ಲು ಮಾತು ಪೂಜೆ ಮಾರ್ರ ಈಗ ಬಲ್ತದ್ದು ಬತ್ತು ಜಪ್ಪು ಮರಲ ಈಗ ಕುಳ್ಳರ ಬಿದಾಡು ಮುಲ್ಬುರು ಲೈಜೆದಿರಿ ಯಾನ್ ಬತ್ತುಕುಲುಂಡ ಅಂದ್ರೆ ಹರ್ಷಿ ಕಣ್ಣು ನೋಡ ನಿಶಾಂತ್ ಇಲ್ಲಿ ವೆಲ್ಲಕ್ಕಲ್ಲಿ 4 ನರ್ಸ್ ಇದ್ದಾರೆ ಅಂತೆ ಹೋಗ
ನೀನು ಇರುವಾಗ ನೀನು ಬೇಕಿಲ್ಲ ಎಂತವಾ ಕುಲೇನೆ ಪಂಡ್ರಾಪುಜಿ ಪೊಡಿಯಾಪುನಡೆ ಅರ್ಸಿ ನರ್ಸ್ ಇಂಜೆಕ್ಷನ್ ಕೊರ್ವೇರಿಯಾ ಅರ್ಸಿ ಬಾಯಿ ಮುಚ್ಚಿಲೆ ಆಯನ ಮೂಲು ಬತ್ತು ಸಾಂಗ್ ಪನ್ನರೆನಾ ಪನ್ನಡಿಯೇ ಪಾಪ ಪಜ್ಜೆ ಸಾಂಗ್ ಇಜ್ಜ ನೀನೆಂದರೆ ನನ್ನೊಳಗೆ ಏನು ಒಂದು ಸಂಚಲನ ಡಾಕ್ಟರ್ ನಂಜಿ ನರ್ಸಂದ್ ರಟ್ಟಾವಿರಾಂದ್ ನೀನು ಇರುವಾಗ ಬೇರೇನೂ ಬೇಕಿಲ್ಲ ನೀನು ನಗುವಾಗ ನನ್ನಲ್ಲಿ ನಾನಿಲ್ಲ ನೋಡುವಾಗ ಮತ್ತೆಂತದ ಅದು ಪದ್ಯ ಬರುವುದಿಲ್ಲವಾ ಓ ಡಾಕ್ಟ್ರೇ ಇದನ್ನ 9 ವರ್ಷದ ಒಂದು ನರ್ಸೆಂಟು ದಾನೆ ನೀಲು ನೀ ಹರ್ಷಿ ಈಗ ಪೂರ ಒಂದುಂಡು ಅಶೋಕನ್ನ ಏನ್ ಪೋಪೆ ನನ್ನ చెప్పును టాటా బాబాయ్ గుడ్ నైట్ అల్లయ్య కుడుంజి సయ్యడ్ 4 ಜನನలా పోడే ఎక్కుతానే అచ్చి ఉంది ఏరేగు సాంగ్ డాక్టరే ఇది పులి పొర్చి లబ్ ప్రజ్జు పో చెప్పు ಚೋಚಿ ಪ್ರಜ್ಜವಾ ಇತ್ತೆ ಬರ್ತೆ 1 ನಿಮಿಷ ಕ್ಯಾರೆ ಮಾ